ತಿರಸ್ಕಾರ. ನಮಸ್ಕಾರ, ನಮಸ್ಕಾರ. ನಮಸ್ಕಾರ ಅನ್ವನಿ ದಾಯಬಂಡ. ಇತ್ತ ಏರಿಯಾಗಳ ಮರ್ಯಾದೆ ಕೊರಂದ ಇಪ್ಪರಾಪುಜಿ ಮಾರ್ಯದೆ. ದಾಯಗಣ್ಣ. ತಿರಾವ್ದು ನೆರೊಂದು ವರ್ಪೇರಿ. ಎಂಚಿನ ಎಂಚಿನ? ಆಗ ತುಂಬೋ ನಾಯ್ದ ಲೆಕ್ಕ ಇತ್ತಿತ್ತ ಬಾರಿ ಮಾಲೋತಿಗೆ ಬೈದು ನಾಯ್ದುಂದು. ಅಂದಾಯಿ ನೆನತ್ತ. ಚೂರು ಚೂರು ತೋರ ತೋರದ ಬಂಗಾರ ಬಾಡಿ ಗುಡ್ಲ ಬಾರಿ ಮಾಲೋತಿಗೆ ಬೈದು. ಅಂದಾಯಿ ನೆನಪ. ಎಂಚಿನ ಅಂದಾಯ? ನಾಯ್ದ ಲೆಕ್ಕ. ಅಂದನ್ನ ಇತ್ತ ಮಲ್ಲಾತಿಗೆ ಉಂಡು. ಆ ಆ. ಐಕು ತೋರಿಪ ಉಂಡು, ಬಾರಿ ಬೇಜಾರು ಎಂಜಿನ ಗೊತ್ತುಂದಿ. ದಾಯದನ. ಬರಿಯರಾಪುಜಿ. ಹೌದಾನೆ, ಹೌದಾನೆ. ಮಾರ್ಗ ಸರಿ ಇದ್ಯೆ. ಐಕ್ಕದಾದ. ಒಂಜಿ ಮಾರ್ಗಾನ್ಲ ಸರಿಂಡ ಮಾರ್ಯರೆ. ಹಾ ಹಾ. ಆ ಜನ ಪಾಪ ಪೊಂಜವನಕ್ಲೆಗ್ ರಡ್ಡಡ್ಡು ಸಾವಿರ ಕೊರ್ಪುಡೆನ್ ದೆತ್ತೀತುಲ್ಲ, ಇದು ಬರ್ತದ ಮಾರ್ಗದ ಮೇಲೆ. ಆ ಇತ್ತ ತಾಕಿ ಬರ್ತಲೆ 2000 ಬಣ್ಣಾದೆ ತೊಳ್ದೆ ಅವ ಹೋದ. ಬೋಡ ಬೋಡ. ಅಂದ ಯಾನ್ ಲೆಕ್ಕ ಮಾಡಿನ ಇಂಜಿನ ಗೊತ್ತುಂಡಿ. ಎಂಚಿನ? ಈ ತುಳುನಾಡ್ದ ಕೆಲವು ಗಾದೆಲು ಉಂಡತ್ತ. ಅಂದೆ ಅಂದೆ. ಬಾರಿ ಒಂಜಿ ಪುದರ್ ಪೋಯಿನ ಗಾದೆಲು ಮಾರ್ರೆ. ಆ ಆ. ಐಕೊಂಜಿ ಅರ್ಥ ಉಂಡು ಉಂದು. ಎಂಚಿನ ಎಂಚಿನ? ರಾಯಬಂಡ ವೇದ ಸುಲ್ಲ ಅಂದಲ ಗಾದೆ ಸುಲ್ಲ ಅಂದ ಪನ್ಪುನ ಪಾತೆರ ಸರಿ. ಏತೇತ್ ಪೊರ್ಲುದ ಗಾ ವೇದ ಗಾದೆಲು ಇತ್ತುಂಡು. ಹೂವ. ಅಂಬೆಗಾರ ದೀಪುನ ಬಾಲೆ ಆಗುಂಬೆ ಬರ್ತುಂಡ. ಆ. ಅಲ್ಲ, ಏತೊಂಜಿ ಅರ್ಥ ಉಂಡು. ಬಕ್ಕ ಬಕ್ಕ ಬಕ್ಕ. ಬಕ್ಕ ಉಬ್ಬೆಸಗಾಲ್ನ ಮರ್ದುಂಡು, ಅಬ್ಬೆಸಗ ಮರ್ದುಂಡ. ಅವುಂಡ. ಉಳ್ಳೆ ಏತ ಪೊರ್ಲುದ ಪಾತೆರ. ಬಕ್ಕ ಬಕ್ಕ ಬಕ್ಕ. ಹಾ, ಗೊತ್ತಾಯ್ತಾ? ಹಾ. ಒಳ್ಳಿನ ಕೈಟ್ ಜಲ್ಲಿಗಲ್ಲು ಕೊರ್ನ ಬೊಲ್ಯಾವ. ಬುಲ್ಯಾವ. ಬೊಕ್ಕ ಆಯ್ತು, ಏತ ಪೊರ್ಲುದ ಸಾಹಿತ್ಯಳು. ಅಂಚೆನೆ ನನೊಂಜಿ ಪಾತೆರ ಉಂಡು, ಗೊತ್ತುಂಡ? ಹೂವೇ. ಒಂಜಿ ನರಮಾನ್ಯಾಗ ಒಂಜಿ ಮಲ್ಲ ಸಭೆಟ್ ಮಾನಾದಿಗೆ ತಿಕ್ಕೊಡ್ನಾಂಡ, ಆ. ಮರ್ಯಾದೆ ಬರಡುನಾಂಡ, ಆ. ಒಂಜ ಕಿಸೆ ನಿಲಿಕೆ ಕಾಸು ಬೋಡು. ಬೋಡು. ಇಜ್ಜಿಂಡ ಮೇಯ್ ನಿಲಿಕೆ ಮಾಸ ಬೋಡು. ಅಂದೆ. ನಮಡ ಕಿಸೆ ನಿಲಿಕೆ ಕಾಸಲ ಉಂಡು, ಆ. ಮೇಯ್ ನಿಲಿಕೆ ಮಾಸಲ ಉಂಡು. ಮಾಸ ಒಂಜಿ ಉಂಡು. ಆ ಮಾಸ ಉಂಡಂದು ಕೋಡೆ ಬಯ್ಯಾಡು ಪಂಡಿತರ ಕೊನೊಂದು ತೊಜಿಪಾಬೇನೆ. ಪಂಡಿತರು ಪನ್ಪೇರು, ಅವು ಚರ್ಬಿ ಮಾರೆ ಕರಪ್ಪಾಲ ಬೋಡ. ಆ ಹಿಡ್ದು ಬೊಕ್ಕ ಶುರುವಾತ ನನ್ನ ನಾಯ್ದ ಗೂಡ್ದ ಎದುರು ಉಂಟೊನ್ನ. ಹೌದೇ? ಅವು ಶ್ವಾಸನ ಒಯ್ಪುನು. ಆ. ಅಪಗ ಚರ್ಬಿ ನೀರಾಪುನು. ಆ ಹಾ. ನಾಯಿ ಇಜ್ಜಾನು. ಹಾ. ನಾಯಿ ಉള്ള ಯಾಸಿಗೆ ಇರ್ತದೆ. ಹಾ. ಅವು ಎಂಕಲ್ ನಾವು ಮಾತ ಮಲ್ಲಕ್ಕಲು ಉಂದತ್ತ, ಮಾತ ಮಲ್ಲಕ್ಕಲು ಬಂಡ ಬೋಣಿ ಸೊನ್ನೆ ಹಾಕುವಿರು. ಅವ್ವ. ಆಯ್ತಾ, ಕೆಲವು ಎನ್ನ ಲೆಕ್ಕ ಅಂತಾನೆ, ಕೆಲವು ಎಂಕಲ್ನ ಕ್ರಮ ಎಂಚ ಗೊತ್ತುಂಡಿ? ಎಂಚಿನ? ಎಂಕಲ್ನ ನಾಯಿಲು ಪೂರ ಆಸಿಗೇಡಿ, ಎಂಕಲ್ ನಾಯಿದ ಗೂಡು ಅಂಚ. ಆ. ಅಂಡ ಒಂಜಿ ಮಲ್ಲಕ್ಕಲ್ನ ದೇಕಿ. ಅಂದಪ್ಪ. ಗೊತ್ತಾಂಡತಿ? ಆ. ಆಂಡ ಯಾನು ಒಂಜಿ ಬೊರ್ತುಗು ಇಂಚ ಇತ್ತಣ. ಬಕಂಚ. ಇಂಚತ್ತು. ಬಕಂಚ. ಒಂಜಿ ಪಡಾರಿ. ಆ ಆ. ಪಡಾರಿ ಲೆಕ್ಕ ತಿರ್ಕೊಂತ. ಪಟ್ ಪಟ್ ಅಂದಂದು. ಆ? ಎಲ್ಲಿ ಇಪ್ಪುನಗ? ಅಂದೆ, ಅವೇನ ಅವೇನ ಅಂದಂದು ಬನ್ನಿ. ಅಪಗ ದಾಲಜ್ಜಿ. ಹಾ ಹಾ. ದಾಲಜ್ಜಿ ಬಂಡ ದಾಲಜ್ಜಿ. ಹಾ, ಇತ್ತೆ. ಆ? ಇತ್ತೆ. ಇತ್ತ ಬೊಳೆನಾತುಂಡು. ಹಾ. ಅಪಗ ದಾಲಜ್ಜಿ ಬಂಡ ಬಂಜಿಗ್ ಎಣ್ಣೆಜ್ಜಿ, ತರೆಕ್ಕು ನುಪ್ಪಿಜ್ಜಿ, ಆತ ಬಡಪ್ಪ. ಈ ಓಲುಲ್ಲ ಮಾರೆ. ಆ. ಬಂಜಿಗೆ ಎಣ್ಣೆಜ್ಜಿ. ಅವು ಉರ್ತ. ಓ. ಬಂಜಿಗೆ ಎಣ್ಣೆ ಜನ್ನ. ಅತ್ತ. ಅವು ಎಣ್ಣೆ ಜ. ಓ. ಅವು ಎಣ್ಣೆ. ಅವು ಅವು ಅತ್ತೆ. ಬಕ್ಕ ಬಕ್ಕ. ಅವನಿಗೆ ಕಾದಂಡ ಅತ್ತೆ. ಅಂದ ಬಂಜಿಗೆ ನುಪ್ಪು ಇಜ್ಜಿ. ಹಾ, ತರೆಕ್ ಎಣ್ಣೆ. ಎಣ್ಣೆ ಇಜ್ಜಿ. ಮಲ್ಲೆಜ್ಜಿ, ತರೆತ್ತ ಎಣ್ಣೆ ಬಂಜಿಗೆ ಬರ್ತನತ್ತ. ಆತಿದೆ. ದಾಲ ಮಲ್ಲ ವಿಷಯ ದಾಲ ಜಲ್ಪಣೆ ಉಂಡು. ಎಣ್ಣೆದ ವಿಷಯ ಈರಡಕ್ಕೆ ಏನೋಡ. ಎಣ್ಣೆದ ಈರು ದಾಲ ಆಯ್ತು ಇದ್ದಾರ ಏನನ್ನು ಅನ್ನೋಡು ಸಾದ್ ಮಾಡಲಿ ಅಂಚಾತು. ಅಪಗ ಆತ ಬಡಪತ್ತು. ಹಾ. ಬಡಪತ್ತು ದಾದ ಮಲ್ಪುನ್ ದಾದ ಮಾತ ಹಿರಿಯಾಕಲ್ಲ ಕೇನಾಗ ಹಿರಿಯಾಕಲ್ ಬಂಡೇರಿ. ಹೆಂಚಿನಂದಿಗೆ. ಮೂಳು ದಾಲ ಮಲ್ಪರ ಸಾಧ್ಯಜ್ಜಿ ಸೋಮಶೇಖರ. ಆ. ಸೀದಾ ಊರ್ ಬಿಡು, ಘಟ್ಟ ಬರ್ತ ಬಂಡೇರಿ. ಗಟ್ಟಾಗ. ಘಟ್ಟ. ಹಾ. ಊರ್ ಬುಡಿಯೆ. ಉರ್ಬ್ಲಿಯ. ಊರ್ ಬುಡಿಯೆ. ಹಾ. ಸೀದಾ ಘಟ್ಟಕ್ಕೆ ಬತ್ತೆ. ಗಟ್ಟಾಡು. ಓಲು ಗಟ್ಟಾಡು. ಹೂ ಗಟ್ಟ. ಸೋಮಾರ್ಪೇಟೆ, ಸೋಮಾರ್ಪೇಟೆ. ಸೋಮವಾರಪೇಟೆ, ಹಾ ಹಾ ಹಾ. ಸೋಮಾರ್ಪೇಟೆದ ಸೋಮಶೇಖರೆ ಬಂಡ ನಮ. ಯಾವ. ಭತ್ತದ ಮೂಲೊಂಜಿ ತೋಟಡು ಆ ಎಂಜಿನ ಬಿತ್ತು ಕೊಯ್ಪುನ ಒಂಜಿ ಬೇಲೆಗೆ ಸೇರಿ ಎಂಜಿನ ಬಾಜಿಯಲ್ಲಿ ಪೂರ ಗುದ್ದುದು ಪಾಡ್ದೇರಿ ಬಿತ್ತು. ಅನ್ನೋದು ಗೊತ್ತಾ? ರಾಯ್ ಕಾಪು. ಕಮ್ಮಿ ಅದ. ಹಾ, ಆಯ್ತ, ಬಿತ್ತು ಕೊಯ್ಯರನ್ನು ಸೇರಿ. ಹಾ. ಸೇರಿದಲ್ಪ ದನಿನ ಮಗಳಿಗೆ ಎಂಕಲ್ ಒಂಚೂರು ಮಚ್ಚ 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 ಅದು. ಆ, ಮಚ್ಚಿ ಮಚ್ಚಿ ಬಂಡ. ಆ? ಮಚ್ಚಿ ಮಚ್ಚಿ ಬಂಡ. ಮಚ್ಚ ಮಚ್ಚ ಬಂಡ ಅವು ಪ್ರೀತಿ, ಪ್ರೇಮ, ಪ್ರಣಯ. ಹಾ, ಮೂಜಿಲ. ಅನ್ನ ಐನು ಪೂರ ಬೇತೆ ಬೇತೆ ಬುರ್ದು ಬುರ್ದು ಪನ್ಪುಣ ಬೊಡ್ಚಿ ಬಂದದೆ ಮಚ್ಚ ಮಚ್ಚ ಮಚ್ಚ. ಮಂಚಿ ಮಂಚಿ. ಮಚ್ಚ ಮಚ್ಚ ಮಚ್ಚ. ಹಾ. ಅಂಚ ಮಚ್ಚ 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 ಅದು ಬೊಕ್ಕ ಆ ಜನಕ್ಲ ದನಿಕ್ಲೆಗ್ಲ ತೋಜಿನ ತೋಜು. ಅರೆ ಮಂಚಿ ಮಂಚಿ. ನೆರ್ತಿ ಎಡ್ಡೆ ಅಂತಾರೆ ನಾಡ್ರೆ ಎಂಕಲ ಬಲ್ಲಿ. ಹಾ. ಅಡೇಕ ಎಂಚಲ ಧರ್ಮೋ ತಿಕ್ಕಿನತ್ತ ಇಪ್ಪಾಡು ಬಂಡದು. ಹಾ. ಮದಿಮೆ ಮಲ್ತೇರು. ಹಾ. ಮದ್ಮೇಲೆ ಮಲ್ತೇರಿ ಒಂತೆ ಜಾಗೆಲ್ಲ ಕೊರಿಯರು ಮೂಲೆ ಬೆಂದೊಂದು ತಿಂದೊಂದು ಇಪ್ಪುಲ ಅಂದ್ ಮಾಡುದು. ಇಲ್ಲ ಮರ್ಮಯ ಅದು ಮಲ್ತೊಂಡಿರು. ಪರಬೆ ಸೈತುಂಡು. ಹಾ ಹಾ. ಪರಬೆ ಮದಿಮೆ ಆದ ಸುಮಾರು ವರ್ಷ ಆಯ್ಬೊಕ್ಕ ಸಾಯ್ತು. ಬೊಕ್ಕ ಸಹಿತ. ಸಾಯ್ತ ಆಯ್ಬೊಕ್ಕ ಆಸ್ತಿ ಪೂರ ನಮಕ್ಕು. ಓಡೆ ಮುಟ್ಟ ಬಂಡ ಇತ್ತ ಅರ್ಧ ಸೋಮಾರಪೇಟೆ ನಮ್ಮನಿ. ಅದ. ಅಲ್ಲಪ್ಪ. ಅಯ್ಯಪ್ಪ. ಒಂಜಿ ಮೇ ತೂತಾರ. ಒಂದು. ಒಂಜಿ ಮೇ ಮಾರ್ಗದ ಒಂಜಿ ಮೇ ನಮ್ಮನಿ. ಅದ. ಈ ಮೇಯ್ತಾ. ಈ ಮೇಯ್ತ ಬೇತೆ ಏರೆ. ಬೇತೆ. ನಮಕ್ ಒಂಜಿ ಮೇ ಯಾವ ಒಂಜಿ ಮೇ. ಹಂಚ. ಬೇರೆ ನಾ ದಾನೆ. ಇತ್ತೆ ಒಂಜಿ ಸಂಸಾರ ಪಂಡದ ಆಯ್ಬೊಕ್ಕ ಒಂಜಿ ಬಾಲೆ ಅವು ಬೋಡು. ಜೋಕುಲು ಪುರಾವಟ್ಟ. ಬೋಡು ಬೋಡು ಬೋಡು. ಅಂಚ ಆಂಡ್. ಆಂಡ್. ಆಯ್ನವು ಪೊಣ್ಣು ಬಾಲೆ. ಪೊಣ್ಣು ಬಾಲೆನ ಪೆದ್ಯೋಲು ಎನ್ನ ಬುಡೆದ್ದಿ ಪೋಯಲು. ಬೊಕ್ಕರೆ ನೊಟ್ಟು. ಓ. ಬೊಕ್ಕರೆ ನೊಟ್ಟು. ಬೊಕ್ಕರಿಯ ನಟ್ಟకు ಪಾರವು ಎನ್ನ ಬುಡೆದ್ದಿ ದಾನೆ ಮಾತ ಒಂದು ಪೋಪುಣ್ಯನ. ಓ ಪೋಯಲು ಬಂಡ. ಅನ್ನು ನಿಕ್ಲೆಗಿತ್ತ ಈ ಪ್ರಪಂಚಡ್ ಪೂರ ಪೋಯ್ನಕ್ಲೆಂತೂದು ಎನ್ನಲ್ಲ ಪೋಪುಣ್ಯ ಎಂದೆಂಜಿದಾರೋಡ ಎನ್ನಾತು ಸುಲಭಡ್ ಪೋವು. ಅದೇ. ಅದೇ. ಬಕೆಂಚಿನ ಇನಿ. ಪೋಯಿನ ಬಂಡ ಸೈತಾಲನ್ನು. ತೀರು ಪೋಯಿನ. ಸೈತ್ ಪೋಯಲ. ಬಕಾಪುರ ಪಂಡೇರು ಆರ್ ಕರ್ಣಾಕರ್ ಶೆಟ್ಟಿಗಾರಂದವ್ರು ಇತ್ತೇರು ಭಾಗವತೀರು. ಆರ್ ಪಂಡೇರು ಈ ಪುರ ಆಲಮಾರೆ ಯಾನ್ ಉಳ್ಳೆತ್ತ ನೆರೆಗರೆಟ್ಟು ಬಂಡೇರು. ಆರೆಂಜಿನ ಸಾವುಗ. ಅಂಚತ್ತಿ ನಿಖಲ್ ಅವು ಎಂಕೆ ಬೇಜಾರಪ್ಪ ನಾವು ಅಪಾರ್ಥ ಅಪಾರ್ಥ ಎಂಜರ ಬಲ್ಲ. ಬಗೆ ಎಂಚಿನ ಕಿಲ್ಲ. ಆರ ಎಂಜಿನ ಬನ್ನಿ. ಎಂಚಿನ ಬಂಡಿ. ಮದಿಮೆ ಪುರ ಆಲ. ಆಲ. ನಿಕ್ಕ ಅಪ್ಪೆಮ್ಮ ಇಜ್ಜಿಂದ ಅಲ ಮಂಡೆ ಚಾನಲ್ ಪೋಡ್ಚಿ. ಯಾನ್. ಯಾನ ನೆರೆಕರೆಟ್ಟು ಉಳ್ಳೆತ್ತ ಅಮ್ಮೆರ್ನ ಜಾಗೆಡ್ ಉಂಟು ಬೆನ್ನ ಬಂಡೇರು ಬನ್ನಿ. ಆತೆ ಆತೆ. ನಿಕ್ಲೇಕ್ ಬೊರ್ಚನ್ನವೇ ಮಂಡೆ ಇತ್ತಂಡ ಏರ್ ದಾನ ಅಲ್ಪರ. ಒತ್ತೊನು ಮಾರಾದ ನಮಕ್ ದಾನೆ. ಅಯ್ಯಾಂ ಬಂಡೆ ಬೊರ್ಚಿ ಭಾಗತೆರೆ ಸಾಧ್ಯನೇ ಇಜ್ಜಿ ಮದಿಮೆ ಅವರಾನ್. ದಾಯ ಬಂಡ ಬತ್ತನ ಪೊಣ್ಣು ಎಂಕ್ ಬುಡಜ್ಜಿ ಆವಲ್. ಅವು ಅಂದೆ. ಎನ್ನ ಬಾಲೆಗೆ ಅಪ್ಪೆ ಆವಲ. ಅವು ಬಂಗ. ಅವ್ವಾವಾಯಲು ಬತ್ತನಾಲು ಸಿದ್ಯಪ್ಪೆ ಅವಳ ತಂದೆ ಪೆದ್ಯಪ್ಪೆ ಅವಲ. ಅಜ್ಜಿ. ಐಕ್ ಬೋಡಾದ ಮದಿಮೆ ಆಯ್ಜಿ ಬಾಲೆನ ಸಾಂಕು ನೆಟ್ಟೆ ಎನ್ನ ಜೀವನನ ಕಲೆ ಕೋಡೆ ಮುರಾನಿಗೆ ಪದಿನೆನ್ಮಾರೆ ಪದ್ನೊರ್ಂಬ. ಪತ್ತನು. ಪತ್ತನ್ ಪತ್ತನ್. ಪತ್ತನ್ ಪದ್ನೊರ್ಮ ಪತ್ತನ್. ಪತ್ತನು. ಪತ್ತನ್ ಅಂಚ ತುತರ ಇಲ್ಲದ ಜಾಗೆ ಬರುತ್ತೀಯಾರ. ಇಂದೆಲ್ಲ ಅಲ್ಪ ಗುಂಡಿ ದೆತ್ತಿ ಎಂಜಿನ ಅವು. ಅವಿನ ಗುಂಡಿ. ಎಂಜಿನ ಅವು ತಾರದೈ ನಡ್ರತ್ತು. ಬೊಕ್ಕ. ಅವು ವಾಮಕುಂಡ. ಓಮಗುಂಡ. ಓಮಕುಂಡ. ದಾದ ಪನ್ಪರ್ ವಾರೋಡು 7 ದಿನ. ಎನ್ನ ಇಲ್ಲಲ್ಲ 14 ಓಮ ಆಪುಂಡು 7 ದಿನ. 7 ದಿನಟು. 14 ಓಮ. ದಿನಕ್ಕೂ ಮೂಜೆತ್ತಲ. ದಿನಕ್ಕೆ ರಡ್ಡೆತ್ತ ಲೆಕ್ಕ. ರಡ್ಡೆತ್ತ ಲೆಕ್ಕ. ಬೊಕ್ಕ ಓಮ ಆಂಡ ಒಂಜಿ ಮೇಯ್ತುಂದೆ ಈ ಮೇಯ್ತು ತುಲೆ. ನೇಮ. ನೇಮತ್ಯೆ. ಬೊಕ್ಕ. ತುಳುನಾಡ್ದ ಏತ ದೈವಲುಲ್ಲ ಪೂರ ಮನೆ ಮಂಚವು ನಮ್ಮ ಇಲ್ಲ. ಇಲ್ಲಡಿ, ಮೂಲ. ದಯೆ. ದಯೆ. ದೈವ ಬಲ ಬೋಡು. ಅವು ಬೋಡು. ಆಂಡ ಈತ ಮಾತ ಇತ್ತದಲ್ಲ ಒಂಜಿ ಬಾರಿ ಬೇಜಾರತ್ತ ಭಾಗತೆರೆ. ಹೂವಂಚಿನಗೆ. ಮಗಲೆಗ್ ಪೊದು ಬರ್ಪು ಜತ್ತಿ. ಛೀ ಛೀ ಛೀ. ಬಾರಿ ಬೇಜಾರಾಪುಂಡು. ಸಾರ್ವಜನಿಕ ಗಣೇಶೋತ್ಸವ, ಸಾರ್ವಜನಿಕ ಕೃಷ್ಣ ಜನ್ಮಾಷ್ಟಮಿ, ಸಾರ್ವಜನಿಕ ಶಾರದೋತ್ಸವ, ಸಾರ್ವಜನಿಕ ಶನೀಶ್ವರ ಪೂಜೆ, ಸಾರ್ವಜನಿಕ ನಾಗಮಂಡಲ. ನಾಗ. ಪೂರೆಕ್ಲ ನಮ್ಮ ಕೊಡುಗೆ ಉಂಡು. ನಮ್ಮ ಬಾಲೆಗೊಂಜಿ ಪೊದುವರ್ ಪೂಜೆ ಅತ್ತ. ಅವು ದಾಯ ಎಂಚ ಅಣ್ಣಂತೆ ದಾನ ಎಂಚ ಅಣ್ಣಂತೆ. ದಾನ ಕೇನ್ನಾಗ ಜಾತಕ ತೊಜಿಪಾನಾಗ ಪಂಡಿತೇರ್ ಪನ್ಪೇರು ಅವು ಮೂಲ ನಕ್ಷತ್ರದ ಪೊಣ್ಣು ಒಂಚೂರು ಬಂಗ ಉಂಡು ಪೊದುವಾರ್ ಪುಣ. ಅವು ಅವು ಅವು. ಬೊಕ್ಕ ಯಾನೊಂಜಿ ಪನೋಡ. ಎಂಚಿನ. ಮುಂಡು ಅನೆಟ್ಟು ಬರೇ ನಾವು ಮನೆಟ್ಟು ಹಾಕಲ್ಲ ತಪ್ಪುಜಿ ಭಾಗತೆರೆ. ಅವು ಬರೋದು ಸೋಮ. ಗೊತ್ತಾನತ್ತೆ. ಮೂಲ ನಕ್ಷತ್ರನ ಬೊಕ್ಕೊಂಜ. ಅಂಚಿನ. ಅವು ಪೂರ ಪೊಕ್ಕಡಿ. ಪೊಕ್ಕಡಿ. ಯಾನ್ ಪನೋಡ. ದೇವನೊಲಿದರೆ ಕೊರಡು ಕೊನರುವುದು. ಅಂಚ ಬಂಡ. ಬರಡು ಹಯನಹುದು. ದೇವ ಮುನಿದರೆ ಚಿಗುರು ಬಾಡುವುದು. ಬಾಡು. ದೇಬೇರ್ ಕಣ್ಣು ಬುಲವಡು. ಏನ ಇಕ್ಕಬೋಡದು ದೇಬೇರ್ ಕೊರ್ಪೇರ್ ಕೊರ್ಪೇರ್ ಕಾತನ. ಕೆಲವರ ಬೇಜಾರ್ಲಾ ಪುಂಡಿ. ದಾಯಗಿ. ಎನ್ನ ಮಗಲ್ನ ಪ್ರಾಯದ ಎಲ್ಲಿಯ ಪ್ರಾಯದ ಪೊಣ್ಣುಲು ಪುರಂಡತಿ. ಒಂಜೊಂಜಿ ಜೋಕುಲ್ಲತ್ತ ನಾಲ್ ನಾಲೆನಿ. ಸೊಂಟೋಡು ಜಾಗೆಜ್ಜಿ ಆಂಡಲ ಕೂಡ ಒಂಜಿ ಮಣಿಪುದ ಬಲ್ಲಡಿಂಚ ಕಟ್ಟ ಒಂದು ಬರ್ಪು ದಾಯೆಂದು ಪೊಕ್ಕಡೆ ಪೂಜೋ ಪೊಂಜೋನಕ್ಕಲ್ಲ ಬಂಜೂರಿ ಪಾರತ್ತ. ಆತೆ. ಬೇಜಾರ್ಲಾಪುಣ ಅಂಚೈತೆ ನೀ ಕಾಂಡ ಲಕ್ಕದು. ಎಂಕೊಂಜಿ ಅಭ್ಯಾಸ ಉಂಡು ಬೇರೆ. ಎಂಚಿನಿ. ಕಾಂಡ ಲಕ್ಕದ ಒಂಜಿ ದೇವರಿಗೆ ಬತ್ತಿ ದೀವಡಿ. ಅವು ಅವು ಈರ್ನ ಅಭ್ಯಾಸ ಬುಡಾಯರಿ. ಈರ್ನ ಅಭ್ಯಾಸ ಬುಡಾಯರಿ. ಓ ಅಭ್ಯಾಸ. ಬತ್ತಿ ದೀಪನ. ಎಂಜಿನ ಬತ್ತಿ? ದೇವರಿಗೆ. ನೀರು ದಲ ಕೋಂಗಿ ಕಟ್ಟ್ಯಾರ. ಇಜ್ಜಣ್ಣ. ಅಂಚ ದೇಬೇರೆಗೆ ಬತ್ತಿ ದೀಯ. ಬತ್ತಿ ದೀದ ಒಂಚೂರು ತಂಜನಾಗ ಬೆಂಜನ ಕಲತ್ತದ ಅಡ್ಡ ಉಂಡುದು. ಒಂಚೂರು ಸೋಮವಾರಪೇಟೆ ಸಂತತ. ಅನ್ನಂದೆ. ಅಂಚ ಒಂಜಿ ಗಲಿಗೆ ಪೋದವರ. ಉಂದೆ. ಬರ್ಪೇನು ಕುಸಲ್ ಬಾತನ ಬೇಜಾರು ಮಾಡ್ಕೊ. ಇಜ್ಜೆ ಇಜ್ಜೆ. ಬರ್ಪೇನು. ಬಾಲದೇವರ ಮೂಡಿ ಪೊರ್ತುಡೆ ಜಾನ ಚಲ್ನಯೆ ಪರಿಪಿ ಸಾದಿಡೆ. ಇಂಚನೆ ಯಾರು ಪಚ್ಚಿ ನಡ್ಕದ ಭುವನೇಶ್ವರ್ ಬಂತೆ ದಾನೆ ಮೂಲೊಂಜಿ ಮಲ್ಲ ಬ್ರಹ್ಮರಕ್ಕ ಸೇವ್ಲಿ ಜಾಗೃತಿ ಮಲ್ಪನು ಬೇರಿ ಬ್ರಹ್ಮರಕ್ಕ ಸೇರಿ ದೇರ್ದು ಮಲ್ಲ ಬ್ರಹ್ಮರಕ್ಕ ಸೇವ್ ಬೋಡ ಒಂದು ಬ್ರಹ್ಮರಕ್ಕ ಚಲಕ್ಕೆ ತೋಜಿದ ಒಂದು ವಾನಮುನದ ಒಂಜಿ ಸೃಷ್ಟಿಯ ದೇವರ್ನ ಅವು ಯಾನ್ ಎಲ್ಲಿಪ್ಪುನಗನೆ ಎನ್ನ ಬಳಕೇನೆ ಅಂಚೆನಿಗೆ ಅವು ಪಂಡ ಅಪ್ಪೆನ ಸರ್ರ ಇಂಕ ಬೈದಿನಿ ಅಪ್ಪನ ಸರ್ ಹಾ. ಬೊಕ ಇರು ತೂನಗ ಅಮ್ಮೆರ್ ಲೆಕ್ಕ ತೋಜುವ ಛೇ ಅಂಚತಿ ಹಾ. ಅವು ಜೋಕುಲೆಗೆ ಹಾ. ಒಂಜ ಅಮ್ಮೆರ್ನ ಒಂಜ ಐಬರ್ಪುನ ಹಾ, ಹಾ. ನಮ್ಮ ಅಪ್ಪೆ ಕುಟುಂಬ ನಮ್ಮತ್ತ ಈರ್ ನಾವು ಹಾ ಎನ್ನ ಹಾ. ಅಪ್ಪೆ ಕುಟುಂಬ ಹಾ. ಅಂಚದ ಅಪ್ಪೆನ ಒಂಜ ಐಬೈದಿನಿ ಅಂಚನ ಹಾ ಎನ್ನ ಅಪ್ಪೆ ಬಾರಿ ಮಲ್ಲ ಜೀವದ ಹಾ, ಹಾ, ಹಾ. ದುಂಬುಡ್ದಿಂಚೆ ಅದೇ. ಅಂಚೆ ಎನ್ನಲ ಜೀವ ಮಲ್ಲ ಅಂಡ ಒಂಜಿ ಮಲ್ಪೊಡಿ ಹಾ. ಏರಿ ಎಲ್ಲ ಜೋಕುಲ್ನ ಅಂಗನವಾಡಿ ಕೇಂದ್ರ ಇತ್ತಿನ ಅವಳು ಪೋಪರ್ನಾಂಡ ಹಾ. ಒಂಜಿ ತಿಗಲೆಡು ಒಂಜಿ ದೊಂದಿ ಬೊತ್ತ ಒಂದು ಪೋಡು ತಿಗಲೆಡು ದಂದಿ ಬತ್ತ ಒಂದು ವಾರ ಎನ್ನೆನ್ನ ವಿಜಯಣ್ಣನ ಶಿವದೂತ ಗುಲಿಗ್ಗೇನ ಅಂದೇ ಜೋಕುಲು ತೂಂಡ ಬೋಡ್ತು ಪೋವಮ್ಮ ಜೋಕುಲ್ ತುಂಡ ಪಡಿಪುನಕ್ಕೆ ಯಾನು ಅಣ್ಣೇನ ಅತ ಜೋಕುಲೇ ಇದ್ದಾನೆ ಕಣ್ಣು ಬಿಡೋದನ ಅತ ತೋಪುನ ಮಾಮು ಆ ಅವಂದಿರಿ ಗಂಧ ತರೆಪುನ ಕಲ್ಲು ತುಂಬೊಂದು ದೂರ ಬಿದಾಡ್ನಿ ದೂರ ಗಂಧ ತರೆಪುನ ಕಲ್ಲು ಆ? ತೂತು ಜರ ನೆಕ್ಕು ತುಂಬು ಇರಗು ಒಂದು ಗಂಧ ತರೆಪುನ ಕಲ್ಲು ಒಂದು ಕೆಚ್ಚಿನ ಅವಸ್ಥೆ ತುಳಿ ಒಂದು ಗಂಧ ತರೆಪುನ ಕಲ್ಲಿಗೆ ಅಪಗಂಡ ಅವು ಇಂಚಿನ I ಐಕೆ ಪಣ್ಪಿನಿ ಕುಜಲ್ ಇಜ್ಜಂದಿನ ನಕಲಿ ಎದುರು ಕುಳ್ಳೆರೆ ಬಳ್ಳಿ ಅವ ಅಪಗ ಅಪಗ ಶ್ರೀಕಾಂತರೇನು ದಾದ ಅನ್ಕು ಬೇರೇನು ನೇರ ಪ್ರಸಾರದ ಎಂಕ್ ಎಂಕ್ ಶ್ರೀಕಾಂತರಿಗೆ ಪೂರ ತೊಂದರೆಜ್ಜಿ ಹಾ. ದಾಯಿ ಹಾ. ಎಂಕ್ಲೆಗ್ ನಲ್ಪ ಕರಿಂಡು ಹಾ, ಹಾ. ನನ ಮಂಡೆದ ಕುಜಲ್ ಪೋಡು ಹಾ. ಇಜಿನ ಎಂಚಿನನೆ ಪೋಡು ಹಾ, ಹಾ. ಮಂಡೆ ಹೆಚ್ಚಜ್ಜಿ ಅತ ಇದು ನನ್ನಲ್ಲ ನೋಡ ಓ ಕೆಲವು ಆಟೋಡು ಎಲ್ಲೆಲ್ಲೇ ಪ್ರಾಯದ ಭಾಗ ತೇರ್ನಾಕುಲು ಮಂಡೆ ಮುಂಡಾಸ್ ಕಟ್ಟುಂದಾಯ ಗೊತ್ತುಂಡ ದಾಗಿ ಉಳ ಹಿಡ್ದ ಅಲಜ್ಜಿ ನಮ್ಮಡನೆ ಇಪ್ಪಾಡು ನೋಡ್ತಿ ಉಪ್ಪಡ್ರಿ ನಮ್ಮ ವಿಷಯ ದಾಯ ನಮ್ಮ ಕುಡೋರಿಯಾಡ ಪಣ್ಪಿನಿ ಆ ಚಾತಿ ಅದೇ. ಅಂಚಾದು ಮಂಡೆಡು ಕುಜಲ್ದ ವಿಷಯ ಇಜ್ಜಿ ಹಾ, ಹಾ. ఆయన ಸಾಮರ್ಥ್ಯದಾನೆ ದಾದ ఆయన ಯೋಗ್ಯತೆ ಎಂಚಿನ ಹಾ, ಹಾ, ಹಾ. ಪ್ರಪಂಚದ ಬೋಡ ಅತೆ ఒక ಗಂಧ ತರೆಪುನ ಕಳ್ಳ ಒಂಜಿ ದೀಪ ಗಂಧ ತರೆಪುನ ಕಲ್ಲ ಅವಂದು ಹಾ. ಎಂಗೀರೇನು ಓಲ ತೂಯಿಲೆ ಕಾಸನು ಬೇರೆ ಏನನ್ನು ಓಲ್ ತೂತಾರ ಮೇರೆ ಓಲು ಎಂಗ್ ಅಂದಾಜು ಅಪ್ಪಜಿ ಮಯ ಮಯ ಒಂದುಂಡು ಮಯ ಮಯ ಅವರ ದಾನೆ ಹಾ. ಇರೇ ತಲೆಗಿರಿ ಗುಂಡ ಇಜ್ಜಿ. ಬೊಕ ಮಯ ಮಯ ಓಲ ತೂತೆ ತೂತೆ ಎಂದ ಹಾಪುಂಡು ತೂತೆ ಬಂಡ ಯಾನತ್ತೆ ಸೋಮಶೇಖರಿ ಸೋಮವಾರಪೇಟೆದ ಸೋಮವಾರಪೇಟೆದ ಸೋಮಶೇಖರಿ ಯಾನೆ ಸಮ ತೂತೇನೆ ಹಾ? ಸೋಮವಾರದಾನಿ ಸೋಮವಾರಪೇಟೆಗೆ ಬರ್ತದೆ ಆ ಸಂತೆದವಳು ಮುಂಚಿ ರಾಸಿ ಬಾಡೊಂದು ಆ ಮುಂಚಿ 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 ಮಾರಂತನ ಈರ್ನ ಪೊಪ್ಪ ಬಡ್ಕಲದ ಬಾವು ಬ್ಯಾರಿ ಅತ್ತ ನಾನು ಮುಂಚಿ ಮಾರನ ಲೆಕ್ಕ ತೋಜ್ಬೇನಾ ಭಟ್ಕಲದ ಬಣ್ಣೆ ಬಂಟ್ವಾಳದ ಅಂತ ಬಣ್ಣ ಬಡ್ಕಲದ ಬಾವು ಬ್ಯಾರಿ ಅವು ಏರು ಬಡ್ಕಲ ಡೋರಿ ಇಲ್ಲಿ ಅಂದ. ಮುಂಚಿದ ಬೇರದೆ ಹಾ, ಹಾ. ಹಾಯ್ ಯಾನ್ ಮುಂಚಿ ಮಾರನ ಲೆಕ್ಕ ತೋಜ್ಬೇನಿ ಅವು ಈರೇನು ತೂತೇನೆ ಯಾನ್ ಗೋಣಿಂಚ ಪತ್ತೊಂತನ ಪಾಡಿ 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 ಹಾ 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 ಎತ್ತೊಂತನ ಅವು ಪಂಡ ಮಾರನೇನ ಪಿರಾವಡಿ ಈರು ಕುಳ್ಳುದಿತ್ತ ಮಾರನಾಯನ ಫಿರೌಡತ್ತೆ ಎತ್ತೊಂತನ ಓಲ್ಲ ಯಾನ್ ತೂತೆ ಇರೇನು ಆ ಪಾಡು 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 ನೆಕ್ಕ ಪಾಡು ಇಲ್ಲಿ ಮನಂತಿ ಅಂದ ಅಂಜ ಮಾತ ಕತೆ ಬೇರೆ ಹಾ. ಎನ್ನ ಗುರ್ತಾಯಿದ್ದೇರೆ ಏರಿ ಏರಿ ಚೆನ್ನಪ್ಪಿ ಹೇ? ಚೆನ್ನಪ್ಪಿ ಚೆನ್ನಪ್ಪೆ ಹಾ. ಮುಲ್ಪ ಅವತ್ತು ಓ ಅವು ಚಿನ್ನ ಅವು ಬುರ್ಡೆದೆ ತಾಯತ್ ಅವು ಅತ್ತ ಅವು ಅತ್ತೊಂದು ಬೇಟೆ ಚೆನ್ನ- ಅವು ಅಂಡ ಮೂಲು ಉಲ್ಲ ಇರುಳಿದ್ದೀನಿ ಚೆನ್ನಪ್ಪೆ ಖಾಲಿ ಚೆನ್ನಪ್ಪೆ ಚೆನ್ನಪ್ಪೆ ಕಾಲಿಯ ಚೆನ್ನಪ್ಪೆ ಖಾಲಿ ಆದ್ರೆ ಮರಳು ಹತ್ತೋಡು ಚೆನ್ನಪ್ಪೆ ಖಾಲಿ ಅತ್ತ ಬೇರೆ ಖಾಲಿ ಚೆನ್ನಪ್ಪೆ ಪಂಡ ಗೊತ್ತಾಯ್ತೇರಿ ಕಾಣಬೊಟ್ಟು ಲಿಂಗಪ್ಪನ ಮಗೆ ಚೆನ್ನಪ್ಪೆ ಕಾಣಬೊಟ್ಟು ಲಿಂಗಪ್ಪನ ನಮಗೆ ಚೆನ್ನಪ್ಪೆ ಅಂದ್ ಖಾಲಿ ಚೆನ್ನಪ್ಪೆ ವೀರ್ ಖಾಲಿ ಚೆನ್ನಪ್ಪೆ ಅಂದ ಅಂದ್ ಈರಿ ಯಾನು ಸಾದ ಸೋಮಶೇಖರಿ ಸಾದ ಹಾ ಸಾನೂರು ದಾಮೋದರ್ಯನ ಮಗೆ ಸೋಮಶೇಖರಿ ಆ ಸಾದ ಅಂಚ ಹಾ. ಯಾನೈತ ಒಟ್ಟುಗು ತುಪ್ಪ ಮಸಾಲೆ ಮತ್ತ ಬರ್ಪುಂಡ ಬರು ಬರು ಕಾಪಲಿ ಅಂದ ಬತ್ತೀನತ್ತ ನೀರ್ಲಿ ಬಜೆ ಹಾ? ನೀರ್ಲಿ ಬಜೆ ಬೈತನತ್ತ ಇಲ್ಲ ತಿಂತಾರೆ ಬುರ್ತಿಜಾರದ ಅಂಚ ಬೇರೆ ತಾನೆ ಬನ್ನಿ ಇದ ವಿಷಯ ಒಂಜಿ ಗಂಭೀರವಾದ ಪೋಂಡತ್ತಂಬೇರೆ ತಾನೆಂಬೇರೆ ಕಾಲೇಜಿ ಎನ್ನ ಮಗಕ್ಕೆ ಪ್ರಾಯ ಬತ್ತನತ್ತ ಅಯ್ಯೋ ದೇವರೇ ಈರ್ ದಾಯ ಪ್ರಾಯ ಬರ್ರ ಬುಡಿಯರಿ ಹಾ. ಪುಟ್ಟನ ಕಡೆ ತೊಂಡೆಗೊಂಚೂರು ಸುಣ್ಣದ ನೀರು ಬಿಡ್ತೋಡು ಅಂಚಂಡ ಈರು ಪನ್ಪಿನಿ ಜೋಕುಲೆಗ್ ಸುಣ್ಣದ ನೀರು ಬಿಡೋಡು ಅಂತ. ಒಕ್ಕ ಈರೆಗ್ ಆತ ಮಂಡೆ ಹೆಚ್ಚಾಡ್ ಪನ್ಪರ್ ಮಾರ್ರೆ, ಎನ್ನ ಮಗಕ್ಕೆ ಪ್ರಾಯ ಬತ್ತನತ್ತ. ಪ್ರಾಯ ಬತ್ತನ ಈರೆ ಹಿಡಿಯಾಕಲು ಪಂತಿನ ಮಾತ ಪಾತೆರ ಕೇಂದ್ರ ಜಯರ ಈರೆ. ಎಂಜಿನ? ಮನೆ ಮನೆಯಲ್ಲಿ ಒಂದು ಹೆಣ್ಣು ಹುಟ್ಟಿತು, ಅಂಗೈಯಲ್ಲಿ ಒಂದು ಹುಣ್ಣು ಹುಟ್ಟಿತು, ಮನೆಯಲ್ಲಿ ಒಂದು ಗಂಡು ಹುಟ್ಟಿತು, ಅಪ್ಪನಾದವನ ಮುಂಡು ಜಾರಿತು. ಬರೀ ಕೇನ್ ಬೇ ಬಂದದ ಒಟ್ರಾಸ್ ಪನ್ಪುಣ. ಅವು ಮೂಲು ಕೇಂದ್ರ ಜೇರ್ನಲ್ಲ ನೇರ ಬಲ್ಲೆ ಈರು ಬಲ್ಲೆ ಎಂಚಿನ ಮಲ್ತ ಎಂಚ ಮಲ್ತನ ಬಲ್ಲೆ ಈರು. ಅವ ಬೇರೆ ಮಂಗ್ಯ ಮಲ್ಪಡಿ ಎನ್ನಡ ಈ ಜನ ಪೊಕ್ಕಡೆ ಪೊಕ್ಕಡೆ ಸಾಹಿತ್ಯ ಅನ್ನೋದು ಮಂಗ್ಯ ಅನ್ಪುಂಡು. ಈ ರಮಸರೋಡು ಬೋಡ್ಸಿ ಕೈರಂಗಲೋಗು ಬೇತೆ ಜನ ಮಲ್ಪುಗ ನಮ್ಮ ಯಾನು ಸಾಹಿತ್ಯ ಪಾತೆರ್ನಕ್ಲನೊಟ್ಟಿಗೆನೇ ಇಪ್ಪುಂಡು. ಐಕ್ಯತ ಯಾನು ಉಂತದ ನೀರು ನೋಟ್ಟು ಎಂಜಿನ ಕರ್ಮಣ ಇರ್ನ ಬೊಕೆಂಚ ತತ್ತಿನೋಳು ಎನ್ನ. ಹೊಟ್ಟೆಯಲ್ಲಿ ಒಂದು ಹೆಣ್ಣು ಹುಟ್ಟಿತೋ, ಅಂಗೈಯಲ್ಲಿ ಒಂದು ಹುಣ್ಣು ಹುಟ್ಟಿತು ಸರಿ ಅಂದ. ಹೊಟ್ಟೆಯಲ್ಲಿ ಒಂದು ಗಂಡು ಹುಟ್ಟಿತು, ಅಪ್ಪನ ಮುಂಡು ಜಾರಿತು, ಅಪ್ಪನ ಚಡ್ಡಿ ಜಾರಿತು, ಅವರಜ್ಜಿ ಒಕ್ಕಡೆ ಅಂದಾಜಿ ಬಂದು ಹೋಗ್ಪುಂಡ. ಅವ್ರ ಅಡ್ನೇದ ಈರೆ ಇಪ್ಪಡು ಮಾರಾಯ. ಆರು ಪಂಡೆ ಚೆನ್ನ ಚೆನ್ನಪ್ಪಣ್ಣೆತ್ತ ಚೆನ್ನಪ್ಪಣ್ಣ ಒಟ್ರಾಸ್ ಪನ್ಪುಂಡ ಆ ಪುದರ್ಗ್ ಮರ್ಯಾದಿದ್ದ ಅನ್ನ ಇರೇ ಬಲ್ಲಿ ಅವ್ರ ಅಡ್ನೇದ ಈರು ಸೇರದ ಯಾನು ಬಂತಿನ ಅತ್ತ. ಅವ್ರ ಅಡ್ನೇದ ಈರ್ನ ಬಾಯಿಡು ಬತ್ತಿನ ಯಾನು ಕೂಡ ಪೂಜೆ ಅವು ನೇರ ಪ್ರಸರ ಪೋಂದುಂಡ ಪೋಂಡು. ಈರ್ನ ಮುಂಡು ಬಾರಿ ಎಡ್ಡೆ ಸಾಹಿತ್ಯ ಎನ್ನ ರಡ್ನೇದವು ಆ ಯಾನೆ ಎನ್ನ ಬಾಯಿಡು ಪೂಜೆಗೆ. ವಿಷಯ ಗೊತ್ತಾಯ್ಜ? ವಿಷಯ ಗೊತ್ತಾಯ್ಜ? ವಿಷಯ ಗೊತ್ತಾ? ಎನ್ನ ಎನ್ನ ಮಗಕ್ಕೆ 23 ವರ್ಷ ಪ್ರಾಯ ಬೇರೆ. ಐಕ್ ಕೊಣದು ತರೆಗಡ್ಪುಲ ಎನ್ನ ಎನ್ನಡ್ದಾಯ ಪನ್ಪಾರು. ಎಂಜಿನ ಎನ್ನ ಪರಶುರಾಮನ ಏಸನ ಮೂಲು. ಬೊಕ ಎನ್ನ ಮಗಕ್ಕೆ 23 ಆಂಡು, ಎನ್ನ ಮಗಕ್ಕೆ 23 ಆಂಡು ಬಂದ ಎಂದಾನೆ ಸಯ್ಯೋಡು. ಅಂಚತ್ತು ಒಂಜಿ ಅಮ್ಮೆ ಐನ ಜವಾಬ್ದಾರಿ ದಾದ ಪನ್ಲೆಗೆ ದಾನೆ ಅವ್ರು. ಪ್ರಾಯೋಗವತ್ತಿನ ಜೋಕುಲೆಗ್ ಸಂಸ್ಕಾರ ಕೊರೋಡ ಐನ ಅಮ್ಮೆ ನಾಯನ ಕರ್ತವ್ಯ ಅತ್ತ. ಅಮ್ಮೆ ಅಂದೊಂದು ಅಂದ ಕೊರೋಡು. ಅತ್ತ ಅಮ್ಮೆ ಅಂದು. ಅಂದೊಂದು ಇರೇ ತಾಯಿರ ಐಕೆ ಕೊರಿಯರಂದಿ ಅನು ಬಿದಾಡ್ದು ನಿಮ್ಮ. ಐಕೆ ಎನ್ನಡ್ ತಾನೆ ಅವ್ರು ಎನ್ನಡ್ದಾಯ ಬಂದು. ದಾಲಜಿ ಉಭಯ ಕುಶಲೋಪರಿ ಸಾಧ್ಯ ಪೋನಗ ಎದುರು ತಿಕ್ಕೇರ ಅಪಗ ಮನಸ್ಸದ ಬೇನೆ ವೇದನೆನ ನಿವೇದನೆ ಮಲ್ತು. ಸರಿ ಬಲ್ಲೆ ಪಲ್ಲ. ಅಂಚ? ಇರ ದುಃಖ ತಾನೆ ಪಲ್ಲೆ. ಎನ್ನ ಮಗಕ್ಕೆ ಒಂಜಿ ಪೊಣ್ಣು ಅವಡು ಬೇರೆ. ಈ ಜನಕ್ಕೆ ಎನ್ನ ಎರುನು ಗಿಡ ಪುಣಕುಲೇ ಇಜ್ಜಿ. ಈ ಜನ ಎನ್ನ ಎರ್ಮೆನೊಂಜಿ ಮೇಯರ ಕಟ್ಲೆ ಎಂದು ಮನೊಂದು ಬಸೆಂಡೆ ಇರಿ. ಎಂಕ ಅಂದಾಜೆ ಆಯ್ಜಿ. ಅಂದಾಜಾಜಿ ಬಂದ ಎನ್ನ ಮಗಳುಂದೆ ಪೊರ್ಲು ರೂಪ ಉಂಡು. ಏರ್ನ? ಎನ್ನ ಎನ್ನ ಮಗಳನ ವಿಷಯ ಪಾತೆರ್ನು. ಈರ್ನ ಮಗಳು ರೂಪ ಉಂಡು, ಪ್ರಾಯ ಬೈದು, ಗುಣತ್ತ ಪೊಣ್ಣು. ಪುನತ್ತ. ಗುಣತ್ತ ಈರ್ನ ಮಗಿ ಎನ್ನ ಗುಣತ್ತ ಗುಣತ್ತ. ಆಂಡ ಪನ ಉಂಡು. ಆತಿತ್ತದ ಎನ್ನ ಮಗಳಿಗೆ ಆಣ್ ಬರ್ಪುಜಿ. ಈ ಜನ ಎನ್ನ ಮಗಕ್ಕೆ ಪೊಣ್ಣಿಜ್ಜಿ ಬೇರೆ ಪೊಣ್ಣಿಜ್ಜಿ ಬೇರೆ ಸೋಮಶೇಖರಣ್ಣ ಈರೆಗೆ ಮನಸ್ಸಿಗೆ ಆವುಂದಾಂಡ ಎನ್ನ ಮಗ ಮಗಕ್ಕೆ ಯೋಗ ಇತ್ತನಂದಾಂಡ ಈರ್ನ ಮಗಲು ಮನಸ್ಸು ಮಲ್ತಾದಾಂಡ ನಮ್ಮ ಸೋಮಾರ್ಪೇಟೆಗಳ ಕಾಣಬೊಟ್ಟುಗಳ ಒಂಜಿ ಪಾಪು ಪಾಡ್ಗ ನಮ್ಮ ಬೇರೆ ಪಾಪ ಪಾಡಿಯರೆ ಬಂಗಂ ಬೇರೆ ದಾಯಂ ಬೇರೆ ಸೋಮಾರ್ಪೇಟೆದ ಕಾಣದ ಒಟ್ಟುಗು ಪಾಪು ಪಾಡೋದಾಂಡ ಕಂಗೆ ತುದ್ದದ ಓಡಾವಿ ಆ ತೊಟ್ಟದ ಕಂಗಲ ತಿಕ್ಕೊಂದು ಒಂಜಿ ವೇಳೆ ತಿಕ್ಕನಿಂದೆ ಬನ್ಕ ರದ್ರದ್ದು ಕಂಗನ ಮಿನಿ ಒಲ್ಲ ಅಂಟಾದು ಮಿನಿ ಪಾಂಪು ಮಲ್ತ ಬನ್ಕ ದಾಲ ಬರ್ಸ ಇಚ್ಚಿನೆ ಈ ಮುರಣಿತ ಬೋರ್ಚಿ ನಮ್ಮೊಂಜಿ ಸಂಕ ಪಾಡ್ಗಣಪ್ಪ ಸಂಕ ಪಾಡ್ರೆ ಸಾಧ್ಯನೇ ಜಿ ಕೊಯ್ಯಗೆ 22,000 ಕಲ್ಲುಗೆ 50,000 ಪಾತೆರ್ಲ ಕೈಜಿ ಒಕ್ಕಿನ ಪೂರ ಗಾಡಿನೇ ಕೊಣಪೇರು ಈರೆಗೆ ಯಾನು ಪಂಡಿನ ಈ ಮಲ್ಲ ಶಬ್ದಗಳು ಮತ್ತೆ ಜೀರ್ಣ ಆಪುಜ ಅಂತ ಜೀರ್ಣ ಆಪು ಲೆಕ್ಕ ಬಣ್ಣುಡು ಆಪು ಲೆಕ್ಕ ಬಣ್ಣ ಆಪು ದಾಲೈಚಿ ಬೇರೆ ಈರು ಮನಸ್ಸು ಮಲ್ತಾರಂದಾಂಡ ಈರ್ನ ಮಗಲಿನ ಎನ್ನ ಮಗಕ್ಕೆ ಕೊಡ್ದು ಮದಿಮೆ ಮಲ್ತಾರಂದಾಂಡ ದಾನೆ ಎನ್ನ ಒಂಜಿ ಭಿನ್ನಪು ಇಂಚ ಉನ್ಪುಣೆ ಇಂಚನೇ ಉನ್ಪುಣೆ ಇದ್ದ ತಾಯಿನ ಇಂಚ ಕೊಡಾಗ್ತದೆ ಏರೆಗೆ ಈರ್ನ ಪೊಪ್ಪಾಗಾವು ಇಂಚನೆ ಕೊರ್ಪುನ ಉನ್ಪುಣ ತನ್ನ ಮಗಕ್ಕೂ ಈರ್ನ ಮಗಳಿನ ಕೊರ್ಪರಗೆ ಎನ್ನ ಮುಗಿನತ್ತ ಯಾನ್ ಈರೆಗೆ ಮತ್ತೆ ಮಲ್ಲ ಶಬ್ದಗಳು ಸುಲಭಡು ಜೀರ್ಣ ಆಪುಣು ಎನ್ನಿದ್ದೀನಿ ಎಂಕ ಮಲ್ಲ ಶಬ್ದ ಜೀರ್ಣ ಆಪುಡು ಅಂದ ಜೀರ್ಣ ಆಂದ ದಾಲೇಜಿ ವಿಷಯನ ಒಯ್ಪರ ಆಂಡ ಪಗಾವ ಒತ್ತನವಾರ ಅಂದೇ ಯಾನೊಂಜಿ ವಿಷಯ ಬರಡ ಅಂಬೇರೆ ಪಲ್ಲೆ ಪಲ್ಲೆ ಅಣೆ ಬರಕ್ಕೆ ಒನೆ ಯಾರು ಅನ್ಪಣ ಎಂದರೆ ಎನ್ನ ಈರ್ನ ಮಗನ ಮುಂದೋಡು ಎನ್ನ ಮಗಳೇನು ಬರೆದಿತ್ತನ ತಪ್ಪಾರ ನಡೆದಾಪಣ ಅತ್ತೆ ಎನ್ನ ಮಗಳನ್ನ ಅಣೆಟ್ಟು ಈರ್ನ ಮಗನ ಬರೆದಿತ್ತನ ತಪ್ಪಾರ ಆಪಣ ಲಲಾಟ ಲಿಖಿತೆ ರೂಪೆ ಪರಿಮಾರ್ಜಂ ನ ಶಕ್ಯತೆ ಈರಿ ಎನ್ನಡ ಶ್ಲೋಕ ಪಾತ್ರದ ಬಲ್ಲಿ ಇಪ್ಪಡು ಮಾರಾಯ ಹಾಗೆ ಎಂಚಿನೆ ಚೆನ್ನಪ್ಪಣ್ಣೆ ಆಜನ ಬರ್ಪುಣ್ಯ ಅಪರೂಪಕ್ಕೆ ಮಾರ ಕುಡಕ ನಾಲು ಬಾಯಿ ಬಾಟ ಮಲ್ತನುಂಡು ಐನೊಂಜಿ ಪಣಂದೆ ಪೋಪುಳ್ಳ ಅಪರೂಪ ಅಂದತ್ತು ಇತ್ತೆ ಅವು ದುಂಬು ಅಪರೂಪ ಇತ್ತೆ ನಮ್ಮ ಅಪರೂಪ ನಮ್ಮ ಏಪಲೋಲ್ಲ ಏರ್ ಬಂದ ಏಪಲೋಲ್ಲ ಬೊಕ ಇತ್ತೆ ಅಟೆ ಬರ್ಪುಜಿ ಚೌತಿ ದಪ್ಪಗ ಅಷ್ಟಮಿ ದಪ್ಪಗ ಕನ್ನಗರೆಕ ತುವಾರಿದ್ದಾನೆ ದಾನೆ ಅನ್ಪುಣಿ ಏಪಲ ನಿಕಲೊಟ್ಟಿಗೆ ಇತ್ತನ ಎಂಕ ಅಲ್ಪಲ ಬಂಜಿ ತಿಂಜೋಡು ಚಾಕಲಿಗ್ಲ ಆತ ಅಕ್ಲೆ ಬಂಜಿ ಇಂಜೋಡತ್ತ ಅಲ್ಪ ಬತ್ತದ ಕೊಣಪೇರು ಪೆಟ್ಟಿಗೆ ಐಕಿಡೆ ಆತನಿ ಚತ್ತು ಬೇರೆ ಯಾನು ಪಂಡಿನ ಅರ್ಥ ಅಣ್ಣಪ್ಪ ಇರಿ ದಾನೆ ಎಂಚ ಇರ್ನ ಮಗಲೇ ಎನ್ನ ಮಗಕ್ಕೆ ನಮ್ಮ ಅತ್ತ ಇನ್ನು ಪೂರ ತೀರ್ಮಾನ ಮಲ್ಪಾರೆ ಅತ್ತ they ಬೇರೆ ಅಂದ ನಮ್ಮ ಎಂಜಿನ ಸಂಕಲ್ಪ ನಮ್ಮ ಖಾಲಿ ನಿಮಿತ್ತ ಅಂದಪ್ಪ ಈರೊಂಜಿ ಬೆಲೆ ಅಂತ ಓ ಬಲ್ಲೆ ಸೀದಾ ಈ ಇಲ್ಲಡೆ ಬೋಲಿ ಏರ್ನ ಇಲ್ಲ ಈರ್ನ ಇಲ್ಲಗೆ ಪೋಲಿ ಹಾ. ಎನ್ನ ಇಲ್ಲಾಗ ಬತ್ತಾರನ ಬೆರಿ ಬರ್ತವೆ ದಾಯ ನಮ್ಮ ನನ್ನ ಸಂಬಂಧ ಆಪಿನಕ್ಕಲ ತಂಬೆ ಆಯ್ ಬೊಕ್ಕ ಬಲಿ ಹಾ. ಇತ್ತೆ ಓಡಿ ಆವ್, ಆವ್, ಆವ್. ಈರ್ನ ಇಲ್ಲಡೆ ಪೋಲಿ ಹಾ. ಕುಟುಂಬದಾಕ್ಲೇನು ಪೂರ ರಾಶಿ ಬಾಡ್ಲಿ ಹಾ. ರಾಶಿ ಬಾದ ಆಕಲ್ದ ಒಂಜಿ ಪಾತೆರ್ಲಿ ಎಂಚ ನಿಕ್ಲೆಗ್ ಪೂರ ಪೊಣ್ಣು ಆವು ನಾಂಡ ಆಹಾ. ಒರ ಪೊಣ್ಣು ತುವರ ಎನ್ನ ಇಲ್ಲಡೆ ಬಲಿ ಸೋಮಶೇಖರಣ್ಣ ಹಾ. ಯಾನು ಪಂಡೆ ನೀರು ಬೇಜಾರು ಮಲ್ತೊಂಡ್ರೆ ಬಲ್ಲಿ ಇಜ್ಜಿ. ಎಂಗ ಕುಟುಂಬದಾಕಲು ಪಂಡದು ಏರ್ಲ ಇಚ್ಚೆ ಬೇರೆ ಹಾ? ನಮ್ಮ ಎಂಜಿನ ಇತ್ತಲ್ಲ ನಮ್ಮ ವ್ಯಾಕೇರಿ ಅವು ಒಂಜಿ ಇದ್ದೇನೆ ದಯೆ ಕುಟುಂಬದಾಕಲು ಪೂರ ಮುಟ್ಟೆ ಇತ್ತಂದ ದಾಲ ಕಾರ್ಯಕ್ರಮ ಅಂಡ ಮಾತೆರೆಗಳ ಲೆಪ್ಪೊಡ್ಚ ಇಂದು ಅಂಚತ್ತು ಇಂದು ಖರ್ಚಿದಾಲಜಿ ನಮ್ಮನೆ ಪನ್ಪುಣ್ಣು ನಮ್ಮನೆ ಮಾಲ್ಪುಣ್ಣು ನಮ್ಮನೆ ನಿಂಗು ನಮ್ಮನೆ ಕೆಪ್ಪು ಅಂಚತ್ತು ಬೇರೆ ಓ. ಕುಟುಂಬದಾಕಲು ಪಂಡ ಬಾರಿ ದೂರ ಉಡುಪುನಕಲು ಮಾತ ಆಹಾ. ಎಂಗ ಉಪ್ಪುನಿ ಒರ್ತಿ ಬೊಡೆದಿ ಇತ್ತಾಳು ಹಾ. ಎನ್ನ ಬೊಡೆದಿ ಎನ್ನ ಮಗನ ಪೆದ್ದಿ ಸಾತಿಗೆ ಏರ್ ಕೊನೆ ಇருந்து ದೇವರಿಗೆ ಗೊತ್ತು ಬೇರೆ ಹೌದಾನೆ ಪಂಡ ದೇವರನ ಪಾದ ಸೇರ್ನಿ ದೇವರನ ಪಾದ ಸೇರ್ ಅಂದ. ಎಮ್ಮೆ ಮಾತ್ರ ಕೊಣ ಅಂದ, ಅಂದ. ಒಕ್ಕ ಊರ್ಡಿತ್ತಿನ ಏರ್ಲ ಕೊಣ ಅತ್ತ ಅತ್ತ ಎಮ್ಮೆ ಕೊನೋಯಿನ ದೈವಳು ಕೊನೋಯಿನ ಅಂದ ಅಂದಾಜೆ ಆಯ್ತು ಏರ್ಲ ಅವು ಏರ್ಲ ಅವು ಬೋದಾಂಡ ಅಂಚಿ ಆತೆ. ಅಂಚಂದ ನನ್ನ ಎನ್ನ ಮಗ ಕೊಂಚ ಸಂಸ್ಕಾರ ಕೊಡ್ತೀನಿ ಅವ ಅಂದು ಅಂಡದಿ ಅನ್ಪಿದಾಡ್ತೀನಿ ಹಾ, ಹಾ. ಅಂಚ ಅದು ಪುನಗ ಹಾ. ಪನ್ಪೇನ್ ಎನ್ನ ಮಗಟ ಈ ವಿಷಯವನ್ನು ತೆರಿಪವೇನ್ ಎಂಕ್ಲೆಗ್ ಒಂಜಿ ನಾಲ್ ದಿನಕ್ಕೂ ದುಂಬು ವಿಷಯ ತೆರಿಪಾವ್ ನಿಕಲ್ ಬರ್ಪಾರ್ ನಾನು ದಯ ಬಂಡರವು ಎನ್ನ ಇಲ್ಲಲು ಭಯಂಕರ ಅವಸ್ಥೆ ದಾನೆ ಆತಂಗಿ ಮಗರ್ದಲ್ಲ ನಾಗರ್ತನ ಅತ್ತಿ ಬೊಕ್ಕ ಸಾಧಾರಣ ಒಂಜಿ ಈತಾವತ ಒಂಚೂರು ಎತ್ತರ ಒಂಚೂರು ಮಲ್ಲ ಹಾ. ಈತಾವ್ ಆ, ಈ ಆತ ಎತ್ತರೋಡು ಪಕ್ಕ ಸ ಅಕ್ಕ ಸತ್ಯ ಬೊಕ್ಕ ರಡ್ಡು ಹಾ. ನಾಯಿ ರಡ್ಡತ್ತು ನಾಲು ನಾಲು ನಾಯಿ ನಾಯಿ ಈತ್ತೆತ್ತರದ ಅವಳ ಈ ರೂಪುನಗ ಇಲ್ಲ ಅದು. ಅತ್ತು ಪನ್ಪಿನಿ ಒಂಜಿ ಅದೇ ಓ ಅದೇನು ತಲ್ಲ ಪಂಡ ಈಜಿ ಬೇರೆ ಬೇರೆ ಅವಳ ಈ ರೂಪುನಗ ನಾಲು ನಾಯಿ ಬೋಡ ನಾಯಿ ಬಂದ ಇಲ್ಲಡೆ ಮಲ್ಲ ಕುಲತ ಅಂದ ಅಂದ ಇದು ಈರ್ ದಾದಾ ಅನ್ಪರು ಆ. ಮುರನಿ ಎನ್ನ ಪಡಿತ ಉಲಾಯಿ ಒಂಜಿ ಬಿಜಕ್ರೆ ಬುರ್ದ್ರ ಹಾ, ಹಾ. ನಾಲ ನಾಯಿ ಇಲ್ಲ ಹಾ. ಪಡಿತ ಮಿತ್ತ ಕಾರ್ದೀದು ಹಾ. ಆಫ್ ಹಾ. ಆಫ್ ಆಫ್ ಯಾವ್ಜಿ ನಾಲು ನಾಯಿಗ್ ಹಾಪ್ ಯಾವ್ಜಿಂದ ಅಂಡ ಅಪ್ಪಗ ಒಂಜಿ ರಡ್ಡು ಇಡಿ ಬೋಡ ಅವತ್ತ ಅವು ನಾಯಿಲ ಇರ್ಲೆಕ್ಕನೆ ನಂದು ದುಂಬುದ ಲೆಕ್ಕ ದುಂಬುದ ನಾಯಿ ದುಂಬುದ ನಾಯಿ ನಾಲ್ಕು ವರ್ಷ ಹೋಗು ದುಂಬುದ ಲೆಕ್ಕ ಈಗ ನಾವೇ ಅಭ್ಯಾಸ ಬೈತೀನಿ ಅಂತ ಎಂಚಿದೆ ಕೋಪ ಕೋಪ ನಾಲು ನಾಯಿಲು half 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 ಯಾವ್ಜಿ ಅಲ್ಲ ಯಾವ ಜೊತೆ ಕುರೆಪ್ಪುಣೆ ಕುರೆಪ್ಪುನ ಶಬ್ದನ ಬಕ ನಿಂಗುಣ ವೇಪುಣ ರಕ್ಕಸ ಈರ್ನ ಭಾವ ಅಭಿನಯ ಕುರೆಪ್ಪಿ ಲೆಕ್ಕ ಇಜ್ಜಕ್ಕಂಬೇರೆ ಬಕ ಇಂಜಿನ ತಲೆ ನಾಲು ಹಾಫ್ ಯಾವ ಯಾವ ನಾಯಿ ಕುರೆಪ್ಪುಣ ಅವು ಹಾ ಅತೆ ಅತೆ ಮೂರಾನಿ ದಾದಾ ಅನ್ಪಾರು ಹಾ. ಏನ್ ಪಂಡೆ ಯಾನ್ ಇಲ್ಲಲ್ಲಿ ಇಪ್ಪುನ ಇಜ್ಜನ್ನ ಬರೋಡ್ಚಿ ಹಾ. ಆಮೇಲೆ ದಾದೆ ಬಾ ಇದೇ ಗೊತ್ತಿಜ್ಜಿ ಹಾ. ಪಡಿದೆ ತೀತನು ಸೀದಾ ಉಲಾಯಿ ಬತ್ತಿ ಹಾ. ಉಲಾಯಿ ಬರ್ತದೆ ಒಂತೆ ಬರ್ತಾ ಅದು ತೂಪೇಣೆ ಎಂಬಿ ಬಲ್ತೊಂದು ಅಂಚಿ ದಯಗೆ ಬಿದೈ ಹಾ. ರಡ್ಡು ನಾಯಿ ಮಣಿಪುಜಿ ರಡ್ಡು ನಾಯಿ ಕುರೆಪ್ಪುಂಡು ವಿಷಯ ಈ ಸೇಂಜಿನ ಪಿರೌದ ಮೇಯ್ ರಡ್ಡು ನಾಯಿದ ಬಾಯಿಡು ನಾಯಿ ತೊಜ್ಪಾವೊಂದು ನಿಂಬ್ಯಾಗ ಆ, ಅಂಚ ಪಿರವ್ ಪಿರವ್ದ ಮೈ ಆ. ಅಂಚ ಕುಳ್ಳು ನಾವು ಕುಳ್ಳು ಜಂಚಿ ಇಂಚಿ ಬೋಂದಿ ಸೆಡ್ಡಿಂಡು ಪಾಪ ಅದಾ? ಅಂಚ ಹಾ, ಹಾ, ಹಾ. ಅಣ್ಣ ಎನ್ನ ಮಗಲೆಗೆ ನಾಯಿಡ ಬಾರಿ ಆ? ನಾಯಿಡ ಬಾರಿ ಮಗಲಿಗ ಮಗಲಿ ಹಾ, ಹಾ. ಹಾಲು ಗೋಡೆ ಮುಟ್ಟ ಅಂಡ ಆಲೆ ಐನು ಮೇಪ ಅಂಚಿಂಚಿ ತಿರ್ಗಾವನು ನಾಯಿನ? ನಾಯಿನ ಮೀಪಾವನು ಹಾ, ಹಾ. ಉಣ್ಪು ಉಣ್ಪಾವನು ಹಾ, ಹಾ. ಜರ್ಪುನಲ ಆರ್ನ ಒಟ್ಟಿಗೆ ಆಚೆಗೇಡಿ ನಾಯಿ ನಾಯಿದ ಒಟ್ಟಿಗೆ ಹಾ ಎಂಚ ಎನ್ನ ಮಗನ ಮದಿಮೆಯಾಯಿ ಬೊಕ್ಕಲ ಆಲ್ಬೋದು ನಾಯಿದೊಟ್ಟಿಗೆ ಜೆಪ್ಪ ಓ ಹೌದಲ್ಲ ಮಂಡೆ ಚಾಲ್ ಪೊಡ್ಚಿ ಸೇ. ಅದು ಮಂಡೆ ಚಾಮ ಎನ್ನ ಮಗಳಿಗೆ ನಾಯಿಲೆ ಆಪುನಿಗೆ ಈರ್ನ ಮಗಿಯೊಂಜಿ ಹೆಚ್ಚಾವೆ ಇರ್ನ ಮತ ಅಪ್ಪಗಪ್ಪಗ ತಯಾರು ಉಪ್ಪುಂಡು ಮಾತ್ರ ಅತ್ತ. ಪಗ ಪಗ ಇತ್ತೆ ಪುರ ಸಾಲ ಜೀವನ ಕ್ರಮ ಇಜ್ಜ ಅದೇ ಅವಡೆಡ್ಡೆ ವಿಷಯ ಬೇರೆ ಆ. ಆವು ಆ. ಈ ರಾವುಂದು ಪಂಡರ ಯಾನ್ಲ ಆವುಂದು ಪನ್ಪುಂಡು ಆ. ಒಂಜಿ ಎಂಕಲ್ನ ಒಂಜಿ ಸಂಪ್ರದಾಯ ಉಂಡು ಬೇರೆ ಆ. ದಾದಂದು ಪಂಡ ಎಂಕಲ ಎಂಚಿನವೇ ಕಾರ್ಯಕ್ರಮ ಶುಭ ಕಾರ್ಯಕ್ರಮ ಆವಡುಂದ ಅಂಡ ಆ. ಎಂಕಲಿನ ಕೇರ್ನಕಲ್ ಬಂಡದು ಇಲ್ಲಿ ಏರಿ? ಎಂಕಲ ಗುರಿಕಾರಿ ಎಂಕಲ ಸಮುದಾಯದ ಗುರಿಕಾರಿ ನಿಖಿಲೇಗ ಗುರಿಕ್ ಕಾರ್ ಪಾಡ್ನೆ ಆವಡೆ ಕೆಸರ ಕಾರ್ ಪಾಡ್ನೆ ಆವಡೆ ಏರ್ದಲ ಆವು ಹಾ. ಒಂಜಿ ಸಂಬಂಧ ಮಲ್ತಲೆ ತೊಂದು ಬಲಿ ಯಾನೆ? ಎಂಕ್ಲೆಗ್ ಒಂಜಿ ದುಂಬೆ ತೆರಿಪಾಲೆ ಮಾತ ಯಾನ್ ಎನ್ನ ಮಗಟ ಪಂಡದು ಆ. ಎಂಕಲ ಗುರಿಕಾರೆಲ್ಲ ಪೂರ ಪಾತೆರ್ದು ಆ. ಆರೆಲ್ಲ ಎನ್ನ ಮಗನಲ್ಲಿ ತೊಂದು ಈರ್ನ ಇಲ್ಲಾಗ ಬರ್ಪ ಆವ್ ಆವ್. ಬರ್ಪಿನ ನಾಲ್ ದಿನಕ್ಕೂ ದುಂಬು ಈರೆಗ್ ವಿಷಯ ತೆರಿಪ ಆವ್. ಆಂಡತ್ತ ಆವ್ ಆವ್. ಸರಿ ಪೋಯ್. ಬರ್ಬೇಡ ಆವ್ ಆವ್ ಪೋಯ್. ಅದೇ ಜಾಗ್ರತೆ. ಸತ್ಯದ ಬದುಕಿಗೆ ಸಾದಿಯ ಓಲುಂಡು ಸತ್ಯದ ಬದುಕಿಗೆ ಸಾದಿಯ ಓಲುಂಡು ಸತ್ಯದ ಬದುಕಿಗೆ ಆಯ್ಜಿ. ಗುರಿಕಾರೆ ತಿಮ್ಮಪ್ಪೆ. ಈರ್ದಾಯನ ಗುರಿಕ್ ಕಾರು ಬಾಡ್ತಾನೆ. ಗುರಿಕ್ ಕಾರ್ಬಾಡ್ನ ತಿಮ್ಮಪ್ಪೆತ್ತು ಗುರಿಕಾರೆ ತಿಮ್ಮಪ್ಪೆ. ಗುರಿಕಾರೆ ತಿಂಕಾರೆ. ಎನ್ನ ಅಮ್ಮೇರಿ ಗುರಿಕಾರೆ ಈಶ್ವರಪ್ಪೆ. ಈಶ್ವರಪ್ಪೆ. ಎಂಗ್ಲ ಕುಟುಂಬ ಮಾತ ಗುರಿಕಾರ ನಕ್ಲ ಎಂಗ್ಲ ಮಾತ. ಗುರಿಕಾರನಕ್ಲು. ಗುರಿಕಾರ ನಕ್ಲು ಗುರಿಕಾರ ನಕ್ಲನ ಕುಟುಂಬ ಎಂಕಲ್ಲ. ಅಂತ ಅಮ್ಮೇರೆ ಪನಿಯರೆ ಗುರಿಕಾರೆ ಅನ್ನ. ಮಲ್ಲ ಬಂಗಾಯರೆ ಗೊತ್ತು ನೀ ಸಮಾಜೋಡು ಬದುಕೇರೆ. ಒಂಜಿ ಒವ್ವಾನ್ಲ ಒಂಜಿ ಸಂಸ್ಥೆದ ಅಧ್ಯಕ್ಷ ನಕ್ಲಿಗ್ಲ ಬುಕ್ಕ ಊರ್ದ ಗುರಿಕಾರ ನಕ್ಲಿಗ್ ಒಳ್ಳೆ ತುಳಂಜಿ ಕಾರ್ಯಕ್ರಮ ಮಾಡು ಬೆಂದಿರಡು ಪಾಠ ಎತ್ತಿಲ್ಲ ಬತ್ತದಕ್ಕೆ ಎಣ್ಣೆ ಅಧ್ಯಕ್ಷರಿಡ ಅಧ್ಯಕ್ಷರೇ ಪಾಠೆ ಉಂಡು ಅಧ್ಯಕ್ಷರಿದ್ದಾನೆ ಪಾಠೆಯನ್ನು ನಕ್ಕೆ ಅಂತ ಗುಜ್ಜಿರಿಗೆ ಮಾರ್ತೀರಾ ಅಧ್ಯಕ್ಷ ಪಾಠಗಳನ್ನ ರೆಪ್ಪುಣ್ಣ ಮಾರೆ ಅಂಡ ಕೂಡ ಕೆಲವು ಮದುವೆ ದಲ್ಪ ಮತ ಗುರಿಕಾರ ನಕ್ಕಲ ಕೆಣ್ಣು ಬಜ್ಜೆ ಇದ್ದೀನಿ ಬತ್ತು ಗುರಿಕಾರೆ ಬಜ್ಜೆ ಉಂಡು ಗುರಿಕಾರ ಏರ್ನ ಬಜ್ಜೆ ಬೇಕಾದ ಕೊರ್ಪು ಗುರಿಕಾರ ಗುರಿಕಾರ ಕೊರ್ಪಾರ್ದು ಬಜ್ಜೆ ಗುರಿಕಾರ ಬಜ್ಜೆ ಗಣ ರೆಪ್ಪುಣ್ಣ ಪಂಡ ಬೆತ್ತಾಪನ ಬೇರೆ ಸಮಾಜ ನಾಳು ಮಾಲ್ತದೇರಿ ತುಂಬುದ ಕಾಲ ಮಾತ ಎಂಚತ್ತಂడి ಏರ್ದಲ ಪ್ರಾಯದಕ್ಕಲ ಕೇಳಲೆ ಗುರಿಕಾರ ಬಂಡ ಎಂಚ ಎಂಚ ಗುರಿಕಾರ ಬಂಡ ಬಣ್ಣಗ ಬಣ್ಣಗನೆ ಕಾರದ ಕೆರೆ ನೀರು ಕುಲ್ಯರೆ ಮನೆ ಪರಿಯರೆ ಬೊಂಡ ಉನಿಯರೆ ಕೊಡೀರೆ ಇತ್ತೆ ತೂತರ ಕೆಲವು ಗುರಿಕಾರ ನಕ್ಲೇನಿ ಕೊಡೀರೆ ಪುಡ್ಲೆ ಗುರಿಕಾರಲ್ಲ ಪಾಲೆದ ಬಟ್ಟಲ್ ಬತ್ತೊಂದು ನಾಡೊಂದು ಕೋಡು ಓಡು ದಾದ ನೀತೇರು ಮಾರೆ ದಾಯಾಂಚಾಂಡ್ ಅವಳು ವಿಷಯಪ್ಪನೆ ದುಂಬು ಮಾತ ಎಂಚತ್ತಂಡು ಗುರಿಕಾರ ಪಂಡನಾಂಡ ಇಡೀ ಊರೇ ಹೊರತ ಮಟ್ಟಕ್ಕೆ ಒಕ್ಕೆಲ್ ತೆಪ್ಪೇರು ಆತ ಮರ್ಯಾದೆ ಅವು ಮರ್ಯಾದೆ ಎಂಚ ಕಮ್ಮಿ ಆಯ್ನು ಗೊತ್ತುಂಡೆ ಇತ್ತದ ಕೆಲವು ಮಾತಾತ್ ಕೆಲವು ಗುರಿಕಾರ ನಕಲು ಮರ್ಯಾದೆ ಎತ್ತನೆ ಬೇರೆ ಒರಿಬೋದೊಂಜಿ ಕಾರ್ಯಕ್ರಮಕ್ಕೂ ಗುರಿಕಾರ್ರೆ ನಮ್ಮ ಅಲ್ಪ ಮದಿಮೆಂಡು ಬರೋಡು ಬನ್ನಾಗ ಏಪಂಬೆ ವಾರದ ಇಡೆಟ್ಟ ವಾರದ ಇಡೆಟ್ಟು ಬರ್ಯರ ಸಂಬಳ ಕೊರ್ಪಂಡ ಬರ್ಪೆ ಸಂಬಳ ಕೊರ್ಪೆ ಅಂದ್ರೆ ಒತ್ತೊಂದು ಬೇಂಬಿ ಗುರಿಕಾರಗಳ ಸಂಬಳ ಕೊರ್ಪು ನಾ ಆಲೋಚನೆ ಅಲ್ಪೆ ದೊಂಪ ನಾಯಕಳ ಸಂಬಳನೆ ಕೊರ್ಪುನತ್ತ ಗುರಿಕಾರಗಳ ಸಂಬಳನೆ ಕೊರ್ಪುನತ್ತ ಅಪ್ಪಗ ಗುರಿಕಾರಗಳ ದೊಂಪ ನಾಯಕಳದ ಆಯ್ತ ವ್ಯತ್ಯಾಸ ಅಲ್ಲ ಕೊಡಣ್ಣ ಪಾಲೆ ದೊಂಪ ಐತಿ ಆಡತ್ತಾಡಿ ಮರ್ಯಾದೆ ಎತ್ತು ಬಿಡ್ತೇರ್ ಮಾತಾ ಅವು ಇಪ್ಪಡಂ ಬೇರೆ ಎಂಕ್ ಈ ಗುರಿಕಾರೆ ಬಂಡಂದಿ ಮದಿಮೆಗೆ ಬೋಡು ಮಸಾನಕ್ಕೆ ಬೋಡು ಬಯಕೆಗೆ ಬೋಡು ಸಮ್ಮ ತಿಕ್ಕನೆಕ್ ಮಾತಾ ಬೋಡು ಮದಿಮೆ ಅಂದ್ ಪಣ್ಣಾಗ ಎಂಕ್ ವಾಂಕತೆ ಬರ್ಯಾರೆ ಶುರುವಾತ ಮದಿಮೆ ನಾನಮ್ಮನೆ ನಾಚಿಕೆಟ್ಟದು ಬಿಡ್ತೇರ್ಬೆ ದುಂಬು ಮತ್ತ ಮದಿಮೆ ಬಂಡೆ ಎಂಚತ್ತನಿ ಮದಿಮೆ ಉಂಡು ಗೊತ್ತಾಪನಿ ಎಂಚ ಮದಿಮೆದ ಕಾಕಾಜಿ ಕೊರ್ನಾಗ ಪುದಾರ್ದು ನೋ ನಮ್ಮ ಮಕ್ಕಳಿಗೆ ಅಲ್ಪದ ಪಣ್ಣ ಅಪ್ಪಗ ಆಶ್ಚರ್ಯ ಇತ್ತೆಂಚತ್ತಿ ಕಾಕಾಜಿ ಕೊರೋಡು ತುಂಬೆ ಊರಿಡ್ಕಣ್ಣ ಆದದ್ದು ನಾಯಕಲ ಮದಿಮೆ ಎಂಚ ಎಂಚ ಭಾವಚಿತ್ರ ಮದಿಮೆ ತುಂಬ ಭಾವಚಿತ್ರ ನನ್ನೊಟ್ಟಿಗೆ ಭಾವಚಿತ್ರ ಅವಳ ಎಂಚ ಭಾವಚಿತ್ರ ಬೇರೆ ಪೊಣ್ಣನ ಆನ ದೇರ್ತೊಂದು ಪಡುಂಗು ಅಂಚತ್ತಿ ಆನನು ಪೊಣ್ಣು ತುಂಬೊಂದು ತಟೊಂದು ತೋಟದ ಬರಿಟ್ಟು ಪಾಪುದ ಅಡಿಟ್ಟು ಕಡಾಲ್ದ ಬರಿಟ್ಟು ಮುಕುಲ್ನ ಕರ್ಮನ ಮುಕುಲ್ನ ಅವು ಸಯ್ಯಾಡ ಐತ ವಿಷಯ ಬುಡ್ಕ ಮುರಣಂಜಿ ಮದಿಮೆದ ಚಿತ್ರ ತೂತೊಡು ಬೇರೆ ಯಮೆ ಕುಲೇನು ಬಲ್ಲು ಬಾರ್ದು ಹೋಯ್ತೊಂಬೋಪು ಯಮೆ ಏರಿ ಪೊಣ್ಣು ಆನನ ಖಂಡನೆ ಅಪನಯನ ಕುಲೆತ್ತ ಏಸ ಅದೇ ಮದಿಮೆ ಆದ್ರೆ ಅಡ್ಡ ವರ್ಷ ಕರಿಬು ಕಂಚನೆ ವೀರ ಗೊತ್ತುಂಟ ಅಂಚೆನೆ ಇಪ್ಪನವ್ರೆ ಅವು ಮತ್ತೆ ಇಲ್ಲ ಇದು ಸುರುಟೆ ಮದಿಮೆ ಅವడు ತುಂಬಿ ಅವು ಬಿಟ್ಲಿ ಈ ಪೊನ್ನುಲು ಮಾತ ಮದಿಮೆದ ಮಂಟಪಡಿ ಈ ನಮ್ಮನೆ ಅವಸ್ಥೆ ಮಲ್ಪೇರೆ ಶುರುವಾಯಿನ ಏಪಡ್ದು ಗೊತ್ತುಂಡೆ ಆನ ಕೊಡ್ದಕ್ಲ ಖರ್ಚು ಮಲ್ಪೇರೆ ಶುರು ಮಲ್ತದೆ ತುಂಬು ಬಂಡ ಎಂಚ ದುಂಬು ಮಾತ ತುಳಿ ಪೊನ್ನಾಗ ಪೊನ್ನಾನ ಕೊಡ್ದಕ್ಲಿ ಬದಿ ಕೊರೋಡು ಆನ ಕೊಡ್ದಕ್ಲು ದೂರೊಡ್ದು ಬರ್ಪುಂಡ ಗಾಡಿದ ದುಡ್ಡು ಮುಕ್ಕುಳು ಕೊರೋಡು ಕುಡ ಒಲ್ಪಾಂಡ ಒಣಸದ ಅಂಚಿನ ಕಲ್ಯಾಣ ಮಂಟಪದ ದುಡ್ಡು ಪೊನ್ನ ಕೊಡ್ದೆ ಕೊರೋಡು ಇತ್ತೆ ಅಂಚನ ಇತ್ತೆ ದಾಲ ಧ್ಯಾನುಳು ಕೆರವು ಆಂಕಾರ ಮಲ್ಪೆರೆ ಕೈಟ್ ಇಲ್ಲಲು ಪೊದುಂಕುಲು ತಿನ್ನಲ್ಲ ಸ್ವಸಾಯಡು ಐಲ್ ನಚ್ಚ ದುಡ್ಡು ದೆತ್ತದಲ್ಲ ಮದಿ ಗಾಡಿ ಆ ಆನುಲಿಂಚ ಖರ್ಚು ಮಲ್ಪೆರೆ ಶುರು ಮಲ್ತದ ಪೊನ್ನುಲ್ನ ಅವಸ್ಥೆ ತೂತಾರ ದುಂಬೆಂಚ ದುಂಬೊಂಜಿ ಪೊಣ್ಣು ಬತ್ತು ಪೊಣ್ಣು ಮದಿಮೆದ ಮಂಟಪಡು ಬರ್ಪುನಿ ಎಂಚ ಆನು ಬತ್ತದ ಕುಳ್ಳುದನಗ ಪೊಣ್ಣನ್ನು ನಾಲು ಜನ ಮುತ್ತೈದೆ ನಕ್ಲು ಪೊರ್ಲುಡು ಲೆತ್ತೊಂಬತ್ತದ ಕುಲ್ಲವು ಆತ ಇತ್ತೆ ಅಂಚತ್ತನ್ನ ಇತ್ತೆ ಆನಲ್ಪ ಸೂತ ಬಾಕಿಲು ಕುಳೊಂದು ಕಾಪುಡು ಪೊಣ್ಣು ಇಟ್ಟೆ ಬರ್ಪಾಳು ಅವು ನರಸಿಂಹ ಬತ್ತಲಕ ಕಂಬ ಬಿಡೋದು ಬತ್ತನಲ್ಲ ಬತ್ತ ನಲ್ತೊಂದು ಮತ್ತೆ ಬರ್ಪನೆ ಸಬೆತ್ತ ನಡುಟ್ಟಿ ಬೇರೆ ಮುರಣಂಜಿ ಮದುವೆದಲ್ಲಿ ಪಂಚನೆ ಆಯ್ನತಿ ಯಾನ್ ಪೋದು ಉಂತದೆ ಪೊಣ್ಣು ಹೊಣ್ಣು ಪೊಣ್ಣು ಹೊಣ್ಣು ಬಂದಾಗ ಪೊಣ್ಣು ಪಿಲಿಯೇಸೋಡು ಬರೋನು ಪಿಲಿಯೇಸೋಡು ಬರ್ತದ ಆ ನಾನು ನಕ್ಕು ನಕ್ಕು ತೂತು ತೂತು ನಕ್ಕುನೆ ನಲಿಪುನೆ ಗುರಿ ತಿಕ್ಕಂಡು ತಿಕ್ಕಂಡು ಯಾನ ಆನ ನಮ್ಮ ಅಡಕೆಂಡೆ ದಾದಣ್ಣ ಅವಸ್ಥೆಂದು ದಾಯ ಈ ನಮ್ಮನೆ ಪೊಣ್ಣು ಪಿಲಿಯೇಸಬಾರ್ದು ಅಪ್ಪಗ ಮಣಿ ಪೊಡ್ಚಿ ಗುರಿಕಾರ್ರೆ ದಾನ್ಯಾಲೆಗೆ ಪಿಲಿಯೇಸಬಾರ್ದೆ ಖರ್ಚು ಎನ್ನಾತ್ತ ಅಲ್ಲಿ ಪಿಲಿಯೇಸಬಾರ್ದಲ್ಲ ನಲಿಪಾಲಿ ಎಲ್ಲ ಎಣ್ಣ ಕಂಡ ಆಲ್ನ ಎಣ್ಣ ಮಗನ ತಿಗಲೆಟ್ಲ ನಲಿಪಾಲ್ ಬಂಡಿ ಬುಕ್ಕ ಎಂಕ್ಲ ಮಣಿ ಪೆರಿಜತಿ ಮಣಿ ಪೆರೆದ್ದಿ. ಗುರಿಕಾರೆ ಮಂತ್ರಿ ಅನ್ಪೇರು ನಿಕ ಸಂಬಳ ಪೂಜೆ ಬತ್ತನೆಗೆ ಪಾಯಸ ದಿನೊಂದು ಪೋಲ. ಇತ್ತದ ಆಣುಲು ಮತ್ತ ಅಂಚನೆತ್ತಿ. ಐಕ್ ನಮ್ಮ ಮಣಿ ಪೆರೆತ್ತಿಂದೆ. ಸತ್ಯ ಪನ್ಪೆನ್ನ ಎಂಚೆಂಚಿನ ಮೋನಿದ್ದನ್ನ ಆಣುಲೆಗ್ ಪೊಣ್ಣು ತಿಕ್ಕು. ಎಂಕ್ ಮದಿಮೆ ಅನ್ಪುನ ನಾನು ಆತಿಗಿಲ್ಲ. ಇದು ಮದಿಮೆ ಆತಿಜ? ಮಂಡೆ ಚೊಡಿ ಪಾತೇರ್ನ ದಾಂಚಾಲ್ ಬೇರೆ ಆಪುಂಡು. They ಅಣ್ಣ ತುಂಬು ಮಾತಾಂಡು ಪೊಸತ್ತು ಬರಡು ಪೊಸತ್ತು ಬರಡು ಅಂದ್ ಕಾತ. ಇತ್ತೆ ಪೊಸತ್ತು ಬತ್ತು ನಾವು ಏನನ್ನು ಒತ್ತು ಒಂಜದಾದ ಬೇರೆ. ಐಕಿ ಇತ್ತೆ ನನ್ನ ಪೊಸತ್ತೆ ದಲ ಅವಡು ಬೇರೆ ಒಂಜಿ ಪೊನ್ನೆ ಆವಡು ಪೊನ್ನಲೆ ಕತ್ತನು ಜ್ಞಾನ ಲಾವು ಈ ನಾವು ಮೋನೆಲೆ ಬೋಡುಂದು ಮೋನೆದ ಜಾಗತ್ತನೆ ಒಂಜಿ. ಅಣ್ಣ ಅಣ್ಣ ಚಾರ್ ಮಾಡಿ ಒಂಜಿ ಇತ್ತು. ಚಾರ್ ಮಾಡಿ ಚಾರ್ ಮಾಡಿ ಚಾರ್ ಮಾಡಿ ಇರಾಗ ಮುಟ್ಟಾಪುನತ ಪೆದಂಬಿ. ಹೋಗ್ಲಾಪುನತ್ತ? ಹೋಗುಲಾಪುನ ಅಂಚ ಮಾರ್ಗದಟ್ಟು ಉಂಟು ಮತ ಒಟ್ಟಿ. ಏನನ್ನು ಮಾತಿರಲ್ಲ ಲೆತ್ತಿ ಲೆತ್ತದ ನಿರ್ದಾತ ನನ್ನ ಪೊಯ್ಯೆ ದಕ್ಕಲು ಕಲ್ಲು ದಕ್ಕಲು ಮಣ್ಣು ದಕ್ಕಲು ನನ್ನ ಈ ಬಟ್ಟದು ನನ್ನ ಅಕ್ಕಲ್ಲ ಲೆತ್ತಿನ ನಿಕ್ಲೇಗೊಂದು ಬುಕ್ಕರಿಯನ್ನು ಕರೆಂಚ್ ಅದು ಪೊರ್ಲು ಅವತ್ತು ಬೇರೆ ಇನ್ನಿತ್ತೊಂದು ಕತೆ ಗೊತ್ತುಂಡ. ಎನ್ನ ಬಾವೇರು ಇಲ್ಲಿ ಚೆನ್ನಪ್ಪಿ. ಚೆನ್ನಪ್ಪಿ ఆయన ಮಗಕ್ಕ ಒಂಜಿ ಪೊಣ್ಣು ನಿಗಂಟ ಎಂಕ ಅವೇ ಬೇಜಾರಾಪುನೆ. ఆయన ಮಗನು ತೂವಡು ಬೇರೆ ನೆಲಟ್ಟು ಜೆತ್ತೆಂಡ ಪಜೆ ಹೋವು ನೆಲ ಒಂದು ಗೊತ್ತಾ ತೆಲುಪು ಬೇರೆ. ಕೂಲಿ ಒಂಜಿ ಈ ನಮೂನೆ ಉಂಡು ಪೆರೆತ್ತನೆ ಲೆಕ್ಕ ಪಿದ ಇವತ್ತು ಬೇತೆ ದಾಲದಿ ಎಕ್ಕಲೆ ದಿಲ್ಪಣ ಪುಚ್ಚೆದ ಲೆಕ್ಕ ಆತಿ ಆಯಕ್ ನೀ ಕಾಣ್ತಿಗೆ. ಪಂಡ ಬುದ್ಧಿಜ್ಜಿ. ಎನ್ನೆಲ್ಲ ಗೊತ್ತನ ಪೊರ್ಲುದೆಕ್ ಒಂಜಿಲ ಇತ್ತಾಗುಜಿ. ಇಪ್ಪಡಿ ಇನ್ನಿಟ್ಟ ಪಿದಾರ್ದು ನಾಯನ. ನಿಕ್ಕಲ ಪ್ರಾಯ ಅಂಡತ? ಪ್ರಾಯದಾಲ ಆತಿಜಿ. ಪ್ರಾಯ ಆತಿಜಿ. ఒక ಮೂವಡು ಬಂಡ 53ನೇ. ಏರು ಬಣ್ಣ 53 ಬಣ್ಣ ಮೂವಡು ಬಂಡನೆ 32. 32. ಹಾ ಅಂಚ ಅವು ಎಂಕ್ಲ ಸಹಿತನೇಟ ಕುಮಾರನ ಅದು ಅವುದಾಲ ಇರು ಪ್ರಾಯ ಅಂದೇ ಅವು ಮತ್ತ ಕೇನಿಯಲ್ಲಿ ಮದಿಮೆ ನೆಟ್ಟ ಜೋಕುಲೆ ಗೊತ್ತಲ್ಲ ಅಂಚ ನಿತ್ಯ ಪಿದಾರ್ದು ನಾಯ ಬರಿಯರೆ ಅಂತೆ ತುಕ ಆಯನ ಮದಿಮೆ ದಲ್ಪಲ್ಲ ಉಳ್ಳ ವಾಯ್ದಾನ ಒಂಜಿ ತಿಕ್ಕುಂಡ ತುಕ. ಸತ್ಯೋದ ಬದುಕಿಗೆ ಸಾದಿಯ ಓಲುಂಡು, ಸತ್ಯೋದ ಬದುಕಿಗೆ ಸಾದಿಯ ಓಲುಂಡು, ನಿತ್ಯೋದ ಜೀವನಡೆ ಕಟ್ಟನೆ ಮೂಲುಂಡು. ಭಾಗವತರೇ, ಬಾರಿ ಒಂಜಿ ಸಂತೋಷದ ದಿನಾತಿ. ಎಂಚಿನೆ? ಎನ್ನ ಮಗಕ್ಕೊಂಜಿ ಮದಿಮೆದ ದಿನ ಕೂಡ್ದು ಬೈದು. ನಿಘಂಟ ಆಂಡ್? ನಿಘಂಟು ಆಯರ ಪೋಪಿನಿತ್ತೆ ಸೋಮಶೇಖರ ನಡಿ ಎನ್ನ ಮಗನ ತೂತು ಜರತ್ತ ಇರು. ಆ ಶಾಂತಕುಮಾರ್ ಎಂದು ಪುದಾರ್. ಶಾಂತಕುಮಾರ್. ಶಾಂತ ಇರು ಕಾಡಮಲ್ಲಿಗೆ ಆಟೋಡಿಗೆ ಕಾವು. ಕಾಡಮಲ್ಲಿಗೆ. ಅಂದಂದವು ಕಾಡಮಲ್ಲಿಗೆ ಆಟ ತೂವೊಂದು ತೂವೊಂದು ಆಯನ ಸೃಷ್ಟಿ ಆತಿ. ಅಲಿಕೆದರ ವೇಷ. ಐಕ್ ಆಯನ ಬುಧರೇ ಶಾಂತಕುಮಾರಿ ಈರ್ ತೂವಡ್ತಾ ಲೆಪ್ಪು. Kumara. ಒಂಜಿ ಪುಳ್ಯ ಕಾಂಡಲಕ್ಕದ ನಿತ್ಯ ವಿಧಿ ವಿಧಾನದಲ್ಲಿ ಮುಗಿತದೆ. ದೇವರಿಗೆ ಬತ್ತಿ ದೀದು ಇಡೀಗ ಬತ್ತು ತೂಪೆ. ಈ ವರ್ಷ ಏರೇರೆಗ್ ಬತ್ತಿ ದೀಪ ಒಂದು ಏರೇ ಗೊತ್ತು ಮಾರ. ಅಂಚ ತಪ್ಪಾಜಿ. ರಡ್ ರಡ್ಡೆಗ್ ದಾಯ ವಹಿಸೋಣ್ಯಾರ ಪೋ. ಓಲ್ ರಡ್ಡಿ. ಬೊಕ್ಕ ಇದು ಒಂಜಿಗೆ ಮಾತ್ರ. ಬೊಕ್ಕ ಅಕ್ಕ ನಾಡೊಂದು ಬೈದಿಂದೆ. ಯಾರು ಬೇಪಲ ಬರ್ಪಿ. ಅಪ್ಪಾಜಿ ಈಡಗ ದಾಲ ಬೇಲೆ ಜಿಂದು ಕುಳೊಂದು ಎಲಂದ ಎಲೆತ್ತಾರೆ. ಬಾಳೆ ಸ್ಪಷ್ಟವಾಯಿನ ಉದ್ದೇಶನು ಒಂದು ನಿನ್ನ ನೀಡೆ ಬರಿಯರೆ ಬಂತೀನಿ. ತಾಳ ಮತ್ಲೆ ಒಯ್ಲೆ ಕಾಪಡಿ. ಈರೆಲ್ಲ ಬೇಲೆ ಬಾಗಾತಾರೆ. ಮದಿಮೆದ ವ್ಯವಸ್ಥೆಗೆ ಪೂರ ದುಂಬುದ ಬೇಲೆ ಅವಡತ್ತಂದೆ. ಅಂದು ಮಾಂ ಬರ್ಪೆ ಅಂತ. ಐಕ್ ನಮ್ಮ ಒಂಜಿ ಗುರಿಕಾರ್ಯ ಉಲ್ಲತ್ತ ತಿಮ್ಮೆ. ಆಯನ್ಲ ಬರಿಯರೆ ಬಂತುಂಡು. ಎಡ್ಡೇಶೆ. ಬೊಕ್ಕ ಒಂಜಿ ನಿಕ್ ನಲಿಪೆರೆ ಮಾತ ಜಾಗೆ ಒಂತೆಲ ಯಾ ಉಂಡ. ಯಾನ ಇತ್ತೆ ಬದುಕಿನಿ. ಅದ. ಯಾನಲ್ಲ ಒಂತೆಲ್ಲ ನಲಿಪು. ನಿಕ್ಲಿ ನಲಿಪಂದಿನಿ ಕಾಸು ಕೊಡಪು ಜರ. ರಡ್ಡು ವಿಭಾಗಗಳ ಬೋಡ್ಚಿ ಓನ್ಲ ಒಂಜಿ ಬಂದರು ಬಂದರು ಭಾವ ಬಂದರು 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 ಭಾವ ಬಂದರು ಭಾವ ಬಂದರು ಭಾವ ಬಂದರು ಭಾವ. ಅಯ್ಯೋ ದೇವರೇ. ಎನ್ನ ಮಾವ ಬಂದ ಬಾವಿ. ಬಾವಿ. ದಾದ ದಾದ ತಿಮ್ಮ. ಕೆಲವು ನಿನ್ನ ನಿನ್ನ ಕೂಟದ ಜೋರು ಮಾರಲ್ಲ. ದಾಯ ಬಂಡ. ಬರ್ತದೆ ಕಾರು ಮೂಲುಪ್ಪುನ ಇಡೀ ಎಂಚ ಕೈ ಇದ್ದ ತುಳ ಜೋಕಲಾಟಿಗೆ ಮಾತ್ರ ಬರ್ತದೆ ಕಾರು ತಿಮ್ಮ ಒರಿ ಪ್ರಾಯರ್ದು ಎಲ್ಲಿಯ ಬಗ್ಗದ ಕಾರು ಪತ್ತಿಯಿಂದ ನಾನು ಆಶೀರ್ವಾದ ಮಾಡ. ಆಶೀರ್ವಾದ ಮಾಡ್ತಾರೆ ಕಾರೇ ಬರ್ತೋಡು ಓಲೋಳು ತುಡೆಕ್ ಮಾತ ಕೈ ಮಾಡ ಅಧಿಕಾರ ಸಂಗಂತೆ. ನಿನ್ನ ದಾಯ ಬರಿಯರೆ ಫಂಕ್ಷನ್. ಆಂಡ್. ಆಯನ ಎನ್ನ ಎನ್ನ ಭಾವನ ಒಂಜಿ ಮೀಸೆ ತೂಲಗೆ ಅಲ್ಲ ಕೊಡಪದವಿಗೆ ಹೋಗುವ ದಾರಿ. ನಲ್ಲಿ ಕೊಡಪದ ಹೋಗಿ ಹೋಗುವ ದಾರಿ. ದಾಯ ಬರ್ರೆ ಬಂತೀನಿ. ಆಯ್ತಾ ಲಕ್ಕ ಲಕ್ಕ. ಅಂಚ ಒನ್ನ ಆಗ ಮೆಲ್ಲ ಎಂಕ್ಲೆಗಾಲ ಡಿಬ್ಬ ಹಾಕು ಮಾರ ಆಗ ಮೆಲ್ಲ. ಎಂಕ್ಲು ದಟ್ಟೆ ಇತ್ತು ಕಾಲ್ದಂದ್ರೆ. ಆಯ್ತಾ ಮಗ ಬರಿಯರ್ ಅಂತ. ನಾಯ್ತ ಮಗ. ಆಯ್ತಾ ಮಗ ಬನ್ನಿ ಮಾರೆ. ಆಯ್ತ ಮಗ. ಆಯ್ತ ಮಗಂದ ಅವ ಆಯನ ಕೂಲಿ ಎದುರತ್ತ ನಿಕ್ಕ ಅಂಚ ಕೇಂದ್ರಿ ನೀವು. ಆಯ್ತಾ ಮಗ ಬರಿಯರ್ ಅಂಡರ್ಗೆ. ಮದಿಮೆತ್ತ ಮಾಮು. ಅಂದ. ಓದಿಮ್ಮ ನಾ ಎನ್ನ ಮಗಕ್ಕೆ ಕಾಲ ಬತ್ತುಂಡು. ಅವನ್ ತೂನಗನೆ ಗೊತ್ತಾಪು. ದಯವೆ. ಮುರಾಣಿ ಮುರಾಣಿ ಬತ್ತದ ಬಂಡ ಮಾರೆ ಪೋಪಿ ಕಾಲೋಗೆ ಎಂಕೊಂಜಿ ಪುಟ್ಟೊಂದುಂಡು ಕಡೆಕ ನೀರು ಬುಡಿಯರ ಅಂಡಲ ಒಂಜಿ ಉಂಡುಂದು ಸಮಾಧಾನ ಅಂದು ಕಾಲ ಬತ್ತನ್ಗೆ ಅತ್ತ ಪಾಪ ಹೇಗೆ ನಮ್ಮ ಏ ಅವ ತಿಗಲೆ ಬೇಡಿಗೆ ಜೀವಡುಲ್ಲೆ. ಅಂದ ಬೊಚ್ಚಿ ಮೆಲ್ಲ ಒಡ್ಡೆ ಬೊಟ್ಟು ಪಕ್ಕೆಲುಪು ಪೊಳಿ ಕಾಲ ಇಜ್ಜೆ ಆಯ್ತು ತುಂಬಿ. ಒಲಿನ ಇಚ್ಚಿನ ಬೇಡ ಭಾರಿ ಖುಷಿ ಮಾಮು ಮದಿಮೆತ್ತ. ಮದಿಮ್ಮೆ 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 ಅರಬ್ಬಾಯಿ ದೀಪತ್ತ ಮದಿಮ್ಮೆದ ವಿಷಯ ಗೊತ್ತು ನನಗೆ ನಮ್ಮ ಓವಾಂಡಲತೆ ಗೊತ್ತು ಜಂದೆ ವಾ ವಿಷಯಗಳ ಕೈಕಾರ ಬಾಟಿಯರ ಅಲ್ಲಿ ಬೊಕ ಮದಿಮೆ ಬೊಕ ನಿಕ್ಕ ತುಯ್ಯರೆ ಸುಲಭ ಎಂಬೆ ಪೋನಗ ಮದಿಮೆ ಐನೆ ಬುಡೇತಿನ ಕೈಟ್ ಬತ್ತೊಂದು ಇಂಚ ಪೋನಗ ಇಲ್ಲದವಳ ಏತು ಕಿರಿಕಿರಿ ಗೊತ್ತು ನನಗೆ ಬುಡೇತಿ ಬಂಡ ದಾದಾವು ಅವೆ ಗೊತ್ತುಂಡು ದಾದಾ. ನಾನು ಕಡ್ಲೋರ ತುಯ್ಯ ಮುಳೆ ಎಂಚಿನವು ಅಂದೆ ಇಂಚ ಒಂಜಿ ತುಂಡು ಕೈ ತರಾಕೆ ಪಾಡೊಂದು ಒಂಜಿ ರಡ್ಡ್ ಲೆಕ್ಕದ ಕಾಜಿ ಸಪೂರ ತೆಂದಿ ಒಂದು ಒಂಜಿ ಮೋನೆಗ್ ಮೂಜಿ ನಾಲ್ ಬಗೆ ದಪ್ಪ ಪತ್ತಾದ ಒಂಜಿ ಕೆಂಪುದ ಈತು ಮಲ್ಲ ಅವಳ ಇತ್ತೆತ್ತೆ ಬುಕ ಎಲ್ಲೆಲ್ಲಿ ಅದು ಕಣ್ಣುಗ್ ತೋಜಿನ ಬಂಗೋಡು ಕಣ್ಣಿಗೆ ತೋಚಿನ ಮಲ್ಲ ಮಲ್ಲ ಮತ್ತ ಬೆಂದಿರ್ದ ಅಂಡಿ ಹಿಡುಕು ಎಲ್ಲೇ ನಂಜಿ ಪತ್ತಾದ ಐದು ಒಂಜಿ ಎಲ್ಲಿಯ ಚೀಲು ನಿಂಚ ಪಾಡೊಂದು ಇಂಚ ಸೆರಂಗ್ ನಿಂಚ ರಾಪ ಇಂಚ ಪೋಪುನ ಬುಡೆಜ್ಜಿ ಗೊತ್ತುಂಡು ಬುಡೆಜ್ಜಿ ಒಂಡವು ಕಂಡನಿ ಒಂಡ ಒಂಜಿ ಅಮಸ್ಸರಗು ಒಂಜಿ ಇತ್ತನ ಎಂಚಿನ ತಿಕ್ಕು ನೈನ್ ಅಂಗಿ ಪಾಡೊಂದು ಆ ಬುಡೆದ್ದಿನ ಒಂಜಿ ಚೀಲ ನಿಂಚ ಕೈಟ್ ಪಾತೊಂದು ಬಾಲೆ ನಿಂಚ ಪಾತೊಂದು ಒಂಜಿ ಕುರುಂಬಿಲಿ ಗಡ್ಡೆ ಬುಡೊಂದು ಅಂಚಿಂಚು ಬರಿ ತಿರ್ಗೊಂದು ಸತ್ತ ಬುಡೆದ್ದಿನೇ ಒಂದು ಪಿರಾರ್ದು ಪೋಪುಣವು ಕಂಡನಿ ಕಂಡನಿ ಬುಡೆದಿ ಬಂಡ ಈತಿ ತೆರಿಯೊಂದಿ ಇವ ಬರೀ ಮಗ ಅಲ್ಲ ಇವ ದೆತ್ತು ಪಾಡ್ ನಮಗೆ ಇಂಗೆ ಬೋಡಡಿಕ್ಕೆ ಈ ನಿನ್ನ ಬಾಯಿರ್ದು ಒವ್ವು ಬರ್ಪುಣಂದು ಹೆಂಗ್ ಪಣ್ಯರ ನಮ್ಗೆ ಬುಡೆದ್ದಿ ಬಂಡ ಈ ತೆರಿಯೊನ್ನತ್ತು ಬುಡೆದ್ದಿ ಬಂಡ ದಾದ ಗೊತ್ತು ಸುರುಕು ನಮ್ಮ ವಿಷಯ ಎಂಚಿನ ತೆರಿಯೊ ನೋಡು ನಾ ಒಂಜಿ ನಾಯಿ ನಾಂಡ ತುಣ ಬನ್ನೇರಪ್ಪನೊಂದು ನಾಯಿ ನಂಕ ಚುಚ್ಚು ನೂಂದು ಪಿಲಿನ ತುಣ ಬನ್ನೇರಪ್ಪನದು ಪಿಲಿ ನಮನ್ ತಿನ್ಪು ನೂಂದು ಎರ್ಲೆನ್ ತುಣ ಬನ್ನೇರಪ್ಪನದು ಎರ್ಲು ನಂಕ ತಾಡು ಆಂದ್ ಆಂಡ ಮದಿಮೆ ಐನೆಡ್ದು ಬುಕ್ಕ ಸೈತ್ ನಾಡೆ ಮುಟ್ಟ ಎಂಚಿನ ದಾದ ಏಪ ಓಳುಂದು ತೆರಿಯರವನ್ನ ಒಂಜಿ ಜೀವಿ ಪ್ರಪಂಚೊಡುತ್ತನ ಬುಡೆದ್ದಿ ಮಾತ್ರಿ ಆ ಬಕ ಏತು ಬರ್ತುಕು ತಾಡುಂಡು ಏತು ಬರ್ತು ತುಚ್ಚುಂಡು ಏತು ಬರ್ತು ತಿನ್ಪುಂಡು ಬನಿಯರ್ನೇ ಸಾಧ್ಯ ಸತ್ಯ ಬೊಕ್ಕ ದೇವೇರ್ನ ಓ ತಿಮ್ಮ ಎಂಕ್ ಮದಿಮೆ ಜೀವ ನೋಡು ಸಾಧನೆ ಮಲ್ತನಕ್ಲು ಮದಿಮೆವನ್ನಕ್ಲು ಮಾತ್ರೆ ಮಾರಾಯ ಮದಿಮೆ ನಡುಕ ಬುಡೆದಿ ಉಡುಪು ಜಾಲು ಓ ತಿಮ್ಮ ಇತ್ತ ಇತ್ತೆ ಮದಿಮೆ ಅರೆ ಬೀತಾಡ್ತೀನಿ ಅತ್ತೆ ಈ ಒರವು ನಾನು ಬೋಡಿ ಕಟ್ಟ ಅವ ತುಲ ಬಲ ಮೇ ಮದಿಮೇಲ ಬಲ ಅಂಚೆ ಮತ್ತ ದಾಲತಿ ನಿನ್ನ ಅಮ್ಮೇಲೆ ಬೇಜಾರು ಮಲ್ತಲ್ಲೆ ಮದಿಮೇಲ ಎಂಚಿನ ಎಂಚಿನಾಂಡಲ ಯಾನುಲ್ಲೆ ಆ ಆಯೆ ದಾಯ ಗೊತ್ತುಂಡ ಬಾಲೆ ಆಯೆ ಅಂಚದ ಪಾತೆರ್ನು ಬೋಡಿ ಪವನು ದಾಯೆ. ದಾಯೆ. ದಾಯ ಪಂಡ ಹೇಗೆ ಈತ್ ಪ್ರಾಯ ಅಲ್ಲ ಮದಿಮೆ ಆತ ಜತ್ತ. ಮರ್ಲ್. ಅವ ಮಾವು ಯಾನ್ ಅಂದೈನ ಬಂಡ ಮರಲಿ ಆತ. ಅದು ಯಾನ? ಅವ ಮಲ್ಲೆ the ಮದಿ. ಪಾಪ ಮಾಡಿ ನಾ ಮಣ್ಣೆ. ಯಾನ್ ಆಲ ಹೊಡ್ಚವನ್ನ ಯಾನ್ ಆಲ ಪೆಂದನ್ ಪೆಂದ ತಾನ್ ಪೇರ ಆಲ. ಇರ್ಬೋದು. ಪೊಣ್ಣು ಮತ. ಪೊಣ್ಣು ಮಾತ ತುಯ್ಯರ ಬೋಬಿನಿತ್ತೆ ಸೋಮಶೇಖರ್. ಓಯ್. ಬೈ, bye, bye, bye. ಅಲ್ಪ ಇತ್ತಿನ ಉಂಡು ಮಾರ್ರೆ. ಅಲ್ಪ ದಾಯ್ತನ ಉಂಡು ಮಾರ್ರೆ. ಅವ್ನು ಮಂಡೆ ದಾಲಕ್ಕೆ ಒಂಜಿ ಉಂಡು ಮಾರ್ರೆ. ಅಲ್ಪ ಇಂಚಿನ ಒಂಜಿ ಉಂಡು ಮಾರ್ರೆ. ಏರು ಮಾರ್ರೆ. ಅವ ಎನ್ನನೆ ತೂಪುಂಡವು. ಅವು ಒತ್ತಿ ನರಮಣಿ. ಇದು ಏನ್ ಕೆಡ್ಡೆ? ಎಡ್ಡೆ ಗೊತ್ತಿಲ್ಲ ಲಾಯ್ಕ. ಸಮ ತುಲಗೆ ಅಯನೆ. ಯಬ್ಬೋ, ಎಂಚಿನ ಮಾರ್ರೆ ಅವು? ದಾನೇಂಡಿ? ಎಂತ? ಓಡ್ಲ ಪಿದಾಟ್ನಾಗ ಸಾವು ಕುಂಟುದು ತೊಂದ್ರೆ ಸನ್ನಿ ಅಮಸರ್ದ ಪಿದಾಟ್ ದಾಲ ಪಾಡ್ಯ ಏನೇನ ಮರ್ಯಾದೆ. ಇತ್ತೆ ದಾಯ್ತ ಎಂಚಿನ ವಿಷಯ? ಕುಂಟು ಕುಂಟು ಮಾಡ್ದಲ್ಲ. ಉಳ್ಳಾಯ್ಡು ಕುಂಟು ಬಾರ್ದಕ್ಕಿಂತ ಏರ್ ಬನ್ನೆ ಇಂದೇ. ಹಂಗೆ ಆತ ಉದ್ದಾನ. ಹಂಗೆ ಆತ ಉದ್ದದ ಪಾಟ್ನು ದಾಯೆ. ಆ ಕೇನ್ ಇತ್ತ ಆನುಲ್ ಮಾತ ಉದ್ದ ಉದ್ದ ಕುಜಾಲ್ ಬಿಡ್ಪುನ ಮಲ್ಲ ಮಲ್ಲ ಅಂಗಿ ಪಾಟ್ನು ದಾಯೆ. ದಾಯೆ. ಪೊಣ್ಣುಲ್ ನಾವು ಮಿತ್ತು ಮಿತ್ತು ಬರ್ರೆ ಶುರು ಆತಂದು ಅವ್ರು ಆ ಈಡೆ ಮುಟ್ಟೆ ಎತ್ತಿದ್ದೀನಿ. ಅವಳ ಮಣಿಪಾಲದ ಐಟೆ ಮಾತ ಪೋಡುಂಬಿಯ ಈ ಇತ್ತಿ. ಅವಳ ಇಲ್ಲ ನೆರ್ಪೇರ್ ತೋಜೋಡು ಚಿನ್ನ ತೆತ್ತದ ಕೈಟೆ ಬಾತೊಂಬ ಇದು ಐಕ ಆನುಲ್ ಆಂಡಲ ಮಲ್ಲ ಅಂಗಿ ಪಾಡ್ದ ಅಕ್ಲೆ ಒಂಜಿ ಆದರ್ಶ ಆತ. ಇದೊಂದು ಆದರ್ಶ. ನಿಖಲ ಕುಟುಂಬ ಇಡೀ ಅಂಗಿ ಒಂಜೇನ? ಅನ್ನಂದು ಕುಟುಂಬ ಒಂಜಾಂಗಿ ಇನ್ಯಾನ್ ಪಾಡೊಂಬ ಇದೆ ಅಕಲ್ ಮಾತ ಬಾರದಿರೆ ಕಟ್ಟೊಂಜೆ ಇದೆ ಒಂಜಾಂಗಿ ಉಪ್ಪುಲೆ. ಅವ ಏನ್ಗಿ? ಅಜ್ಜ, ಸೋಮಶೇಖರ ಇಂಬೆ ಗುರಿಕಾರಿ ಅವು ಅಂಗಿ ಪಂಡ ಆಯನ ಪರಂಪರೆ ಇರ್ದು ಬೈದಿನ ಅಂಗಿ ಅವು. ಡೇ. ಗುರಿಕಾರಿ. ಗುರಿಕಾರಿ. ಬೇರೆ ಬೇರೆ ಎಂಕಲ್ನ ಕುಸಾಲ್ದ ಗುರಿಕಾರೆ. ಎಂಚಿ? ತಿಮ್ಮಪ್ಪೆಂದು. ಸಾವಿರದ ಕುಸಲ್ದ. ಬೇರೆ ನಮ್ಮೇರಿ ಈಶ್ವರಪ್ಪೆ ಆರ್ ನಮ್ಮೇರಿ ಯಡಿಯೂರಪ್ಪೆ. ಅತ್ತೆ ಬರಗೆಟ್ಟೆ ಇದಾನೆ ಫೋನ ಪೆಟ್ಟಿಯಿಂದ ಸೈಪಣ. ಆರ್ ನಮ್ಮೇರು ದೇವೇಗೌಡೆ ಪನ್ನೊಂ ಪೋಲಿ ಪೋಲಿ ಪೋಲಿ. ಏ ಗುರಿಕಾರಿ ಬಾಲಮಂಗಲದ ಡಿಂಗೆಲೆ. ಡಿಂಗೆ ಏನನ ಡಿಂಗೆ ಬಣ್ಣ ಎನ್ನಡ ಕತ್ತಲೊಂಜಿ ಒಂಜಿ ಪ್ರಜ್ಞಾವಂತ ಒಂಜಿ ಸುಪ್ರಸಿದ್ಧ ಒಂಜಿ ಒಂಜಿ ಗುರಿಕಾರನೆ ಯಾನ ಡಿಂಗೆ ನಿಕ್ ಡಿಂಗೆನೆ ದಾರೆ. ಎಲ್ಲ ವಾಸನೆ ಬರೋಡು ಎಲ್ಲ ವಾಸನೆ ಬರೋಡು ಗುರಿಕಾರ ಗುರಿಕಾರ ಜಪ್ಪಿ ಹೋಗಿ. ಜಪ್ಪ್ಯತ್ತು. ಗುರಿಕಾರ. ಮಂಗಲದೇವಿ. ಜಪ್ಪಿ ಹೋಗಿ ಮದುವೆ ರದ್ದಾಗಿದೆ. ಆನ ಮೋನೆ ದೇವರೇ. ಅವು. ದೇವರೇ. ಡ್ರೈವರೇ. ಚಂದಿರನ ಕೊನೆ ಮಗಳೇ. ಐತ ಪದ ಬಂದುಕ. ನಿಖಲಿಗೆ ಪೂರ ಸಮ ಇಜ್ಜ. ಮರ್ಲ ದಾದ ನಮ್ಮ ಸಂತೆ ಒಯ್ದನಿಲ್ಲ. ಆಗ ಸಂಬಳ ಕೊಡ್ತಿಲ್ಲ ತೊಂದರೆ ಇದ್ದೀನಿ ನಲಿಪ್ಪಾಗ ಅಂತ. ನಂದು ಸಂಬಳ ಬರ್ತೀನ ತುಲೆ ಎಲ್ಲಂದಿದೆ ಬರ್ತೇನೆ ನಾನು. ನನ್ನ ನನಂಬಿಯ ಸಂಬಳತ್ತೆ ನನ್ನ ದುಡ್ಡು ತುಂಬಿದೆ ನೋಡು. ಹೇಗೆ? 10 ಗಾಡಿ ಪೆಟ್ಟಿಗೆ ಪೆಟ್ಟಿಯನ್ನು ತುಂಬಿರು ದುಡ್ಡು ಕೊಡ್ತೀಯ. ಈ ಅಲ್ಪ ನಾನೇ ಕುಲ್ಲುದು. ಕುಳ್ಳದು ನನ್ನ ಗುರಿಕಾರೆ ಕುಳ್ಳುವೆ ಗುರಿಕಾರೆ. ಯಾನಿಲ್ಲದ ಯಜಮಾನಿ. ಇಲ್ಲದ ಯಜಮಾನಿ ತೀರ್ಥುಳ್ಳು ಗುರಿಕಾರೆ ಬತ್ತನಾಗ ಮಲ್ಲ ಮನೆ. ಆ ಗುರಿಕಾರಗ ತೀರ್ಥದಾನೆ ಗಡಿ ಪೂಜಾ. ಇಲ್ಲದ ಯಜಮಾನಿ ತಾನೆ ನೆಲ ತುಂತು ಜ ಪೀಠ. ಎದ್ದೇಡ್ ತೀರ್ಥ ಗುಲ್ಲೆ ಗುಲ್ಲೆ ದಿನ ಕರೆಕಾರದ ಒಂಕುವೆ ಮಗ. ಗುರಿಕಾರ ಕಾರ್ಯಕ್ರಮ ಯಾಮೆ. ದೇವರೇ. ಯಾನು ನಲಿಪ ಉಂಡೆ ಗೊತ್ತಿಲ್ಲ ಅಯ್ಯನ್ ಮರ್ಲಿ ಎಂದು ಎನಿಸ್ತಿದೆ ಅಯ್ಯ ನಲಿಪುನಗ ಅಯ್ಯನ ಕಿಸೆ ಆಟನಾಗ ಖುಷಿ ಆಗ್ತದೆ. ಕುಳ್ಳ್ಯಾರೆ, ಕುಳ್ಳ್ಯಾರೆ ಜ್ಯಾ. ಕುಳ್ಳಿಯರ ವ್ಯವಸ್ಥೆ ಇಜ್ಜ ಓ ಸೋಮಶೇಖರ. ಎಂತ ಕೊಂಚ ಇಜ್ಜನ್ನ ಇಲ್ಲ ತಮ್ಮ. ತಾನೇ ಅಲ್ಕುಣಿ. ಮದಿಮೇರೆ ಸಂಕಟ ನನಗೆ. ಮದುವೆ ಆಸನ್ನೆ. ಆತನಿ. ಆಚೆತ್ತ. ಮದಿಮೆ ಆದ ಮಗಳುಂಟು. ಮಗಳುಂಟು. ಬುಡತಿ ತೀರ್ಥಾಳು. ಅಂದ ಗುಡಿಯಲ್ಲಿ ಸೈಟ್ ಪೋತಾಳ್ಗೆ. ಎಸ್. ಸೈಟಿಗೆ ಬರ್ತಾನೆ ಅಚ್ಚ. ಸೈಟ್ ಪೋತಾಳೆ. ಸೈಟ್ ಬೋತಾಳು. ಸೈಟ್ ಪೋತೇನೆ. ಹುಳ್ಳು. ಇದು ಅಂಚ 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 ಅಂಚ. ಆತ ಹುಡುಗಿ ದಾನುವೆ. ಹುಡುಗೆ ಬಂದುಲ ಕುಲೋಂದು. ಎದೇನು ಕಷ್ಟಕಾರಿ ಬೆನ್ಪುಜೆಯನ್ನು ಒಂಜಿ ಪುಟ್ಟ ಭಾರಿ ಕಷ್ಟಕಾರಿ ಕಷ್ಟಕಾರಿ ಹೋಯ್ತು ಸಾವುಡಾಯ್ ಬೆನ್ಪವನೆ ಬೆನ್ಪವನೆ ಸ್ವಲ್ಪ ಒಂಬ ಜನ ಉಳ್ಳೇರು ಬೇಟಿಯರೆ ಮನ ನೂದು ನೂದು ಹಿಂಗೆ ಲೆಕ್ಕ ಬರ್ಪಿ ನೂದು ಎಂಟು ನಮ್ಗೆ ಇಲ್ಲ ಕೋರಿ ಲಕ್ಕೋದು ಮೀನ್ ಬೇಲಾಗ್ತದೆ ಇಲ್ಲದ ಕೋರಿ ನಿಮಗೆ ಒಂದು ಮೀನು ಫುಲ್ ಹಾಕುದು ಆತ ಬೇಗ ಲಕ್ಕದೆ ಲಕ್ಕದೆ ಲಕ್ಕದ ಬೆಂದಿರ್ಬೋದಂತ ಕುಡಿಯೋದು ಬುಕ್ಕ ಲಕ್ಕದೆ ಅಂಚಿನ ಲಕ್ಕದ ಬೇರೆ ಸುರು ಇಲ್ಲಲೇ ಬುಕ್ಕ ದಾದಾ why what why what why what what ಕೆನ್ನೆ why what yeah ವಹಿವಾಟು ಬೇರೆನಾ ವಹಿವಾಟು ದಾದಾ ಅಂದೆ ಓ ರಡ್ಡು ಅಂಗಡಿಟ್ಟು ಬಜ್ಜೆ ಇದ ರಟ್ಟು ಬಜ್ಜೆ ಅಂಗಟ್ಟು ಉಂಡು ರಡ್ಡು ಬಜ್ಜೆ ಅಂಗಡಿ ರಡ್ಡು ಬಜ್ಜೆ ಅಂಗಡ್ಡು ಇದು ಸಾವಿರ ಪರಂದು ಪರಂದು ಬಜ್ಜೆ ಅವು. ಸೋಮಶೇಖರ ರಟ್ಟು ಅಂಗಡಿ ಉಂಡು ಬಜ್ಜೆ ಇದ ರಟ್ಟು ಮೇಲೋಡು ಪುದಾರ್ಲೋಡು ಅವು ಪರಂದು ಬಜ್ಜೆ ರೆಡ್ ಬಜ್ಜೆ ರೆಡ್ ಅಚ್ಚ red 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 ರಡ್ಡ ಬಜ್ಜೆ ಇದ ಅಂಗಡಿ ರಡ್ಡು ಹಣ್ಣು ದುಡ್ಡು ದುಡ್ಡು ನಿಕ್ಲಕ ಮಾತ ಕಿಸೆಟ್ಟುಕೊಂಡು ಪುನಃ ಶಿರಾವು ಅಂದ ತೋಟ ತೋಟ ಉಂಟು ತೋಟದ ಪುನಃ ಬಾಡಿಗೆ ತಿನ್ನಲಪ್ಪು ಮಾತ್ರ ಆಂಡಲೆ ಬಾಡಿಗೆದಿಲ್ಲ ಏರಿ ಕುಡಿ ಬಾಡಿಗೆ ತಿನ್ನುಂಡು ರಡ್ಡು ಬಾತುಗಳು ಇದೆ ಬಂದು ಬಂದು ತಾನೇ ಬಳೆ. ಒಂದು ಬಾರಿ ಕಾಲದಲ್ಬೆ ರಡ್ಡು ಬಾತುಕೋಳಿ ಅಲ್ಲೇನಾ ಓ ಹುಡುಗಿ ಕಲ್ದೇನಾ ಕಲ್ತೆ ಕಲ್ತೆ ಆಡ್ದು ಸುರಾಯಿನ ಆಹಾ ಮುಟ್ಟ ಕಲ್ತೆ ಮಾತೋತುನೆ ಎಂಚಿನ ಮೇ ಏರ ಮೇನ ಬುರಿಕಾರೆ ಮಾ ಮೇ ಕುಸಲ್ದ ಬುರಿಕಾರೆ ಅತ್ತೆ ಮೇ ಪಿಚುಂಟೆ ಬುರಿಕಾರೆ ಎದುರ ಬೇತೆಂಚಿ ಅತ್ತ ಎಟ್ಟೆ ಕಲ್ತಿದ್ದೇವೆ ಎಡ್ಡೆ ಕಲ್ತೆ ಎಡ್ಡೆ ಕಲ್ತೆ ಮೂಚಿ ಪದವಿ ಅದು ಮೂಜಿ ಪದವಿ. ಮೂಚಿ ಪದವಿ ಮಗಲ್ ಬಲ ಮಗಲ್ ಬಾರಿ ಕಲ್ದಲ್ ಮೇ ಅಂದ ಬಾರಿ ಕಲ್ದಲ್ ಬಂಡ ಅಲ್ಲ ಅಮ್ಮೆರ್ನ ಅಭಿಲಾಷೆನ್ ತೆರಿದು ಅಪ್ಪ ಅಮ್ಮೆ ಬೇತೇನಂದ ಯಾನೆ ಮಾನೆ ಏನಾನು ಯಾನೆ ಪಣ್ಣೊಂಡ್ರ ಅಂಚ ಅಮ್ಮೆರ್ನ ಅಭಿಲಾಷೆನ್ ತೆರಿದು ಬಾರಿ ನಿಷ್ಠೆ ಕಾಳಜಿಡ್ ಕಲ್ದಲ್ ಮೇಲೆ ಅಪ್ಪ ಗಂಡ ಪೊಣ್ಣಾವ್ಯ ನಿಟ್ಟೆ ಕಾಲೇಜ್ ಕಲ್ತೆ ಮರ್ಲಾಡಿಕೆ ನಿಷ್ಠೆ ಕಾಲೇಜಿನ ಅತ್ಯ ಮಗ ನಿಷ್ಠೆ ಕಾಳಜಿಡು ನಿಚ್ಚ ನಿಟ್ಟೆ ಅತ್ತಿಗೆ ಬೇ ದೇರ್ದ ಅಟ್ಟೆ ಹಿಡಿಕೆ ಮರ್ಲಗಟ್ಟಿ ಅಂದ ಆಣ್ ಮರೆ ಬೆಚ್ಚ ಆಪುಂಡಿ ಸೋಮಶೇಖರ ಮದಿಮೆ ಒಂಜಿ ಆವಡಿ ಬೊಕ್ಕ ಈಗ ಆಕಲ ಆ ಇತ್ತ ಕಾಲೆನ್ ತೂಪನ ಅಂದು ಎಟ್ಟಿನ ಕಲ್ತಾರೆ ಆಲು ಆಯುರ್ವೇದ ಸ್ನಾತಕೋತ್ತರ ಮಲ್ದೋಳ್ ಮೇಲೆ ಅಂದ ದೊಡ್ಡ ಕಲ್ತಾರೆ ಆಯ್ ಹೋದ ಸ್ನಾಕ್ಸ್ ತಿಂದು ಬೈತಾರೆ ಆಯುರ್ವೇದ ಸ್ನಾಕ್ಸ್ ತಿಂತ್ರತ್ಯ ಆಯುರ್ವೇದ ಸ್ನಾತಕೋತ್ತರ ಅವಾಗ ಇತ್ತ ಪುದಾರ್ ಭಾಗತ್ತೇರ ಇವರು ದಾಯ್ತಾ ಆಯ್ತಾ ಅವನಿಗೆ ಅಂದ ಅಂದ ಕೊಲೆಂದವು ಒಳ್ಳೆದಾಲತಿ ಪೊಲಿನ ಇನ್ಕಾರ್ಪೊರೇಟ್ ಹೇಳುವುದು ಕರಿತೇವೆ ಮಾನು ಆಲ ಆಯುರ್ವೇದಡು ಉನ್ನತ ವ್ಯಾಸಂಗ ಮಲ್ಲ ಪದವಿ ಪೊಣ್ಣಂಕು ಕಾಣ ಮಾಮ ಕೊಂಡಂತೂ ಪರ ರಾಜೇಶ ರಾಜೇಶ ರಾಜೇಶ್ವರಿಯ ರಾಜೇಶ ರಾಜೇಶ್ವರಿ ಎನ್ನ ಬಾಲ್ವೆದ ಪುಲ್ಪಾದ ಈ ಬರುವನ ಎನ್ನ ಇಲ್ಲಗಿ ಬುಲ್ಪಾದ ಈ ಬರುವನ ಎನ್ನ ಬಾಲ್ವೆದ ಬುಲ್ಪಾದ ಈ ಬರುವನ ಎನ್ನ ಇಲ್ಲಗಿ ಬುಲ್ಪಾದ ಈ ಬರುವನ ಬೊಳ್ಳಿ ಬಂಗಾರಳು ಅಂದ್ಯ. ಆ ಸರ್ಬತ್ತಿಗೆ ಒಂಜಿ ನುಂಗೇಲು ದ್ರಾಕ್ಷೆ ಪಾಡ್ತಾರೆ. ಸರ್ಬತ್ತಿಗೆ ದ್ರಾಕ್ಷೆ ಪಾಡ್ದಿನ ಅತ್ಯಾವು. ನುಂಗೇಲು ದ್ರಾಕ್ಷೆ ಏರ್ ಬನ್ನಿ. ಬೊಕ? ಅವು ಇಲ್ಲದ ಕೈತಾಳ ಕಿದೆ ಅತ್ತ. ಕೆಲೆಂಜಿ ಪೂರ್ತನೆ ಯಾನ್ನ ದ್ರಾಕ್ಷಿಂದ. ಏ ನಿಂಗದು ಪೋಂಡು ಮಾರೆ ಉಲಾಯಿ ಕಿನ್ನಿದೀವೋ. ಕಿನ್ನಿದಲ್ಲ ಒಂದು ನಿಂಗಿದ್ ಹೋತನತ್ತ. ಅಂದು. ಎಲ್ಲೇ ಬಂದು ಕೆಲೆಂಜಿದ ಮಾರ್ದು ಬಾರಲ್ಲ. ಎಂಚಿನ ಮಾರೆ ಒಂಜಿ ಪುಟ್ಟಿ ಬೊಕ್ಕ ಬರಗಾಲ ಪೀಡಿತ ಪ್ರದೇಶದ ಬತ್ತನಕುಲು ನುಪ್ಪು ತುಯ್ಲೆ ಕಾಲ್ಪಿ. ಪೊಣ್ಣನ್ ತೂತೇನ. ನೀ ಕರ್ಬುಂಡು ಮಾರೆ ಅಮಸರ ಮಲ್ತು ರೊಟ್ಟಿ ಉಂತೋನು. ಎಂಕ್ಲೆಗ್ಲ ಬೂರು ಒಟ್ಟು ಬಾ. ದೊಡ್ಡ ಪೂಜಿದ ನಕ್ಕಬೇ ಮಾರ್ಲಿ. ಅನ್ಪಣೆ ಎಂಕ್ಲನ ಆನ್ ಅನ್ಪಣೆ. ದಾನೆಗೆ? ಆಯಗ ಆವ್ಗೆ ಪೊನ್ನ ಅನ್ಪಣೆ. ಪೊನ್ನಾವ್ಗೆ? ಆವ್ಗೆ ನಿನ್ನ ಪೊನ್ನಟ ಕೇಳ್ ಪೊನ್ನಡ ಕೇಂದಿ. ದಾದಿ. ಓ ಈ ದಾಯ್ತ ಓಡು ಲಗೆ. ಎನ್ನ ಮಗಲೆಡ. ನಿನ್ನ ಮಗಳು ನಂಗೆ ಜೆತ್ತೊಂದು ಮಾತೆ ಎಂಜಿನ ಬರ್ತಿದ್ನಿ. ಹಾ ಎಂಚಿನ ಮರೆ ಕುರ್ ಕುಲ್ಕುಂದೊಡು ಎರ್ತ ಬೇರೆ ಮಲ್ತಲೆ ಕಾಡ್ಪ ಕುಂಟು ಆಡ್ದು ಇದು ಹೆಂಚಿನಿ ಆಯ್ ಸಬ್ರದೇ ಇಲ್ಲ. ದೆಟ್ಟು ಪೊಣ್ಣು ಏರು ರಡ್ಡೇಟು. ಆಪಲ್ ಬರೀತ ತೋಜ. ಆಗೆ ಇಯಾವ್ಗೆ ಅಂದೆ ನಿಕ್ ಎಂಚ ಅಣವ. ಅಣವ. ಅಮ್ಮೇರೆ. ಓ. ಇನಿ ಮುಟ್ಟ ಈರ್ ಪಾಡ್ದನ ಗೆರೆ ಯಾನ ದಾಂಟದ ನಾಲೆ. ಇಜ್ಜಿ. ಲಾಗಿದೆ ಗೊತ್ತುನಾ? ಲಾಗಿನಚ್ಚಿನ ಮರ್ಯಾದೆ ಪುಣ್ಯ. ಅಂಚಾದ ಈರ್ ಏರೇನು ತೋಜವರ ಯಾನ ಮದಿಮೆ ಆಪೆ. ಏರ್ಲಾವ್ಗೆನಾ ನಮ್ಮ ತಿಮ್ಮ ಆಲಿ ಪಂಡೋಲು. ಏರೇನು ತೋಜಿ ಅಂಡಲ. ಆ ಪೊಲಿಗೆ ಎತ್ತೆಂಗಿನ ಹಾಗೇನಲ್ಲಿ ಆವಿಗೆ ನಿಕ್ಕೆ ಎಂಕ್ಲಾವು. ಅಳೆಗ್ಲ. ಎಂಕ್ಲಾವು. ಅಪ್ಪ ಪೊಣ್ಣು ಬೋಡ್ಕಿಯ ಅಕ್ಕಲ ಅಕ್ಕಲೆಗ್ಲಾವು ಅಳೆಗ್ಲಾವು ಎಂಕ್ಲಾವು. ಎಂಕ್ಲಾವು. ನಿಕ್ಲಾವ. ಎಂಕ್ಲ. ಎಂಕ್ಲಾವು. ಎಂಕ್ಲಾವು. ಲವ್ ಅಷ್ಟೇ ಮರಲ. ಎಂಕ್ಲಾವು. ಎಂಕ್ಲ ಆವು. ಅಲೆಗಲ ಆವು ಎಂಕ್ಲ ಅಲೆಗಲ ಲವ್ ಅತ್ತು. ನಿಕ್ಲಾವು ಅಳೆಗ್ಲ ಎಂಕ್ಲಾವು. ಆವು ಆವು ಅಪ್ಪಗ. ಮಾಮು ಎಂಕುಲು ಯಾನ್ಲ ಪೊಣ್ಣುಲ ಉಲಾಯ್ಪೋದು ಪಾತೆರೊಡ. ಇತ್ತೇನೆ ಉಲಾಯ್ಬೋದು ಪಾತೆರ್ಬೋದು 15 ವರ್ಷ ಉಲಾಯ ಕುಳ್ಳು ಬಾಣೋ ಕುಳ್ಳುಬಾಣಂದೆ. ದಾನೆ ಮ್ಯಾರ್ಪು ಕಟ್ಟುವ. ಗೊತ್ತು ಜಾಡಿ ಕಾಯ್ತೆ ಮಾತ ಆಪ್ ನೈಟ್ ಮೇನ ಊಟ ಮಾತ ಗೊತ್ತು ಜಾನಿಕ್ಕೆ. ಗೊತ್ತಿಗೆ ಬೇ ಬಿಡು ವಿಷಯ. ಅನ್ಪಣೆ ಎಂಕಲ್ ನಂಬಿಯೇ. ದಾನಿಗೆ ಏ ಹುಡುಗಿ ಅನ್ಪಣೆ ಯಾಳ್ನ ಪೊನ್ನಡ ಒಂಚೂರು ಪೊನ್ನುಲೆ ಅಣ್ಣ ಎಂಕಲೆ ರದೇ ಜನ ಚೂರು ಪಾತೆರೋಡು. ಪಾತೆರು ನಾನು. ಬುಕ್ಕ ನಮ್ಮೈತೆ ಒತ್ತೆರಡು ಮಕ್ಳಿಗೆ ಆವು ಆವು ಬಂದಿಟ್ಟಿಗೆ ಮದಿಮೆ ಹೇಳ್ತಾನ ಎಲ್ಲ ಬುಕ್ಕ ಒಂಜಿ ಗಾಡಿನ ಅಂಡಲವರ ಸುರುಟು ತೂನಗ ಬುಡ್ದು ತುಲೆಂದು ಕೊರ್ಪು ಜರ. ಸಾರ ಗಟ್ಲೆ ಕೊರ್ಪುನ ಗಾಡಿನೇ ಬುಡ್ದು ತುಲೆಂದು ಕೊರ್ಪೇರು ಸುರುಟಿ. ಐಕ ಮಗಳೇನ್ ಮದ್ಮೆ ಹೇಳ್ತಾನೆ ದುಂಬು ಕೊರ್ಪುಣ ಕ್ರಮ. ಅಂಚತ್ಮೆ. ಬೊಕ ಮದಿಮೆ ಅವ್ರು ದುಂಬು ಒಂಜಿ ಆನು ಪಣ್ಣು ಪಾತೇರ್ಜಿನ ಐಕೊಂಜಿ ಅರ್ಥಂದ. ತಾಯಿ ದಯೆ. ಬಳಿಕ ಅಳಲುವ ಸುತೆಯ ಶಾಪಂಗಳಿಗೆ ಗುರಿಯಾಗುವ ವರ ಪಿತ ಪುರೋಹಿತ ಸಹಿತ ಈಲ ಸಹಿತ. ಈಲ ಸಹಿತ ಮಾತೆಲ್ಲ ನಮಕ್ ಮಾತಾ ಐಕೆ ಸಹಿತ ಒಟ್ಟು ಸೇರ್ವ. ದೋಸಗ್ ಬಾಜನಪ್ಪ. ಪಾತೆರ್ಲೆ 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 ಪಾತೆರ್ಲೆ. ಕೌನ್ ಬನೇಗಾ ಕರೋಡ್ಪತಿ ಎದುರೆದುರು ಕುಲ್ಲದು ಪೇಸ್ಟ್. ಎದುರೆದುರು ಇಂಚಿನ ಹುಲ್ಲುನೆ ಕುಲ್ಲುದು ಕುಲ್ಲುದು. ಅಯ್ಯ ಒಂಜಿ ಅಮಸರ ಮಲ್ಪುನೇಟ್. ಕುಲ್ಲುನ ವೈಪುನಗ ಪಣಿಯಲಿಕ್ಕ ಪಿರವದ ಮೀದೆಪ್ಪುನಗ. ಊರಿಯನ ಬೇ ಇಜ್ಜಿ ಅನು ಬಿಸಿಲು ಕುಲ್ಲುದು. ಅವು ಸುರುಕು ಮದಿಮೆ ತುಂಬ ಬೂಡ್ದ ಅಭ್ಯಾಸ ಬೋಡು ಬೋಡು ಅಂದ್ ಪಾತೇರು ಪಾತೇರಪ್ಪ. ಮದಿಮೆ ಆಯಿ ಬುಕ್ಕ ಬೇತೆರಿ ಅಂದ್ ಅಂದ್ ಬುಕ್ಕೋರ್ ತಿಂತುಂಡ ಇಲ್ಲಲ್ಲ ಬೂರು ಕುಲ್ಲು. ಬೊಚ್ಚಿ ಕುಲ್ಲು. ಕೊಲ್ಲು ಕೊಲ್ಲು. ಕುಲ್ಲು ಬೊಚ್ಚಿ ಮಾತಾಡು. ಕುಲ್ಲೆ ಮಗ. ನಿಕ್ಕತೆ ಅಲ್ದ ಪಾತೇರ್ ಎಂಚ ಪಾತೇರ್ ಅಂತ ಗೊತ್ತುಂಡ. ಮಾಮು ಇತ್ತ ವಿಷಯ ಅಂದೆ ಪೊನ್ನಡ ಪಾತೆರ ಗೊತ್ತುಜಿ. ಮಾತೇರೆ ಗೊತ್ತು ಇಲ್ಲ. ದಾಲದಿತ್ತೆ ಮುರನಿಡ್ದುಕ ಭಯಂಕರ ಮಾತೇರೆಗ್ಲ ಗೊತ್ತುತ್ತಿನ ವಿಷಯ ಉಂಟು. ಎಂಚಿನ? ಪೊನ್ನನ ಕೈತಲೆ ಎದುರ್ಬೋದು ಉಂಟು. ಉಂತುದು ಒಂಜೇ ಒಂಜಿ ಪದ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಕವಿತೆಯ ಸಾಲಿನಂತೆ. ಎಣ್ಣೆ ಮರ್ಲ. ಅಂಚತ್ತು ಇಂದೆಂಚಿನ ಈರ್ನ ಸಾವುದ ಪಾತೆರ್ನ. ಹೂವಿನ ಬಾಣ. ಸರಿಜೆ. ಬಲೆ ಬಲೆ ಕುಲ್ಲಲೆ ಕುಲ್ಲಲೆ. ಈ ಕುಳ್ಳು ಕೊಡ್ಸಿದ ಸೈಲ್ ಹೆಂಗಿದೆ? ಈ ಕುಳ್ಳು ಈ ಕುಳ್ಳು ಈ ಕುಳ್ಳು ಪಾತೆರ್ಲೆ ಯಾನು ಉಳ್ಳಾಯಿ ಗೋಪೆ. ಕುಳ್ಳುಲಿ. ನಮ್ಮ ನಮ್ಮ ಆನ ಕಡೆ ತಕಲಿ. ಹಾ. ನಮ್ಮ ದೌರ್ಬಲ್ಯನ ಓಲ್ಲ ಬಿಡ್ತು ಪಾ. ನಿಖಲ್ ನಿಖಲ್ನ ದೌರ್ಬಲ್ಯನೇ ಪನ್ಪುನೆಟ್ಟು ನಮ್ಮ ಎಲ್ಲಿಯ ಹೋಯ್ ನಮ್ಮ ಆನ ಕೊಡ್ತ ಗೊತ್ತುಂಡ. ఆయన ತೂನಾಗ ಒಂಚೂರು ಪೊಣ್ಣ ಮರ್ಲೆ ಲೆಕ್ಕ ಉಳ್ಳೆ. ಅಂತ. ದಲ ಲೂಟಿ ಮಲ್ತಂಡ ಪಣ. ಕೋಕ್ ಕೋಕ್. ಅವು ಎಂಕಲ್ನ ಕುಟುಂಬದ ಸಂಕೇತ. ಇನ್ನೊಂದಾನೆ ಪ್ರತಿಷ್ಠೆ ಮಲ್ತರಂಬೆ. ಅವು ಗುರಿಕಾರೆ ಕುಲನೊಳಿಗೆ ಗುರಿಕಾರೆ ಕುಲನೊಳಿಗೆ. ಮೂಳು ಭೂತದ ಅಗೆಲತ್ತಿಗೆ. ಎಂಕುಲು ರಡ್ಡು ಜನ ಪಾತೆರ್ನು ಮುಳು ಚೆನ್ನಮ್ಮನೆ ಗೊಪ್ಪುಣತ್ ಅವ್ರು. ಹೋಯ್ ನಮ್ಮ. ದಾದಿ. ಸಿಂಗಾರಿ ಈ ಪಣ್ಣು ಮುಲಗಿದಾಯ ಮಲ್ಲಿಗೆ, ಸಿಂಗಾರಿ ಈ ಪಣ್ಣು ಮುಲಗಿದಾಯ ಮಲ್ಲಿಗೆ, ಬಂಗಾರದ ಬಣ್ಣ ಮೊಲನವಿನ ನಾಟ್ಯ. ಬಂಗಾರದ ಬಣ್ಣ ಮೊಲನವಿನ ನಾಟ್ಯಗೆ. ಮೇಲಕ್ಕೆ ಓ ಮೇಲಕ್ಕೆ ಮೇಲಕ್ಕೆ ಈ ಮೇಲಕ್ಕೆ ಈ ಮೇಲಕ್ಕೆ ಮೂಲೆಗೆ ಈ ಮೇಲಕ್ಕೆ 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 ಓ ಮೇಲಕ್ಕೆ ಈ ಮೇಲಕ್ಕೆ ಮೂಲೆಗೆ. ಬಂಗಾರ ತೀರ ದೇವರಾದ ಬರಡುಗೆ, ಬಂಗಾರ ತೀರ ದೇವರಾದ ಬರಡುಗೆ, ಪಿಂಗಾರ ತಂಚಿ ಬದುಕುವರ ಕೊರಡುಗೆ, ಪಿಂಗಾರ ತಂಚಿ ಬದುಕುವರ ಕೊರಡುಗೆ. ಕೊರಳು ಏ ಪಾಪಳು ಏ, ಕೊರಳು ಏ ಪಾಪಳು ಏ, ಮಾರವಂತಿ ಕೊರಳು ಜನಗೆ, ಮಾರವಂತಿ ಕೊರಳು ಜನಗೆ. ಬಾಗಂದರೆ ಎಂಕ್ ಇನಿ ಮುಟ್ಟೊಂಜಿ ಪೊಣ್ಣು ಕೈ ಪತ್ತದ ಗೊತ್ತಿಜ್ಜೆ. ದಾದಿ ಓಯ್ ಪಿಜಿನ್ ಚುಚ್ಚುಂಡ. ಬೀಜಿನ ಮೂಲತ್ತು. ಎಂಚಿನ ಬಂಡ ಎಂಚಿನ ಬಂಡ? ಎಂಚ? ಈ ನಮ್ನೆ ಬುಡ್ಕೆಂದು ಒಂಜಿ ಪೊಣ್ಣು ದಿಕ್ಕನಕ. ಆನೆ. ಆನಿತ್ತು ಒಲ್ತ. ಅವು ಎಬ್ರಿದ. ಅಂಚತಿ they ಇರ್ನ ಮೋನಿ ತೂನಗ ಏತ್ ಶೋಕ ಅವನು ಗೊತ್ತುಂಡಿ. ಮತ್ತೆ? ಅಂದೆ ಬಾನಡು ಮಿನ್ಕುನ ಚಿತ್ನ ಚಂದ್ರದೇವೇರ್ನ ಲೆಕ್ಕಾನೇ ತೋಜ್ಬರಿ. ಚಂದ್ರಣ್ಣನ ಸುದ್ದಿ ಬಡ್ಚಿ. ಒಲ್ತ. ಆ ಜನ ಮೊದ್ಲೇ ಬಿಟ್ಲೆಲ್ಲ ಕೊಂದು ಬಲಿ ಪುಡಿತೆ. ಆ? ಅಂಚತಿ. ಎಂಚ ಪನ್ಪೆ? ಆತ ಆತೊಂಜಿ ಪೊರ್ಲು ಉಂದು. ಅಂದ. ಸತ್ಯ. ಕೇರಳ ಪಂತಿಂದಿದ್ದೆ. ಅಂದ ಎಂಕ್ಲ ಪನಂದೆ ಉಪಯೋಗಿಸಿದ ದಾದ. ಒಂದು ಬೇತೆ ಇದ್ದ ಕಿಜ್ಜತ್ತ ಎಂತ ಅನ್ನ ಪುಂಡಿಗಳ. ಅಂದ್ಯೆ ಇಂದೇ ಎನ್ನ ಇಲ್ಲಡ್ ಒಂಜಿ ಬೇಲೆ ಮಲ್ತನ ಇಂಕ ಗೊತ್ತುಜ್ಜಿ ಗೊತ್ತುಂಡಿ. ಈ ಮಂಡೆ ತರ್ಪ. ಕೈ ಕಾರು ಗೇತು ಜನ ಉಳ್ಳೇರು. ಕೈ ಕಾರ್ಗು ಪುರ ಜನುನ ಪುರಾಮ ಒಂದು ಕಾರ್ ಮತ ಬಾಪುಡ. ಅಂಚತ್ತಿ ಪಂಡ ಆತಲ ಜನ ಉಳ್ಳೇರು. ಒಂಜಿ ಬೇಲೆನ ಏನಾದ್ರು ಮಲ್ಪರ ಬುಡ್ಪು ಜೇರಿ. ಎಂಕಲ್ನೆಲ್ಲ ಯಾನ್ ಎನ್ನ ಅಮ್ಮೇರು ಬೊಕ ಬೇಲೆಗೆ ಜನ ಉಂಡು. ಅಂದಿ. ನಿಕ್ಕದಾಲ ಮಂಡೆ വെച്ചದಿ ಇವ ಕಾರನ್ನೆಲ್ಲ ಗಡಿ ಬಿಡಿ ಅಲ್ಲಿ ಪೆರಲ್ಲಿ. ಗಡಿ ಬಿಡಿಚ್ಚ. ಶೇರ್ವಾನಿ ನಾನು. ಎಂಕೊಂಜಿ ಕೊಂಡು ತೋರ್ಲೆ. ಗುರಿಕಾರ. ಗಡ್ಬಡ್ ಉಂಡು. ಕರ್ಮ ನಿನ್ನ. ಅವಳ ಶರ್ಮ. ಗಡಿಬಿಡಿ ಮತ್ತೆ ಮರ್ಯ. ಮೂಜಿ ಹುಡುಗಿ ಗಡಿಬಿಡಿ ಮಲ್ಪಂದೆ ಕುಳ್ಳೇನ ಏರಿ ಏರಿ ఆయన ಅಮ್ಮೇಲ ಅಂಚನಿ ಅಕಲ ಕುಟುಂಬನೇ ಅಂಚನೆ ಅವು ಅವು ದತ್ತು ಬರ್ನ ಕುಟುಂಬ ಅವು. ಇಲ್ಲ ಅವೇ ಕುಟುಂಬ. ಎಂಕ್ಲ ಬೂತೊಡ್ದು ಬಿಡ್ತಾಕ್ಲಿ ఆయన ಅಮ್ಮೇಲ ಅಂಚನಿ ನಿಂಗೆ ಸಾಬಿತ್ತದೆ ಅಂಡ ತಾಯಿ ಸಾಬಿತ್ತದೆ ಬಲ ಅವು ಕುಟುಂಬನೇ ದತ್ತು ಬರ್ನ ಕುಟುಂಬ ಅವು. ಈ ಪೋಯಿನ ಅಪ್ಪ ಎಂತ? ಅತ್ತನ ದಾದ ಇಂಕ್ ಬೇಲೆನೇ ಕೊರ್ಪರ ದಾದನ ಇಂಕ್ ಪೋಡಿಗೆ ಒಂದುಂಡು ಪಂಡೆ. I car ಬನ್ನಿ ಇಲ್ಲಡ್ ಮಸ್ತ್ ಜನ ಬೇಲೆಗುಲ್ಲಿರು ಈ ದಾಲ ಗಡಿಬಿಡಿ ಮಲ್ಪೊಡ್ಚಿ. ದಾಯ್ತಗೆಂಗಿಯ ಇಲ್ಲಲೇ ಬೇಲೆಗೆ ದಿಂಜ ಜನ ಉಳ್ಳೇರಿ ದಳ ಗಡಿ ಅಂಚನ ಅವು ಅಂಚನೆ ಅಂಚಿತನ ದಲೈ ಮಲ್ಪೈ ಭಾರಿ ಅಡ್ಡೆ ಕುಟುಂಬದ ಹುಡುಗೆತ್ತಾವು ಭಾರಿ ಅಡ್ಡೆ ಕುಟುಂಬ ಅದನ್ನ ಇನ್ನೇಲೆ ಭಾರಿ ಗಟ್ಟಿ ఆయన ಅಮ್ಮೆ ಏತಿ ಎಡ್ಡೆ ಅಂಡಬ್ಬಿಯ ದುಡ್ಡದ ಅಟ್ಟಿನ ಕೊಂಡು ದಾಖಲೆ ಎದುರುಪಾಡು ಮುಟ್ಟ ಇರತ್ತ ಅಂದ ಕಂಡದುಕೊಂಡು ಇರಾಣ ಮುಟ್ಟ. ಈರ್ನ ಏಕಾಂತ ಕಾಯಿ ನಮಗ ತೋಡಿ. ಅಂಚತ್ತು ಗುರ್ತದ ಅಲ್ಪ ಬೋದು ಇದೆಲ್ಲ ಗಡಿಬಿಡಿ ಮಾಡ್ತಾನೆ ಎಂಕಲ ಬೂರ್ಂಡ. ಅಂತ ಯಾನ್ ಅಂಚಿನ ಮನುಷ್ಯನ. ಅವು ನಿಕ್ಕಲು ಪಾತಿರ್ಲ. ಬೆಲೆ ಯಾವ ನನ್ನ ಹಾಸನ ಕೊರ್ಮೆ. ಹಾಸನ ಸಕಲೇಶ್ಪುರ ತಡೆ ಬೋಡು ಸಕಲೇಶ್ಪುರ ಏತಂಬೆ ಹಾಸನ. ಕೋಡೆ 125 ಬರ್ತನೇ. ಕೊಟ್ಟಿ ಈ ತೀರ್ಥಗಳು ತೀರ್ಥಗಳು. ಡೈಮಂಡ್ ಮಲ್ಲಕಲೆ ಒಟ್ಟು ಗುಳ್ಳೆರವಲ್ಲಿಗೆ. ಆ ಹಿರಿಯಕ್ಕಲ್ನ ಎದುರುಡು ನಿಕ್ಕ. ಡೈಮಂಡ್. ಅಂಚಿನ ಸಂಸ್ಕಾರ ಕಲ್ಪನೆ. ಅಂದಪ್ಪ ಅಂದೆ. ನನ್ನ ತುಂಬು ಬಾಯರ ಈರತ್ತ. ಏರೆ ಅಂತ ಬೇಗ ಹೋಗ್ಲಿಲ್ಲ. ಈ ಪಾಪನ ಈ ಪೋಲ ಕ್ಯಾನ್ವರ್. ಹೂವಯ್ಯ. ನಮೆ ತಿಮ್ಮು ಒಂದು ತಿಮ್ಮು ಗುರಿಕಾರೆ ಮಾರ್ಯ. ಆಡ್ ಮಾರ್ಯ. ಈ ಅಲ್ಪ ಬಾತಿರ್ಲಿಕ್ಕೆ ಮುಲ್ಪ ಬಾತಿರ್ಲಿ. ಆಂಡ್ ಆಂಡ್ ಇದೆ ಎನ್ನ ಮಗಳಿಗೆ ಆ ಒಂದು ಆತನು ಅಂಚ ಬೋಡ. ಅಲ್ಲ ಬೋಡಿಗೆ. ಅಂದಾಯ್ ಅವಾಯ್ತಾತಿ. ಇಚ್ಚೆ ವಚ್ಚ ನಿಂತುಂಡು ಯಾನ್ ದಾಲ ಮಲ್ತಿಜಿ. ಮಾನಿಪ್ಪಂಡ ಉಲ್ಲಾಯಲು ಒಯ್ನಲ್ಲ ಮುಟ್ಟೊಂದೇ ಓಡಲಿ. ಅವ ಅಂಚೆಯ ಅವ ಇಂಟ್ ರಡ್ ಸುತ್ತು ಬಾಡೋಡು ಅವ ಅವ ಇಕ್ಕ ಸುತ್ತು ಕಮ್ಮಿ ಆಯ್ ನಿಮ್ಗೆ ಲೆಕ್ಕನಿ. ಅದಾಯ್ ಸುತ್ತು ಪಾಡಿನ ತೊಂದರೆ ಇಜ್ಜಿ ಎನ್ನ ಮಗಳೆಂತೂದು ಸುತ್ತು ಪಾಡಿನ. ಮಗಳ ಅಲ್ಪನೆ ಇತ್ತಲತ್ತ ಅಂಚ ಅಂಚ ಆವಡಿ. ಆವಡಿ. ನನ್ನ ಇತ್ತ ಗುರಿಕಾರ ಎಂಚಿನ ಬೋರ್ನಲ್ಲ ಕೇನೋಡು. ಆವು. ಬೊಕ್ಕ ಎಲ್ಲೆಗಾಣಗ ಮಾಮನ್ನೆ ಅವು ಕೊರ್ಜೇರಿ ಮಾಮನ್ನೆ ಉಂಡು ಕೊರ್ಜೇರಿ. ಟೆಟ್ಟೆಟ್ಟೆ ಮೆಣಮೆಟ್ಟೆ ಟೆಟ್ಟೆ ಟೆಟ್ಟೆ ಮೆಟ್ಟೆ ಟೆಟ್ಟೆ ಪಂಡ್ರೆ. ಅನ್ಪಣೆ ಇನ್ನ ಆಯ್ತಾ ಪೊಣ್ಣನ ಅಮ್ಮೆ ಅನ್ಪಣೆ ते ಬದಿ ಬಂಗಾರು ಅಂಚಿನ ಅಂಚಿತ್ತನ ದಾಲ ಇತ್ತನ ಇನಿಯೇ ಬನೋಡು ಬುಕ್ಕ ಎಲ್ಲ ಇಲ್ಲಡೆ ಪೋಯಿ ನೆಡ್ದುಕ್ಕ ಹೊಟ್ಟೆ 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 ಹೊಟ್ಟೆ. ಎಲ್ಲಿನ ಹೊಟ್ಟೆ? ಈ ಅಂಡ ಹೊಟ್ಟೆ ಹೊಟ್ಟೆ. ಟೆಟ್ಟೆ ಟೆಟ್ಟೆ ಮೆಣಮೆಟ್ಟೆ. ಪನ್ನೀರಲ್ಲಿ ಅನ್ಪಣೆ ಅಂಚ. ಮಾಮು ಇತ ನಂಕ್ ಆರು ಪೊಣ್ಣನು ಕೊಣತ್ತುಗೋರಿ ಎಂದ ಮದಿಮೆದ ಏತ್ತು ಗೌಜಿದ ಏತ್ತು ಮಲ್ಲ ಖರ್ಚು ಇತ್ತಲ್ಲ ಅವು ಎಂಕುಲು. ಯಾ ಟಕಳು ಮಂಡ್ಯದ ಟಕಳು ಮಂಡ್ಯ ನಿನ್ನ ಪೊಕ್ಕನ ಉದಾರು ಗೊತ್ತಾಪುಜಿ ಮಾರೆ. ಸೋಮಶೇಖರ್. ಟಕಳು ಮಂಡ್ಯ ಅಂತ ಬಂದ ಸುಮಾರು ಜನ ಉಲ್ಲ ಸಿರಿಕಂತರಿಲ್ಲೇರಿ ಯಾನುಳ್ಳೆ ಬೇರುಳ್ಳೇರಿ ನೇರು ನಿಗಂಟ ಆರು ಭುವನೇಶ್ವರಿಲ್ಲೇರಿ ಏರು ನಿಗಂಟ ಅವ್ರ. ಮಾಮು ಭುವನೇಶ್ವರಿ ಪನ್ನೊಡ್ತಿ ಮಾರೆ ಕೊರ್ಜೇರ್ ನಮ್ಮ ಕಡೆ ಆಯ್ತಾ. ನಿಕ್ಕ ಆವಡು ಮಗ. ಟಕಳು ಮಂಡತ್ತವು ಅವು ಆರ್ನ ಮಾತ್ರ ಬಾಲ್ಯದ ಬಟ್ಟಲ್ ಕಂಕಣ. ಅವ ತೆರಿಯಂದಾಗೆ ತೆರಿಯಂದೆ. ಅಂತ ಅಂದ್ಯ ಎಂಕಲ್ನ ಹುಡುಗಿ ಅನ್ಪಣೆ ತಾನಿಗೆ ಈರು ಎಂತು ಪೊಣ್ಣೆಂ ಕಾವುದಾತನೆ ಖಾಲಿ ಒಂಜಿ ಪೊಣ್ಣನ ನಿಕಲೆ ತೊತ್ತಿ ಕುಂಟುಡ್ಲ ಅವು ಕಡಪುಡ್ದು ಕೊರ್ನಾಂಡಿ ಬಂಗಾರ ಹಿಂಗಾರ ಖರ್ಚು ಏತಿತ್ತಲ್ಲ ಎಂಕಲ ಪಾಡ್ಪಡೆ. ಈರ್ನ ಮೂಲಿಂಚಿನ ಭಕ್ತ ಕುಂಬಾರನ. ಆಯ್ತಾನೆ. ಯಾನು ಪಣ್ಣೇನೋ ಅಮ್ಮಿತ ಖರ್ಚು ಬುರೆನ್ನ ಶಕ್ತಿ ఆయన ಭಾವನೆಗಳ ಸಂಭಾಷಣೆಗಳ ಸಂಬಂಧ ನಿಜ ಮಾರೆ. ನಮ್ಮ ಕುಳ್ಳುದು ಪಾತೆರ್ನ ಬೊರ್ಚಿ. ಇಜಿ ಕುಳ್ಳುಗ. ಮದಿಮೆಡ್ದು ಮುಸಾವಾಪುಡು. ಇದಾಲ ಆ ಬಲವ್ಯ. ಕುಳ್ಳುದು ಮಾತಾಡು. ಕುಳ್ಳುದು ಆತೇರವ್ರು ಆ ಅಂಚ ಮದಿಮೆದ ಖರ್ಚೆನ್ನ ಇದು ಏರ್ಲ ಮಾತಾರೆ. ಏನ್ಪಣೆ ಅವು ಗೊತ್ತ. ಒಂಜಿ ಕುಪ್ಪಿ ಎಣ್ಣೆಲೆಗೆ ತೊಲ್ಲೆ. ಮದಿಮೆದ ಖರ್ಚು ಮಾತ ಎನ್ನ ನಪ್ಪಣೆ ಅಣ್ಣ. ಕರಿಮಣಿ ಆನೆ ಕಟ್ಟೊಚ್ಚ ಅಂಚ ಅನ್ಪಣ. ಬೊಕ ಆ ಉಂಗ್ಯ ಚೋಕಪ್ಸಾರ ಸೋಸ್ ಆಯ್ ಕೊನೊದೆ ನನ್ನ ಗಾಡಿ ದಡೀಕ್ ಬಾಡಿ ಮಾರ ಸೋಮಶೇಖರೆ ಮಾರ. ಅವು ಎದುರ್ದ ಕೂಲಿ ತಲ್ಪುಣು ಮಾರ. I ದಪ್ಪಾವ್ಯ ದಪ್ಪಾರ ಬಲ್ಲಿಗೆ ದಾನೆಗೆ ಮಿತ್ತ ಕೂಲಿ ದಪ್ಪನ ಮಂಡೆ ಪೆಟ್ಟ ಪುಣ್ಕೆ. ಬೊಕ ಇತ್ತ ಸರಿ ಸರಿ ಉಲ್ಲ ಅಂದೇರ್ ಬನ್ನಿ. ಅಂಚ ಅನ್ಪಣ. ಮಂಡೆಗೆ ಬೆಟ್ಟಿ. ಆ ಬಾಪಾಗ. ಮಾಮು ಅಂಚಾಂಡ ನಾನ ದೆಪ್ಪಾವಳಿ. ಪೆದಮ್ಮು ಅಂದೆ. ಪೆದಂಬು ಆಯಣೆ ಬಾತೇರು. ಆ ಆವು ಮಗ ಅಂತೆ ಪೊರ್ತಾವಳಿ. ದಾನೆ ಅಂಚವ್ಯ. ಆ ದಾನೆಗೆ ಎಂಕಲ್ನ ಹುಡುಗ ಅನ್ಪಣೆ ಕರ್ಯನ ಆನೆನೆ ಕಟ್ಟುಂಟೆ. ಶೇ ಇದಕ್ಕಲು ಇತ್ತ ಪೊರ್ತು ಕಾಣ ಬಂಡರ್ ನೆಂಕುಲ್ ದಾದಾಲ್ ಒಂಜ ಕಟೀಲ್ ಆನೆ ಕೊನೋರು, ಈಜಿನ ಸುಬ್ರಹ್ಮಣ್ಯದ ಆನೆ ಕೊನೋರು, ಸುಬ್ರಹ್ಮಣ್ಯದ ಮಲ್ಲ ಆನೆ ಅಂದ ಗುರುವಾಯೂರ್ದೇ ಕೊನೋರು. ಗುರುವಾರನ ಗುರುವಾರ ಅತ್ಯ ಗುರುವಾರ. ಗುರುವಾಯೂರ್ದ ಆನೆ ಕೊನೋರು. ಆನೆ ಮತ್ತೆ ಕೊಣತದ ಮದಿಮೆನ ನೆಂಚಿನ ಸಮುದ್ರ ಮತನ ಆಟನ ಬೊಕಂಜಿನ ಆನೆ ಬರ್ತು ಒಂಜಿ ಆನೆದ ಚಿತ್ರ ಅಣತದ ಮಂಗೆ ಜೋಕುಲತ್ತ ಆವ ಮಾಮು ವಾ. ಆನೆ ದಾಯೆ ಇವಣ್ಣ ಆನೆ ಕಟ್ಟೋಡು ಕರಿಯ ನೀನು. ಅಯ್ಯೋ ಕರಿಮಣಿ ಆನೆ ಕಟ್ಟುನತ್ತ. ಬೊಕ. ಆನೆ ಆ. ಯಾನೆ ಕಟ್ಟುನತ್ತ ಅವು ಯಾನ್ ಮಲ್ಪ ಬಂದು ಅಂಚನ ಕುಲ್ಲು ಹೆಚ್ಚಿನ ಆನೆ ಆನೆ. ಆ ಅಂಚತ್ತವ್ಯ. ಆ. ಎಂಕಲ್ನ ಹುಡುಗ ಅನ್ಪಣೆ ಆನೆಗೆ. ನಿಕ್ಕಲ ಈತ ಖರ್ಚು ಮಲ್ಪರತ್ತ ಕರಿಯಾನೆ ಅಂಜಿ ಎನ್ನಲೆ ಕೊಡಿ ಆನೆ ಮಲ್ಪಬೇಕ. ಆಯ್ ಕಾರ್ನ ಮುಡೇನೆ ಮಾರೆ. ಬೋರ್ಚಿ ನನ್ನ ಕುಲ್ಲುನ ಬೋರ್ಚಿ ಬೇ ಬೋರ್ಚಿ ಉಂತು ದೇವ ತಿರ್ಗ ಮಾಮು ಮಾಮು ಮದಿಮೆಗ್ ದುಂಬೆಯನ ಅಂಗವಿಕಲ ಅಪ್ಪಣೆ ಬೊಡ್ಚಿ ನಮ್ಮ ಉಂಟು ಪಾತೆರ್ಕ. ಎನ್ ಪೆಣ್ಣಿನ ಅಮ್ಮೆ ತಾ. ಅಯ್ಯೋ. ಬಾ ಏರೇ ಗೊತ್ತು ಮಾರ. ನನ್ನ ಪೂರ ಕರಪ್ಪ ಬೆಚ್ಚ. ಬಟ್ ಐನು ಐನು ಕರಪಾಡ್ತಿ ಐನು ಕರಪಾಡ್ತಿ ಐದು ಎನ್ನಲ ಒಂಜಿ ಓ ಐನು ಕರಪಾಡ್ತಿ. ಎನ್ನಲು ನನ್ನ ಕರಪ್ಪದ ಇಟ್ಟ ತಾಯಿ ಮಾಡ್ಕೊಡ. ಇತ್ತಪ್ಪ ಮದಿಮೆ ಮದಿಮೆ ಹೌದು ಹೌದು ಅವ್ ನಿಗಂಟಾನೆ ಮದಿಮೆ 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 ನನ್ನದ ಮುಂದುವರಿದ ಕಾರ್ಯಕ್ರಮ ಮಾಮು. ಸ್ವಲ್ಪ ಮದಿಮೆ. ಆ ಜನ ಅಪಗ ಅಪಗ ಬೆಚ್ಚಾಪುಡು ಹಾ. ಐಕ್ ಪೂರ ಇನ್ನಿಯೇ ಮುಗಿಪೊಡು. ಹೌದು, ಹೌದು. ಇತ್ತೆ ಮದಿಮೆ ಓಲ್ದಿಕ ಓಲ್ದಿಕ. ಓಲು ಓಲ್ದಿಕ. ಮದುವೆ ನಮ್ಮ ಓಲ್ದಿಕ. ಮಂಗಳೂರು ಓಲ್ಡ. ಬಿರುವ ಬಿರುವಾಡು ಓಲ್ಡ. ಬಿರುವಾಡು ರುಚಿ. ಸಂಜು ಆಂಬೆ ಬಾತೆರ್ಕ ಓಲ್ಡ. ಸಂಜು ಆಂಬೆ ಬಾತೆ. ಏರು ಓಲ್ಡ. ಆಲ್ಡಿ ಆಲ್ಡಿ ಅನ್ನ ಓಡ ಓಲಾವು ಓಡ ಬಿರುವ ಬಿರುವ ಇರುವ ಬಿರುವ ಅಂದೊಂಜಿ ಸಭಾಭವನ ಉಂಡತ್ತ. ಅಣ್ಣ ಬಿರುವಾಗ ಇರುವ ಕೊರಡು ಏರು ಕೊರಡು ಇರುವ ತೇಚಂದ ಇರುವ ಅಪಘಾತ ಇರುವಡೆ ಒಂಜಿ ಇರುವ. ಅವು ನಮಕ್ಕನ್ನು ಮಂಡ ಕಮ್ಮಿ ಕೊಡು. ಧರ್ಮಗಳು ಧರ್ಮಗಳು ಅವು ಇಂಡಿಯಾಗ ಧರ್ಮಗು ಮರಲ ಅಂಬಿಯ ದುಡ್ಡು ಕೊರದು ದುಡ್ಡು ಕೊರದು ಯಾರು ದುಡ್ಡು ಕೊಡೆ ಅಂದ? ಪಟ್ಟು ಮಾರೆ ಐನಿ ಹೋಯ್ ಪಟ್ಟು ಮಾರೆ ದುಂಬೆ ಒಂಜೆ ಇಪ್ಪುನಿ ಮಾತಾಲ್ಪ ಅಡ ಬೇಡ, ಅದು ಒಂಜಿ ಎನ್ನ ಇದು ಇತ್ತೆ ನಮ್ಮ ಕುಂಟು ಓಲ್ದಿಪ್ಪುಗ. ಕುಂಟು ಬೆಂದಿಡ್ದಿಪ್ಪುಗ. ಯಾನೆ ಪೋದು ದೆತ್ತು ಬರ್. ಅಯ್ಯಾನ ಎಚ್ಚರಿ. ಕುಂಟು ದೆಪ್ಪೇರೆ ಸಿಕ್ಕ ಎಂಕಲ್ನ ಬೆಂದ್ರ ಮಲ್ಲಂಡು ಸಿಲ್ಕ್ ಸೋಮಶೇಖರ ಒಂದು ಈ ಸಂಬಂಧ ಕೊಡಿ ಎತ್ತು ಚಂದ. ಬೆಂದಿರಡು ಬುಕ್ಕ ಚೆಪ್ಪುಳೆ ಅವತ್ತು ಬಂದೇನು ಈಗಲೇ ಅರ್ಥ ಆಯ್ತಾ ಮದಿಮೆಗೆ ಜೌಲಿ ಅವಚ್ಚ. ಮದಿಮೆಗೆ ಜೌಲಿ ದೆಪ್ಪುನೆ ಕುಂಟು ದೆಪ್ಪುನೆ ಮದಿಮೆಗ ತೈನು ಸಾರಿ ಬಾಗುಲು ಕುಂಟಿಯಪ್ಪ. ಕುಂಟು ಎಲ್ಲ ನಿನ್ನ ಅಮ್ಮೆ ಸೈನಾಗ ಪಾಪ ಈರೇ ಕುಂಟು. ಅವು ಏನು ಎಂಕ್ಲಲ್ಲ. ಬೊಕ ಆಯೆ ಆಯೆ ಎಂಚ ಕುರಿದು ಹೋಗ್ತದೆ. ಓಲು ಜೌಲಿ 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 ಓಲು. ಜವಳಿ ಜಯಲಕ್ಷ್ಮಿ ಜಯಲಕ್ಷ್ಮಿ ನೋಡಿ ಜಯಲಕ್ಷ್ಮಿ ಜಯಲಕ್ಷ್ಮಿ ನೋಡಿ ಜಯಲಕ್ಷ್ಮಿ ನಾವು ಎಂಕ್ಲ ಹಣ ಕೊಡ್ದ ಜಯಲಕ್ಷ್ಮಿ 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 ಬರ್ಚಿ ಜಯಲಕ್ಷ್ಮಿ ಜಯಲಕ್ಷ್ಮಿ ಸೀರೆ ತುತ್ತುನತ್ತ ನಂಕ್ ಮಾತ ಮುಂಡ ಒಡ್ಚ ದಾನೆ ಬುಕ್ಕ ಅಂಚನೆ ಅವು ಬಿಡ್ಸಿ ಜಯಲಕ್ಷ್ಮಿ ಅಂಗಡಿದ ಪುದರ್ ಓ ಮರ್ಲ ಅಂಗಡಿ ಅಪ್ಪ ಚಂದ ನಮ್ಮ ಆಯ್ತು ಚರ್ಚೆ ಮಾಡ್ಸಿ ನಮ್ಮ ಜಯಲಕ್ಷ್ಮಿ ಅಕ್ಕಲು ಸಂಜೆ ಸೆಟ್ನಲ್ಲಿ ಸಂಜೆ ಶೆಟ್ಟಿ ಸಂಜೆ ಶೆಟ್ಟಿ ನೋಡಿ. ಸಂಜೆ ಶೆಟ್ಟಿ ಸಂಜೆ ಶೆಟ್ಟಿ ನೋಡಿ. ಸಂಜೆ ಶೆಟ್ಟಿ ನಾವು. ಸಂಜೆ ಶೆಟ್ಟಿ ಬರ್ಚೆ. ಸಂಜೀವ ಶೆಟ್ಟಿ ಸಂಜೆ ಶೆಟ್ರು ಮುಂಡು ತುತ್ತುನೆತ್ತ ಪೊನ್ನಗ ಸೀರೆ ಒಡ್ಚ ಎಂಚಿನ ಪುರುಷೋತ್ತಮ ಇಂಚ ಪರಿಪುಣ ಪರ್ಕ ಪತ್ತಾವನು ಅವು ಮುಂಡು ಓಡು ಐಟಂಡ ಕಿಸೆ ಎಪ್ಪುಂಡು ರಾಮರಾಜೇರ್ ರಾಮರಾಜೇರ್ ಮದಿಮೆದಪ್ಪಗ ಮುಂಡು ಕಿಸೆ ಇತ್ತನೇ ತೆಪ್ಪೋಡು ಆನುಲು ಅವು ದಾಯ ಪಂಡ ದುಮ್ಮು ನಾನಿ ರಾತ್ರಿ ಎಂತು ಮದ್ರಂಗಿದಾನಿ ಅಲ್ಪ ಮುಲ್ಪ ಮಾತಾ ಪಾರೊಂದು ನಿಂಗೊಂದು ಪೋಪುನ್ನಿ ಖಾಲಿ ಮದಿಮಯನೆ ఒక ಬೊಲ್ಪು ಮುಟ್ಟ ಅಲ್ಪ ಅಕಲು ದಕ್ಕನ ಬಾಜಲುಡು ಮಾತ ಒಟ್ಟು ಮಲ್ತದ್ದು ನಿದ್ರೆ ಲದ್ಯನ್ನೆ ಅಲ್ಪ ಹೊತ್ತದು ಮದಿಮೆದ ಮಂಟ ಬಿಡ ಸೂತ ಬಾಕಿಲ್ದು ಬೂರ್ದು ಇಂಚ ಕುಲೋ ಒಂದು ಕಣ್ಣು ತುಂಕುನಾಗ ಕಿಸೆಕ್ ಕೈ ಬಾರ್ದು ಆಡಿಗೆ ಕಿರ್ಂಬೆ ರೆಡ್ಡೆ ಕಿಸೆ ತಪ್ಪುಂಡು ಅವ ಕಿರ್ಂಬೆ ಅವ ಅವ ಒಂಜಿ ಪೊಣ್ಣು ಹಚ್ಚಿದ ಕೊರ್ಪುನ ಕ್ರಮ ಅಂಚ ದಾದಿ ಪೊಣ್ಣು ಹಚ್ಚೋರಿಗೆ ಪೊಣ್ಣು ಹಚ್ಚೋರನ್ನ ಒಚ್ಚಿದ ಕೊರ ಮಾರೆ ಪೊಣ್ಣನೊಂಜಿ ಚಪ್ಪರದ ಕೊರ್ಪುನ ಕ್ರಮ ಆ ಚಪ್ಪರ ಇಳಿಸುವುದು ಚಪ್ಪರ ನಾಡಿದ್ದು ಇಳಿಸ್ತಾರೆ ಎಲ್ಲ ಮುಗಿದ ಮೇಲೆ ನೀನು ಈಗ ಮುಗಿಸು. ಹಾ ಅವಳು ಕೈ ಕೊರ್ಲಿ. ದೇವರಡ್ಡೆ ಮಲ್ಪುವರನ್ನ ಮಲ್ಪಾಡ್ನಿ ನಾನು. ಮಾರ್ಲಿಕ್ಕೆ ಮಣ್ಣು ಕೈ ಕೊರ್ಲಿ ಇಂಥ ಹೊಡಿ ಎಂಚ ನೀ ಕೈ ಕೊರ್ಲಿ. ಅವಳು ಈ ಒಡಿ ಅದು ಮಾತಾದಕ್ಕೆ ನಾಯನ ಕೈ ಸುರುಟು. ನೀಗ ಆ ಕೈನು ಕೊರ್ಪುನ ಹಿಡ್ದು ಒಂಜಿ ತುಂಡು ಸಾಗುವಣಿದ ಕಣಕ್ ಬರ್ರ ಆ ಸುರು ದುಡ್ಡಿನ ತುಂಡಗಳ ಸುರು ಬರ್ತದೆ ನಾಯನ ಕೈ. ಅವಳು ಇತ್ತೆ ಕ್ರಮ ಎಂಚಿನ ಮಂಡ ಪೊಣ್ಣು ಚಪ್ಪಡಾದ ಕೊರ್ಪನೆ ಪೊಣ್ಣು ಹಚ್ಚಿದ ಕೊರ್ಪನ ಕ್ರಮ ಎಂಚ ಮಂಡ ಆನನ ಅಪ್ಪೆನ ಕೈಟ ಹತ್ತನ ಸಿದ್ದಪ್ಪೆನ ನೇಲಪ್ಪೆನ ಕೈಟ ಹತ್ತನ ಮೈತಿದಿನ ಕೈಟ ಕೊರ್ಪನಂಚಿನ ಕ್ರಮ. ಇನಿ ಅಂಚಿನ ಮಂಡ ಅಪ್ಪೆ ಸಿದ್ದಪ್ಪೆ ನೇಲಪ್ಪೆ ಮೈತಿದಿನ ಮಾತ ನಮ್ಮ ದೆತೋಲ್ನೆ ಕದ್ದಿ ಕಮ್ಮಿಗೆ ವಯಸ್ಸೊಂದು ನೆಸಲಾಪುಜಿ ಭಾವಚಿತ್ರ ದೆಪ್ಪ ಒಂದು ಒಂಜನಕಲ್ ಮಾತ ಬಾವೇರ್ ನೊಟ್ಟುಗುಳ್ಳಿ ಭಾವಚಿತ್ರ ದೆಪ್ಪ ದೆತ್ತಂದುಲ್ಲಿ ರಂಚಾದ ಪುನಗ ಆ ನನ್ನ ಅಮ್ಮನ ಕೈಟ ಇತ್ತೆ ಪೊಣ್ಣು ಹಚ್ಚಿದ ಕೊರ್ಪನಂಚಿನ ಕ್ರಮ. ಏನ ಕೈ ಇಂದ ಅಡೀತ ನಿನ್ನವೇ. ಅವಳು ಸುರು ಮಲ್ಪ ಎಲ್ಲ ಉಂಡಾಯ್ತು ನಿನ್ನ ಅಲ್ಪಜ್ಜ ಮುಲ್ಪದ್ದೀತನ ಮುರಲ್ ಅಂತೇಳಿ ಓಲೋಲ್ ದುಡ್ಡು ದಿದ್ದು ಕೂಡ ಎಂಡ ಹೊತ್ತು ಕೆನ್ಪಿ ಕೊರ್ತು ಚಂದ. ಆವಡು ಸುರು ಮಲ್ಪ ಕತ್ತ ನನ್ನ ಸುರು ಮಲ್ಪುಣ ಓಡೆ ಮಾರೆ ನನ್ನ ಮುಗಿಪುಣ ಮುಗಿಪುಣ ಆವಡಪ್ಪಗ ಸುರು ಮಲ್ಪೆ. ಓ ಓ ಅಡೆ ಅಡೆ ಬಾರಜ್ಜ ಅವಳು ಅವಳು ಏಲೆಕ್ಕ ಸುರು. ಕಾಲದ ಪದ್ಧತಿ ಧರ್ಮ ಇತ್ತು ನಮ್ಮನ್ನು ಸತ್ಯದ ತುಳುನಾಡ ಸಂಸ್ಕೃತಿನ ಬಿಂಬಿಸವನೆ ಮಾರ್ಯ ಸಾವನಿಲ್ಲ ತುಳುನಾಡಿನ ಸಂಸ್ಕೃತಿ. ನೆಕ್ಕೆ ಮುಕ್ಕಾಲು ಮುಕ್ಕಾಲು ನೆಟ್ಟೆ ಮುಗಿತಾರೆ. ರೆಡಿ ಆವಡಿ ಶುರು ಮಲ್ಪ. ಶುರು ಮಲ್ಪ. ಹೊರ ಶುರು ಮಲ್ಪ ಮಾರ್ಯ. ಆಂಡೆ ಪಂಚವರ್ಣದ ಪುಂಚದ ಮಣ್ಣು. ಅಯ್ಯೋ ಕುಡ ಅಲ್ಪಡ್ದೆ. ನಮ್ಮ ತುಳುನಾಡದ ಈ ಸಂಸ್ಕೃತಿ ದಾದನ್ ಮಂಟ್ ನಾವು ಮಾತೆರೆಗಳ ತೆರಿನಂಚಿನ ವಿಚಾರ ಆವಡ ನರಮಾನ್ಯದ ಪುಟ್ಟನಂಚಿನ ಒಂದು ವ್ಯಕ್ತಿಗೆ ಪದ್ನಾಜಿ ಸಂಸ್ಕಾರ ನರಮಾನ್ಯನ ಜೀವನ ಪಗಪ್ಪನ ಸಂಸ್ಕಾರ ಹೊಂದ್ಕೊಂಡವು ಮದಿಮೆಗೆ ಮದಿಮೆ ದಾನಿ ಮುಟ್ಟ ಎಂಚನ ಇತ್ತನ ಆನೋರಿ ಮದಿಮೆ ನೆಡುಕ ಎಂಚನ ಆಯಿನಂಚಿನ ಕತೆಕ್ಕಳು ನಮ್ಮ ತೆರಿತ ಮದಿಮೆ ಕುಟುಂಬ ಎಂಚನ ಇತ್ತನ ಪೊಣ್ಣೊರ್ತಿ ಮದಿಮೆ ನೆಡುಕ ಎಂಚನ ಆಯಿನ ಕತೆಕ್ಕಳೇ ನಮ್ಮ ತೆರಿನಂಚಿನಕ್ಲಿ ಅಂಚ ಅದು ಪುನಗ ಇನಿಕಾನಗ ಈ ಪೊಣ್ಣನ ಕೋಟಿಡಿತ್ತದ ಎಂಕಲ ಪನ್ಪನಂಚಿನ ಪಾತೆರೆ ದಾನೆ ಪಂಡ ಎಂಕಲ್ನ ಪೊಣ್ಣಗ ಒಂಜಿ ತೇರಿಂಡ ಪತ್ತು ತೇರಿ ಅಂದು ಆ ಎಂಕಲ್ನ ಪೊಣ್ಣ ಎಂಚ ಅಂತ ಪಂಡಂಡ ಇನಿ ಮುಟ್ಟ ಗಿಳಿತಲಕ್ಕೆ ಎಂಕಲ ಸಾಂಕೊಂದು ಬತ್ತದ ಎಂಕಲಿಗೆ ಪೇರನುಪ್ಪು ಕೊರಿಯರ ಆಯ್ದಿಲ್ಲ ತೆಲಿಗಂಜಿ ಕೊರ್ದ ಸಾಂಕೊಂದು ಬತ್ತನಂಚಿನ ಈ ಪೊಣ್ಣನ ಇನಿಕಾನಗ ನಿಕ್ಕಲ್ನ ಕೈಗೆ ಎಂಕಲ ಕೈದಾರೆ ಮಲ್ತದ ಕೊರ್ತ ಅಂದ್ಯಾಗ ಬಲ್ಚಾಟಿಗೆ ಅಂಚ ಅಪ್ರದ ಇದೆಲ್ಲ ಮಲ್ಲ ಸಂಗತಿ ಅದ ಮೇನ ಕೈಟಿ ಎಂಕಲ ಕೈದಾರೆ ಮೈತದ ಕೊರ್ತ ಅಂಚ ಅದ ಪುನಗ ಈ ಪೊಣ್ಣನ ಬರೋದು ನಮ್ಮ ಪನ್ಪುನ ದಾನೆ ಅಂತ ಪಂಡ ಎಂಕಲ್ನ ಪೊಣ್ಣಗೆ ಎಕಡೆ ಪಣ್ಣಂಚಿನ ಒಂಜಿ ತೇರಿಂಡ ಪತ್ತು ತೇರಿ ಅಂದು ಜಾಲಗ ಜತ್ತದ ಅಡ್ತದ ಗೊತ್ತುಜ್ಜಿ ಅಂದು ಮಡಿನ ಕುರೆತ್ತ ಗುಂಟುನು ಅರ್ಧದ ಗೊತ್ತುಜ್ಜಿ ನೆಲ ಒಚ್ಚಿದ ಗೊತ್ತುಜ್ಜಿ ಇಚ್ಚಾಯ್ತಾರೇನು ಕಟ್ಟದ ಗೊತ್ತುಜ್ಜಿ ಅಂಚಾದ ಪುನಗ ಎಂಕಲ್ನ ಈ ತೆರಿಯಂದಂಚಿನ ಪೊಣ್ಣನ ನಿಕಲ್ ಲೆತ್ತೊಂದು ಪೋದು ದಾದಾನ್ಲಾಳು ತೆರಿಯಂದೆ ತಪ್ಪು ಮಲ್ತಾನ ನಾನು ಭೂಮಿ ಅಪ್ಪೆಲಕ ಕ್ಷಮೆ ಕೊರ್ಲಿ ತೆರಿದ ತಪ್ಪು ಮಲ್ತಾನ ನಾನು ಅಮ್ಯನ ಹಿರಿಯನ ಗೋಂಟು ಮಂಡೆನ ಮೋನೆ ತೂದು ಬಿಡ್ಲಿ ಆವಾಡಿ ನನ್ನ ದುಂಬಗು ಅಂಚಿತ್ತನ ದಾದಾನ್ಲ ತೊಂಜಿ ತಪ್ಪು ತಾಂಗ ಲೋಪದೋಷ ಮಲ್ನ ಕೈಟು ನಡತಂದಿತ್ತನ ಬಾಯಿ ದೆತ್ತದ ನೆರಡೆ ಕೈ ದೇರ್ತದ ಆ ಕಡೆ ನಿಕ್ಕಲ್ನಿಲ್ಲದ ನಿಕ್ಕಲ್ನ ಬಾಲ್ಯಲಕ್ಕ ನಿಕ್ಕಲ್ನ ಮಗಳು ನೆನ್ನಿದ್ದು ಪೊರ್ಲುಡು ಸಾಂಕೊಂದು ಬಲಿ ನೆಂಕಲ್ನ ಇಲ್ಲದ ನಿಕ್ಕಲ್ನ ಇಲ್ಲಡೆ ಬತ್ತನಂಚಿನ ಈ ಪೊಣ್ಣು ಬಳತ ಕಾರದ ಬಳತ ಕಾರದ ತಡ್ಡೆದಂಟದ ನಿಕ್ಕಲ್ನ ಇಲ್ಲ ಬತ್ತಿ ಬುಕ್ಕ ನಿಕ್ಕಲ್ನ ಇಲ್ಲ ಬೆಳಗಾವನಂಚಿನ ಮಹಾಲಕ್ಷ್ಮಿ ಆದ ಕೊರಡನ್ ಮಂಡದು ಈ ಜಾಗಡ ನೆಲೆಯನಂಚಿನ ದೈವ ದೇವರು ನಮ್ಮ ಕುಟುಂಬದ ದೈವ ದೇವರು ನಮ್ಮ ನಮ್ಮೊಂದು ಬತ್ತನಂಚಿನ ಮಾತ ಸತ್ಯಲೇನು ತುಂಬುದಿದ್ದು ನಮ್ಮ ಕೇಳೋನು ಅಂಚಂದು ಇನಿ ಮುಟ್ಟ ಸೋಮಶೇಖರ ನಿಲ್ಲಲು ಬುಲೇನಂಚಿನ ಈ ಪಣ್ಣು ನನ ತುಂಬುಗು ಚೆನ್ನಪ್ಪನ ಇಲ್ಲಡೆ ಮರ್ಮಲಾದ ಗೋಪಾಲ ಪೇರು ತಿಮ್ಮ ಓ. ಒಂಜಿ ಪಾತೆರ ಎನ್ನ ಇಲ್ಲು ಪೊಗ್ಗುನಂಚಿನ ಈ ಪೊಣ್ಣು ಎಂಚ ಎನ್ನ ಇಲ್ಲುನು ಬೆಳಗಾವಲ ವಾ ಎನ್ನ ಇಲ್ಲು ಪೊಗ್ಗುನಂಚಿನ ಈ ಪೊಣ್ಣು ಎಂಚ ಎನ್ನ ಇಲ್ಲುನು ಬೆಳಗಾವಲ ಅಂದ್ ಕೇಂಡೆ. ಅವು ಈ ಲೆತ್ತೊಂದು ಪೋದು ಮೈಪುನಂಚಿನ ಎಣ್ಣೆ ಎಡುಪ್ಪು ನನ್ನ ಈ ದೀಪದ ಎಣ್ಣೆ ಮೈತನ ಬೆಳಗಾವಳಿ ಚಿಮಿಂದ ಎಣ್ಣೆ ಮೈತನ ಪೊತ್ತವಳು ಎತ್ತಂಬೋಯ್ನ ನಿಕ್ಲೆ ಸ್ವಯಕ್ಕೆ ಎಂಚ ಸಾಂಕೊಡುಂದು ಇನಿ ಮುಟ್ಟ ನನ್ನ ಓಲೋಲು ಪೋಯಿನಲ್ಪ ಅಂಗಿ ಉಂಟುಲ ಬಿಡ್ತುವಾರು ಅಂತ ಅಂಚಾತ್ತಿ ಗೊತ್ತನತ ಒಣ್ಣಲ್ಲೇ ತಗೋ ಜವಾಬ್ದಾರಿ ನಿನ್ನವು. ಸೈತಿ ಸೈತಿ ಬುಲ್ಪುನ ಬುಲ್ಪುನ ಗೊತ್ತು ದಾಯ ಬುಲ್ತೊಂದಿಲ್ಲ ಒರಿಯಾಗೆ ಉರು ಅಪ್ಪನಕ್ಕೆ ಸಾತ್ ಕೊರು. ಆಯ ಆಯಾಗ ಸಮ ಕೂಲಿ ದಕ್ಕಿಯರೆ ಸಣ್ಣ ಆಗಿ. ಪಪ್ಪ ಅಣ್ಣಪ್ಪತ ಅಣ್ಣಪ್ಪತ ಅಂತ ಬಾಲೆ ನಾನೊಂದು ಬೇತೇನಿಲ್ಲ ಎಷ್ಟು ಜೋಕು ಮಾರಿ ಆಪೆ ಬೋಡಾ ಬಾಡಿ ಕೆಟ್ಟದ್ದು ಆಪೆ ಬೋರ್ಡಿಗೆ ಅಪ್ಪೆ ಅಪ್ಪೆ ಒತ್ತು ಬೋಡಾ ಅದಕ್ಕೆ ಮಾಡಿ ದಾದಮ್ಮ ಅವರ ಪನ್ಲೆ ಈ ಬಿರಲಿಗೆ ಕುಂಟು ಕಟ್ಟಿದೆ ಕಟ್ಟಿದೆ. ಎರಡು ಮುರ್ಕಾಣು ದೊಡ್ಡೆ ಬಿಡು, ಎರಡು ಮುರ್ಕಾಣು ದೊಡ್ಡೆ ಬಿಡು, ಪೇರಡು ಮುರ್ಕಾಣು ದೊಡ್ಡೆ ಬಿಡು, ಪೇರಡು ಮುರ್ಕಾಣು ದೊಡ್ಡೆ. ಪಂಚತ್ತವು ಅಯೇ ಕಿನ್ನಿ ಬೀರೆಲ್ಗು ಕುಂಟು ಸುತ್ತುದು ದಾಯೆ ದಾಯೆ. ಮೀನು ಮೂರ್ನಾಗ ಕತ್ತಿದಾಗುದು ಏ ಸಣ್ಣ ಮೀನೇರ ನಿಕ್ಕಲ್ ತಿಂದು ದಿನ ನಾಯಿಗೊಂಡು ಅತ್ತೆ ತಿರ್ತದಿಂದ ಪಿಜಿನು ಕೊಡು. ಪಿಜಿನ್ ಎಲ್ಲಿ ಆಯ್ತಾ? ಅಪ್ಪ ಮಲ್ಲವಡ ಕೊಡಂಪಿ ತಿರ್ತು ದಿನ ಕಡಬೆ ಕೊಡವೆ ಕಡಬೆತೆ ಕೊಡಂಪಿ ಸಾಕ್ಯ ಕಾಗೆ ಗಿಳಿತ ಲೆಕ್ಕ ತಾಕಿರ ಚಿತ್ರ ಬಾಲಲಿ ಅರಡ ಇನಿ ಈ ಗೊಂಗನ ಕೈ ಏರ್ ಗೊಂಗೆ ಗೊಂಗೆ ತಾವು ಮಂಗಿ ಮಗೆ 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 ಕೊರಂದುಲ್ಲ ನನ್ನ ಕೊಡೋದು ತಾಡೆ ಮಲ್ಪೇಣ ತಿಮ್ಮಪ್ಪ ದೇವ್ಯ ಸೋಮಶೇಖರ ಬೇಜಾರು ಮಲ್ಪೊಡ್ಚಿ ಇತ್ತು ಪೊರು ಇತ್ತು ಸಮಯ ಪೊರ್ಲುಡು ಸಾಕು ನಮ್ಮ ಮಗಳೇ ನಾಯಕನಂತ ದಾದ ಮಲ್ಪೇಂದ ತನಿತ್ತು ಮಂಡೆ ಅಂದ್ಮೆ ಮದಿಮೆ ಐನ ಸುರುಟಿ ಎಂಚಿನ ಮಲ್ತು ದಾಯಿಲ ಐನೆ ಏತ ದಾದ ಮಲ್ಪೆ ಸಂಸಾರ ಮದಿಮೆ ಮಲ್ತು ಕೊರ್ಪು ನಮ್ಮ ಸಂಸಾರ ಮಲ್ಪೇರೆ ವಂಶಾಭಿವೃದ್ಧಿ ಅವಡು ಗುಂಪುನತ್ತು ತೆಲ್ತಿದ್ ಕಡಪಡ್ತು ಕೊರು ತೆಲ್ಪು ಆ ಆ ಆ ಪಪ್ಪ ಸುಯ್ಪು ಸುಯ್ಪು ಪಪ್ಪ ಕೊಪ್ಪ ಅಂದಾಜು ಗುರು ಅವ್ರು. ಕೊಪ್ಪತ್ಯ ಪಪ್ಪ ಅಪ್ಪ ಪಪ್ಪ ಅಪ್ಪ. ನಾಯಿ ಎನ್ನ ಮಾಮು ಏನು ಎನ್ನಿದಿತ್ತೆ ಅಲ್ಲ ಅಂದು ಮಂದ ನಾಯಿಗೆ ಇಲ್ಲ ನಾಲುಂಡು ಅಂದ ಯಾನು ಕೋನೋಡೆ ಬುರ್ಚಿ ಮಗ ಅಸಲು ರೆಡ್ಡಿ ಜನ ಇದ್ದೇನೆ ಯಾವ್ದ ಈ ನಾಯಿ ಪತಂಗ ಬಚ್ಚಿ ಆರೆ ಉರು ಆಪುಜ ಈ ನಾಯಿಗೂ ನೋಡ್ತಿ ಹಿಂಗೆ ಒರಿಯ ಆವಡ್ ಆವಡ್ ಆವಡ್. ಆವಡ್ ಆವಡ್ ಕಡತಿ ಮನ್ಮಥರ ಲೆಕ್ಕ ದೇವೇಂದ್ರ ಸಚಿಲ ಇತ್ತ ಲೆಕ್ಕ ಲಕ್ಷ್ಮೀ ನಾರಾಯಣರ ಲೆಕ್ಕ ಅಂಚ. ಈಶ್ವರಲ ಪಾರ್ವತಿ ಇತ್ತ ಲೆಕ್ಕ ಪಾರ್ವತಿ ಈಶ್ವರ ಲೀಲಾವತಿ ಈಶ್ವರಲ ಪಾರ್ವತಿ ಈಶ್ವರ ಲೀಲಾವತಿಯ ಎಂಕು ಗೊತ್ತಿತ್ತು ಅದು ನಿಕ್ಕು ಗೊತ್ತುಂಡ ಈಶ್ವರಲ್ಲ ಪಾರ್ವತಿಲ ಅವ ಎಂಕು ಗೊತ್ತಿತ್ತು ನಿಕ್ಕೊತ್ತ ಪಾರ್ವತಿ ನೇರಲತ್ತೆ ಲೀಲಾವತಿ ಓ ಮೂಜಿ ಕಾಸ್ತ ಯಾನು ಕೋಡಪದ ದಿನೇಶ ಇಲ್ಲ ಕೊಂಗರೆ ಗುಳಿದೆ ಆಯನ ಅಪ್ಪೆ ಲೀಲಕ್ಕೆಲ್ಲ ಅಮ್ಮೇರು ಈಶ್ವರನ ವಿಚಾರ ಆಗ್ತದೆ ಕೈಲಾಸದ ಈಶ್ವರಲ್ಲ ಪಾರ್ವತಿಲ ಮಕ್ಕಳ ಲೆಕ್ಕ ಪೊರ್ಲುಡೆ 100 ವರ್ಷ ಸಂಸಾರ ಮಲ್ತದೆ 10 18 ಜೋಕ್ಲೆ ಕಪ್ಪ 18 ಮತ್ತೆ 18 ಅವ್ರ ಅಡ್ಲ ಒಂಜೆ ರಟ್ಲ ಒಂಜತ್ತು ಒಂಜಿ ಒಂಜಿಲ ಒಂಜಿ ಹೆಣ್ಮಾಳ ರಟ್ಟಲ ಒಂಜಿ ಹಣ್ಣು ಪತ್ತೊಂಜಿ ಅಪ್ಪನ ಆಂಡ್ ಅದೇ ಪೊರ್ಲುಡೆ ಕುಲತ್ತ ಕೀರ್ತಿಣಿ ಕುಲತ್ತ ಮಜಲಿ ಕುಲತ್ತ ಕೀರ್ತಿ ಕುಲತ್ತ ಕೀರ್ತಿಣಿ ಹಾ, ಬೆಳಕ. ಬಾನಂದಲಡು ಬೆಳಕ ಆವ್ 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 ಕಾರ್ ಬಂದಿ ನಿನ್ನ ಗುರಿಕಾರೆ ಸುರಟ್ ಬತ್ಲೆ ಆವಡಿ ಎಡ್ಡೆ ಆವಡಿ ದೇವರ ಎಡ್ಡೆ ಆಲ್ ಪಾಡು ಮಂಬಲೆ ಎನ್ನ ಅಪ್ಪ ಮೋದಿ ಬೂರ್ಜಿ ನಿಮ್ಮಪ್ಪ ತಾನೇ ಚಾಡು ಅಪ್ಪ ಸಕ್ಕುಡಲ ಅವ ಎಂಚ ಪೂರಲ್ಲಿ ನಮಕ್ ನಾಕಾಲು ಅದೇ ಆರು ನಮಸ್ತೆ ಅದೇ ಅಸಲು ಹಿರಿಯತ್ತನ ಎತ್ತಿನ ಕೋರಿ ಸರಗೋಯ್ತು ನೆತ್ತರ್ ಮುಟ್ಟವನ್ನ ವಾಸೆ ಜನ ಬಲ ಇವ ಮಾತೆಲ್ಲ ಬಲ ಪೊಯ್ ಬರಲಿಪ್ಪ ಸತ್ಯವಂತೆ ಮದಿಮೆ ಆವಂದನಾಗ್ಲಿ ಎರ್ಲ ಇತ್ತಂಡ ದಯಮಲ್ತದ ಮದಿಮೆ ಆವೋಡ್ಚಿ ಹೌದು ನಿಕ್ಲು ನಿಕ್ಲು ಬಲಿ ಆಯ್ನ ತಂದೆ ಎಂಕ್ಲೆಲ್ಲ ಬಲಿ ಊರ್ಪುಣತ ಧರ್ಮಗು ಏತು ನೀ ನೆಮ್ಮದಿಡಿತಿ ಏತು ಸ್ವಾತಂತ್ರ್ಯ ಏತು ಉರ್ದು ಲಾಕೊಂದು ಬೋಡ್ಲಾಪೆಂದು ಏತು ಉರ್ದು ಲಾಕೊಂದು ಬತ್ತಲಾಪೆಂದು ಅದೇ. ಇತ್ತ ಬಯ್ಯಾರ ಪುರ್ಸೋತಿಜ್ಜಿ ಆಂಡ್ ಐಕ್ ಸಣ್ಣಿ ಮೀರಾಡು ಒಂಜಿ ನೆಮ್ಮದಿಡಿ ಉಣ್ಯಾರುಂಡಣ್ಣ ದಾನೆ ದಾನೆ ಮಲ್ಲ ಕೊಡಿರ್ತು ಮದಿ ಮೇತನೇನು ಆಲೆಗ ಅಟಿಲ್ ಮಲ್ಪೆರು ಗೊತ್ತೇಜಿ ಹಾ, ಹಾ. They ಕೋಡತ್ತು ಮುರಾಣಿಯಾನು ಮೀನು ಗಣ ಇದ್ರೆ ಬಂಗುಡೆ ಹಾ. 15 ಬಂಗುಡೆ ಇತ್ತು ಭಾಗವತರೆ 15 15 ಹಾ. 10 ಕಜಿಪು ಮಲ್ತದ 5 ಕಾಯ್ಪು ಗವಂಡೆ ಹಾ. ಅವು ಗೊತ್ತು ಜೋಂಡಲ್ ಯಾನೇ ಅರೆಪ್ಪು ಕಡೆದು ಅವಿ ಇಂಚ ಮಲ್ಪೊಡಿತಿದ್ಯಾ 10 ಕಜಿಪ್ ಮಲ್ತು 5 ಸಾರು ಮಲ್ಪೊಡಿ ಓವು ಮಲ್ಪುಡಿತ್ತಲ್ಲ ಯಾನೆ ಮಲ್ಪೊಚ್ಚ ಹಾ. ಯಾನೆ ಕಡೆದು ಹಾ. ಒಂಜಿ ಅರೆಪ್ಪುಡು ಪಾಡ್ದು ಹಾ. ಒಂಜಿ ಗಂಟೆ ಬುಡ್ಲ ಹಾ. ಒಂಜಿ ಗಂಟೆ ದೀಲ ಹಾ. ಯಾನ್ ಮೀದು ಅರ್ಪೆಂದು ಬೋತೆ ಹಾ, ಹಾ. ಮೀದು ಬತ್ತದು ದೇವರನ್ನ ಕೊಂಡಿಡು ಪೋತು ತೂಪೆ ದೇವರಿಗೆ ಆರತಿ ಮಲ್ಪನಾಗ ಆಡವನ ಗಂಟೆಜ್ಜಿ. ಹೌದೇನತ್ತೀನಿ? ಓಲುಂದು ನಾಡೊಂದು ಒಪ್ಪೆ ಅಟಿಲ್ದ ಕೋಣೆಡು ಮೀನ್ದ ಮಿತ್ತು ದೀತಾಲ್. ಹಾ ಹಾ. ಯಾನ್ ಪಂತಿನೆಂಚ ಅರೆಪ್ಪು ಮೀನು ಒಯ್ಪಾಡು ಒಂಜಿ ಗಂಟೆ ದೀಲ. ಉಂಬಲ್ ದೇವರನ ಪೂಜೆದ ಗಂಟೆಯನ್ನು ಕೊಡು ದೀತೀನಿ ಎಂಚಿನ ಬೋಡ ಪಣ್ಣು ಬೋಡ. ಆಂಡ್ ಸಣ್ಣಿ ಮೀರಾಡು ಎಂಚಲ ಆಂಡ್ ಮಂಡ ಐನ ಅಡಿಗೆ ಕಾಯ್ತ ತಿಂದ. ಕೋಡೆ ಒಂಜಿ ಪತ್ತು ಪತ್ತರಕ್ಕೆ ಬಲ್ಪು ಅಂಡಲ್ ಎಂ ಕಾಪೆಗ್ ಬೇರೆ ಸ್ವಸಾಯದ ಒಂಜಿ ಎಂಚಿನ ಸಭೆ ಉಂಟು ಪಾಯರಂಡು. ಆ ಪೋತ್ ಬಲ ಅಂಡೆ. ಯಾನು ಪೇರು ದೀತ ದಿಕ್ಕೆಲ್ಡು ಉರ್ಕರ್ ಜಾಗ್ರತೆ ತೂವಲ್ಲಿ. 10:30 ಗಂಟೆ ರಡ್ಡರೆ ಮುಟ್ಟ ಯಾನು ಕುಳ್ಳುದೆ ಸೂಪೊತ್ತೊಂದುಂಡು ಪೇರು ಉರ್ಕುಜಿ. ಹೌದಾನೆ? ಬೊಕ್ಕ ತೂನಗ ಎಂಚಿನ ಎಂಚಿನ? ನೀರ್ ದೋಸೆ ಕಡೆದಿಂದ ಬಂದ ನೀರ್ ದೋಸೆದ ಬಂದವು ಪೇರು ಒಂದು ಗೊತ್ತುಜಿ. ಗೊತ್ತುಜಿ. ಹಾ ಓ ದೇವರೇ ಒಂಜಿ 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 ಚಟ್ನಿ ರಟ್ಟು ಗಂಜಿ ಓರುವಂಡೆ ಚಟ್ನಿ ಕಡೆ ಗೊತ್ತುಜಿ. ಯಾನೇ ಕಡೆ ಓಡು ಯಾನೆ ಕುಂಟರ್ದೇರು ಗೊತ್ತುಜಿ. ಗೊತ್ತುಜಿ. ಜಾಲಾಡಿ ಪೇರ ಮಂತೆ ಯಾನು. ನಾನ ಉಲಾಯಿ ಬೋದು ಬರ್ಪ ನಗಂಬಲ್ಲ ಕೈತಾಲ್ದ ಇಲ್ಲೊಂದು ಜಾಲಾಡ್ತೊಂದು ಉಳ್ಳಲು. ಅದ. ಆ ಪಾತೆರೊಂದು ಅಡಿತೊಂದು ಪೋತುಂಡಿ. ಪೋಪುನೆ. ಏರ್ನ ಜಾಲಂದೇ ಗೊತ್ತು. ಮೋಕೆಡ್ ಸಾಂಕಿನ. ಮೋಕೆಡ್ ಸೂವೈತುಂಡು ಬಂದಿದ್ದೆ ಒಯ್ಕ್ಲ ಬರಡ ಅಲ್ಲ ಮರಲಿ ನೀ ಬಿರ್ಪಾವೆ ಏತಂದಿ ಪತ್ತು 14 ದಿನ ಉಂಡು 14 ದಿನ. ಇನಿಕ್. ಹಾ ನನ್ನ ಕತ್ತಲೆ ಉಲಾಯಿಲೆಪ್ಪಣ ಬರ್ಬರ. ನಿಕ್ಕದಾನೆ ಕಣ್ಣು ಕಣ್ಣು ಪುಡಾದನ ತಾನೆ ನಿಕ್. ಅಂಚತ್ತಿ. ಬರ್ಪಣ ತುಳಿ ಅಲ್ಲ ಉಜಿರೆ ನಾನೇ ಬತ್ತಲೆ. ಅವು ಅಂಚತ್ತು ಯಾನು ನೆಲ ತೂವೊಂದು ಬರ್ತೀನಿ ಓಲ ಕಜ ಉಂಡ. ಅಂಚ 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 ಅಂಚ. ಇಂದು ಇಂದು ಕಜ ಹೊತ್ತ ನೆಲ ತೂನಾಗ ಮೂಳಿ ಈತ ಮಲ್ಲ ಜೀವ ತೋಜಿ ನಿಕ್ ಕಜವ ತೋಜು. ನಂದು ಕಜ ತೋಜು. ಯಾನ್ ತೋಜಿ. ಒರು ರಂದ ಜಾಪುಜಿ. ಊದಿ ಒರು ರಂದಜ ಕಂಡ ನೀರ್ದೆ ಅಂದಜ ಅನ್ನ ಪೊಣ್ಣಂದಿ ಉಂದ ದಾಲ್ಮೆ. ಅಂಚತ್ತು ಇದು ಏತ್ ಬೇಲೆ ಅನ್ಕೊಂಡು ಬಾಚನ್ ದೆಕ್ ದೆಕ್ ಕೈ ತುಲೆಗೆ ಎನ್ನ. ಬೊಕ ಈ ದಯ ಇದೆ ವೈದ್ಯ ಯಾನ್ ನೀನನ್ನು ಕನ್ನಡದಲ್ಪ ಅಂಚಂಡು ಉಂಟಾರ ಅಂತೀರ ಇಂಚ. ಅಂಚತ್ತು ಇರೆಗ್ಲೆ ಚೂರು ಮಲ್ಪೊಲಿ ಆತದ. ಹಾ, ಬೊಕ ಬೊಕ. ಚೂರು ಮಲ್ಪೊಲಿ ಮಲ್ಪೊಲಿ ಆತ. ಪೂರ ಮಲ್ಪುಡಿಯಾನೆ ಚೂರು ಮಲ್ಪೊಲಿ ಆತ. ಕಾಂಡ ಬೇಗ ಲಕ್ಕಿರ ಸನ್ಯ ಏಪಲ ಮುಡಿದ್ದಿ ಒಂದು ಫ್ರೆಂಚ್ ಹೋತುಂಡ. ಎಂಚಿ? ಕಾಂಡ ಬೇಗ ಲಕ್ಕದು ಇಲ್ಲೊತ್ತರ ಮಲ್ತದು ಒಂಜಿ ದೇವರ ದೀಪ ದೀದು ಐಕು ತುಂಬ ಮೀಯೋಡು ನನ್ನ ಒಟ್ರಾಸಿ ದೀಪ ದೀಪನತ್ತೆ. ಆವ. ಆ ದೀದು ಕಂಡನೇನು ಮೆನಿಪೋಡು ಒಂದು ಯಾನ್ ಬಲ್ಲಿ ಲಕ್ಕವನಿ ಆಂಡಿಯ ಏಳಾರ ಆಂಡಿ ಲಕ್ ಅವು ದಯ ಗೊತ್ತುಂಡಿ. ಗೊತ್ತು ನನ್ನ ಅಲ್ಪ ನಾಯಿ ದೊಡ್ಡ ಜೊತೆ ಇದ್ದ ಭಾಷೆ. ಅಂಚತ್ತು ಅವ್ರು ಇಲ್ಲರ ಪೂರ ಮೇಲೆ ಅಮ್ಮೆ. ಹಾ, ಬೊಕ, ಬೊಕ. ಸನ್ನಿ ಮೇಲೆ ಹೆಂಗ ಹೆಂಗ ಒಬ್ಬ ತಿನ್ನಿ ಕಚಿಪ್ಪು ಉಪ್ಪು ದಯಬಾರ್ದು ಜೈನ್ ಮಾಡಿ. ಯಾನು ಉಪ್ಪು ಚಪ್ಪೆ. ಹಾ? ಚಪ್ಪೆ ಕಚಿಪ್ಪಿ ಅಯ್ಯೋ. ಹೌದು, ಅಂಚೆ ಒಂಜಿ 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 ಸಾರು ಮಲ್ತಾಳು ಭಾಗವತೆರೆ. ಮೂಳು ಬಂಟ್ವಾಳ ಮೈತದಾಳು ಅವು ಪರಂಗಿ ಬೇಟೆ ಒಂದುಂಡು. ಅದ ಅದ ಅವು. ಎಂಚಿನಿ ಇರಗಿ ತೆಂಗಿನ ಉಪ್ಪು ಕಡಿಮೆ. ಉಪ್ಪು ತಾನೆ ನಮ್ಮೇನೆ. ಈ ನಮ್ಮಡ ಪಂಡ್ಲಿ. ಐನು ತೆಕ್ಕಲೆ ಸುರುಕು ಇದು ನೀರು ಲಾಗಿನ ಗಂಚಿ ರಟ್ಟದು ಪೋಯರಡ. ಅವ ಅವು ದೇವರ ಅಂಚಿ ರಟ್ಟದು ನಾತುಲ ಯಾನು ಸಸ್ತಾರ ಅಂತ ಏರ್ನ ಎಂಚಿನ ಏರ್ನ ಮಾಡ ನೋಡು. ಈ ನಮ್ಮಡ ಪಂಡ್ಲಿ. ಎಣ್ಣ ಅಮ್ಮೆ ದಾದ ಕಮ್ಮಿ ಅಂತಾರೆ. ದಾದ? ಎಣ್ಣ ಅಮ್ಮೆ ನಿನ್ನ ಅಮ್ಮ ಲೆಕ್ಕ ನೇಲ ಆ ಬೈತ ಗಾಡಿ ಅಂತಾವ. They, ಈ ಬಾರಿ ನನ್ನ ಬಾತೆ. ಬೇರೆ ಸುದ್ದಿಗೆ ಬರಡು ಚಿಕ್ಕ ತನಕ ಇದೆ. ಆ ಒಂಜಿ ಆ ಒಂದು ಪಾಳೆದ ಬಟ್ಟಲ್ ಕಂಕಣ ಹಿಡಿದು ಬಾರಿ ಬಾತಿರ್ರಿ. ಮರಣ ಈರಿಗೆ ಪೊಣ್ಣು ತಗೊಂಡು ಬಂದಾಗ ಗೊತ್ತು ಸಣ್ಣ ಪಾಯದ ಬಟ್ಟಲಲ್ಲಿ. ಪೊಣ್ಣಗ್ ಅಟೆಲ್ ಮಲ್ಪೆರ ಕಲ್ಪೋಡ ನೇರು. ಯಾರು? ಒಂಜಿ ಪೊಣ್ಣು ಬುಕ್ಕೊಂಜಿ ಇಲ್ಲಡೆ ಪೋಪುಣಿಂದ ಪೊಕ್ಕಡತ್ತ ಒಂಜಿ ಅಟಿಲ್ ಮಲ್ಪೆರ ಇಲ್ಲದ ಬೇಲೆ ಸಂಸ್ಕಾರ ಕಲ್ಪೋಡ ನೇರು ನಿನ್ನ ಅಮ್ಮೆ ಕಲ್ಪೋಡಿತ್ತು. ಏ ನಿಗ್ಲಿಗ್ ಒಂದೊಂದು ದಿನಕ್ಕೂ ಒಂದೊಂದು ನಮ್ಮನಿದ ಬಾಯಿ ರುಚಿ ಉಂಟು ಯಾಂದಾದ ಮಲ್ಪೊಡಿಯೆ ವರ ಯುಕ್ಕ ಚೀಪೆ ಕಡಿಮೆ ಉಂಟು ಮಲ್ಪಾರು ವರ ಚೀಪೆ ಹೆಚ್ಚ ಉಂಟು ಮಲ್ಪಾರು ವರ ಉಪ್ಪು ಕಡಿಮೆ ಉಂಟು ಆರೆ ಮಲ್ಪಾರು ಎಣ್ಣ- ಉಪ್ಪು ಹೆಚ್ಚ ಉಂಟು ಮಲ್ಪಾರು ಎಣ್ಣ ಹೆಚ್ಚ ಉಂಟು ಮಲ್ಪೊಡು. ಎಣ್ಣ ಅಮ್ಮೇರೆಗ್ ಸಕ್ಕರೆ ಕಾಯಿಲೆ ಐಕ್ ಅದೇ ಚೀಪೆ ಆಪುಜಿ ಐಕ್ ಎಂಕ್ಲ ಹೂವೇನಾ ಅಪ್ಪ ಅಮ್ಮ ಮಲ್ಪುಣಿ ಬಾಯಿ ಬಾಯಿ ಎಣ್ಣ ಅಮ್ಮೇರು ಸುದ್ದಿ ಆತ ಕೆತ್ತಂಡೆ ದಿಡು ಎಣ್ಣ ನಮ್ಮ ನೀರು ಪಾತ್ರೆ ಎಂತ ಹಾಕ್ಕೊಡ್ತಿ? ಎಂಚಿನ ಬೆರಿ ಯಬ್ಬು ಪೊಲಿಮನೆ ಡಾಕ್ಲೆ ಕಾತನ ಐಕ್ ಎಂಕೆ ಬೇನೆ ನೀ ಒಂಚೂರು. ಎಂಚಿನಿ ಯಬ್ಬು ಬೆರಿತು ತರ ಮೂಜಿ ಮೇಳದ ಆಟ ಒಬ್ಬಾವಲಿ ಆತ ಗೆಲುಂಡು ಐಕ ಕೂಡ ರವಕ್ಕೆ ತುಲೆ ಮೂಳಿ ಈತೆ ತಿಕ್ಕಾದದೆ. ಏನೇ ಮಲ್ಲ ಅಮ್ಮಗ್ ಬೆರಿತು ಜನ ಎಂಚಿನ ಏನೊಂದು ಚೂರು ಹೆಚ್ಚ ಮಲ್ತೇನೆ ಅಂದತ. ಒಂತೆತ್ತು. ಬುಡೆತ್ತಿಗೆ ಆ ಕೆರವಲ್ಲಿತ್ತೆ. ಬಲ್ಲಿ. ಒಂಚೂರು ಬೆಚ್ಚಾಂಡು ಮಲ್ಲೆಜ್ಜಿ ಮಾಮುಳ್ಳೇರು ಮಾಮುಡ ಪಂಡು ಸರಿ ಮಲ್ಪಕ ತುಕ. ಬಾಲ ಇದೆ ಬಲ್ಲಂಬೆ ಎನ್ನ ಮಗನ ಬದುಕು ಬಂಗಾರ ಆವಡು ಪಂಡಿನ ಉದ್ದೇಶವನ್ನು ದೀಯೊಂದು ನಿಕ್ಕಿಯನ್ನು ಮದಿಮೆ ಮಲ್ತೀನಿ ಕಾಕಾಜಿ ಬೈದಿನ ತಂಬೆ ಎಂಚಿನ ವಿಚ್ಛೇದನಗೆ ಅಪಗ ಸ್ವಯ ಇಜ್ಜೆ ಅಪಗ ನಿಮ್ಗೆ ಅನುಭವ ಮಲ್ತೀನಿ ಬಕ ಒಂಜಿ ಎಲ್ಲಿ ವಿಚ್ಛೇದನ ಅವ್ರಗುಣ್ಣ ಅಪಗ ನಿನ್ನ ಮತ್ತೆ ಕೇನ್ನೆ ಮದಿಮೆ ಮಲ್ತು ಕೊರ್ನೆ ಏರಾಯಿ ಗುರಿಕಾರೆ ತಿಮ್ಮೆತ್ತ ಮಂಗಂತರ ಆಗ ಸುರುಕು ರಡ್ಡು ಬಿಡು ಸತ್ಯೋದ ಬದುಕಗೆನ್ನೆ ಸಾದಿಯೇ ಓಲುಂಡು ಸತ್ಯೋದ ಜವನ ರಕ್ಷಣೆ ಬರವುಂಡು ಸತ್ಯೋನೇ ಸತ್ಯೋನೇ ಸತ್ಯೋನೆ ಪನ್ನಡೆ ಮೂಲು ಸತ್ಯೋನೆ ಪನ್ನಡೆ ಮೂಲು. ಒಂಜಿ ಚೂರು ಮಂಡೆ ಬೆಚ್ಚ ಉಂಡೆ. ಈ ಚಿಂತೆ ಇಲ್ಲದವನಿಗೆ ಸಂತೆಯಲ್ಲೂ ನಿದ್ದೆಂದು ಇರ್ನೊಂಜಿ ಮುಖ್ಯ ಎಂಕ್ ಮಂಡೆ ಚೆಜ್ಜಿಂದ ನಿಕ್ ಪಣ್ಣ ಏರಮ್ಮ. ಬೊಕ ನೈತೊಂದೆಲ್ಲ ಎನ್ನ ಮಂಡೆ ಚೆನ್ನು ನಿಂದ ಪಂಡ ಈಲ ಎಲ್ಲೆ ಬೋದು ಬುಕೊಂಜಿ ಕಿಡುಂತದ ಮಕರೆ ಮಲ್ಪುನತ್ತ ಈದಾಲ ಎಂಕ್ ಕೊರ್ಪಾನ ಮರ್ಲ. ಬೊಕ ಎನ್ನ ಮಂಡೆ ಚೆನ್ನು ಯಾನು ದಾಯ ತೋಜಾವಡು ಸ್ವಾಮಿ ವಿವೇಕಾನಂದೇರು ದಾನೆ ಮಂತೇರು ದಾನೆ ಅಂತೇರು. ಸತ್ತ ಮೇಲೆ ಮಲಗುವುದಕ್ಕೆ ಇದ್ದೇ ಇದೆ, ಇರುವ ಜೀವನವನ್ನು ಸ್ವಲ್ಪ ಆದರೂ ಅನುಭವಿಸಿ ಗೊತ್ತನತ್ತ ಅತ್ತ. ಮಂಡೆ ಚಾಲ್ತದೆ. ತಿಮ್ಮ ಓ. ಜೀವನವನ್ನು ಅನುಭವಿಸೋಡು ಪಂಡದು ನಿನ್ನ ನೇತೃತ್ವದ ಎನ್ನ ಮಗಕ್ಕೆ ಮದಿಮೆ ಮಲ್ತೇನೆ ದಾನೆ ಅಣ್ಣ. ನಿನಗೆ ದಾನೆ ಅಂಡಿ ಪಣ್ಣೆ. ಓ ಪಣ್ಣೆ. ಎದ್ದಿ ಪೋಯಲ್ ಪಾಡಿ. ಇಲ್ಲಡೆ ಅಪ್ಪೆಲ್ಲಡಿಗೆ ಅಪ್ಪೆಲ್ಲಡೆ ಮಣ್ಣ ಬರವಲ್ಲ ಅಲ್ಲ ಆಟಿಗುಳ್ಳಿ ಅರವತ್ತಿನ ಅಲ್ಲೇ ಗೊತ್ತಾತಜಿ ಸೋಣವತ್ತನ ಹೋದು ಅವತ್ತು ವಿಚ್ಛೇದನ ಹೊರಡುಗೆ ವಿಚ್ಛೇದನ ಹೊರಡುಗೆ ಹೊರಡು ಈ ಕಂಡನೆತ್ತ ಕಂಡನೆ ತಂಬೆ ಈ ಮದುವೆ ಆತನಿದಾಯ್ತೇಕಿ ಎಲ್ಲ? ಆಳಿಗೆ ಬಿಡೇತಿ ಎನ್ನ ಬಿಡೇತಿಂದತ್ತ ಹಾಲು ಎಂಚಿನ ಕೆಂಡಲ ದೆತ್ತು ಹೊರಡು I ಕೇತಾಪನಿಗೆ ಇಚ್ಛೇತನ ಕೇತಾಪನಿಗೆ ಅಂಬೆ ಎನ್ನಲ್ಪ ಗುರ್ತಾತ ಅಂಜಿ ಸಾಯ್ಬೇರ್ಲಿ ರಾಟ ಬಂಡದ ಗುಜ್ಜಿರಿಗೆ ನೀ ಬತ್ತನ ಕಮ್ಮಿ ದೆತ್ತು ಅಂಜಿ ಬನ್ಪೆ I ಕೊಂಚ ಆಟೆಗಂತ ಬಣ್ಣ ಕಟ್ಕೊಂಡು ತಗೋರು ಬಸ್ ಹತ್ತು ಓ ತಿಮ್ಮ ಬೊಕ ಹಾಲಂಡ ಬಸ್ ಹತ್ತೆ ತಿಮ್ಮ ವಿಚ್ಛೇದನ ಮಂಡ ದಾದ ದಾದ ಗೊತ್ತು ನಿನ್ನ ಬಿಡೇತಿಗೆ ಎಂದ ಎನ್ನ ಬಿಡೇತಿಗೆ ಎಂದ ನಾ ಕೊರು ದೆತ್ತಿದ್ದು ಕಂಡನಿ ಬಿಡಿದಿ ಬೇತೆ ಬೇತ ಅಕ್ಕಲು ಬೇತೆ ಅವಡು ನಿನ್ನ ಬಿಡೇತಿಗೆ ದೆತ್ತು ಕೊರು ಕೆನ್ನಿಲ್ಲ ಸಖಿ. ಎನ್ನ ಬುಡೆದ್ಯೆ ಹಾ. ಯಾನು ಅಲೆಗೆ ಬೊಚ್ಚಿಂದು ಬರೆದು ಹೊರಡುಗೆ ರಾಮ ರಾಮ ಈ ಬೊಚ್ಚ ಏನ್ ಬುಡ್ಚಿಗೆ ಮದುವೆ ಅದು ಒಂಜಿ ತಿಂಗಳು ಆತಜಿ ಮಾರೆ ಈತ ಪಕ್ಕ ಕಂಡಾಣಿ ಬಿಡೇತಿ ಇಚ್ಛೇದನ ಮಂಡ ದಾದ ಅನ್ಪುಣ್ಯ ಎಂಚಿನ ಅಲ್ತ ಎಂಚಿನ ಒಂಜಿ ಉಪ್ಪುದ ವಿಷಯ ಅಂದ ಉಪ್ಪು ಚಪ್ಪೆ ಎಂದು ವಿಚ್ಛೇದನ ಅವರು ಯಾನು ಮದುವೆ ಆಲ್ತನತ್ತ ಅಂದೆ. ಯಾನು ಅವರ ಪಾತಿರ್ದು ತೂಪೆ ಪಾತೆರ್ದು. ನಿಕ್ಕಲ್ನ ತಪ್ಪುತ್ತನ ನಿಕ್ಲೇನು ಊರದ ಪಿದಾಯ್ ಬಾಡು ತಪ್ಪಿದ್ದೇನು ಆ ಅಂಚಾಂದ್ರೆ ಆನ್ಲ ದಾದ ಬಂಡಾಲೆ ಸರಿ ಮಲ್ಪನ ಜವಾಬ್ದಾರಿ ನಿಕ್ ಬಿಡೇತಿ ಬಾಡತ್ತ ಬುಡೆತಿ ಬೋಡು. ಬಿಡೇತಿ ಬಾಡತ್ತ ಬುಡೆತಿ ಬೋಡು. ಒಂಜಿ ವಿಷಯ ಹ. ಬುಡೆದ್ದಿ ಒಳ್ಳ ಬೊಡ್ಚಿನಾಂಡಲ್ಲ ಹ. ಆಳು ವಿಚ್ಛೇದನ ಕೊರಿಯರೆ ಪೊಂಡ ಬೋರ್ಡ್ ಬೊಡ್ಚಿಂದು ವಾಕಾರಣಗಳ ಪನಿಯರೆ ಅಲ್ಲಿ ಹೌದೇ? ಈ ಒಳ್ಳ ಬೊಡ್ಚಿ ಬಣ್ಣ ಈ ಆಳಿಗೆ ತಿಂಗಳು ತಿಂಗಳು ಈತು ಕೊರಡು ಅಂತೀರಿ ಹಾ ಬೊಡ್ಚು ಬೊಡ್ಚು. ಬುಕ್ಕ ಮುರಂಟು ಜನ ಮಂಜುನಾಥ್ ಏಕೆ ಅನ್ಪುನು ಬಲ್ಲ ಬಲ್ಲ ಎ ಬುಡೆತಿ ಬೋಡು. ಬುಡೆದಿ ಬೋಡತ್ತ ಯಾನ್ ಪಂಚಾಯತ್ಗೆ ಅಂತ ಯಾನ್ ಇಲ್ಲದಾಕ್ಲೇನು ಬರಿಯಲ್ಲ. ಅಲಾಂಡವ ನನ್ನ ತುಳಸಿದ ಕೊಡಿಟ್ಟು ನೀರು ಬುಡಿಯರೆ ಮಾತ್ರವಾಗಿ. ಯಾನು ಏರೆಲ್ಲ ಗೆಲ್ಪ ಎನ್ನ ಪುಟ್ಟಾಯಿನ ಅಮ್ಮನೆ ಗೆಲ್ತಿದ್ದಾನೆ ಅವ್ವಂದು ಕೆರುವೆ ಬಂದ ಕೆರುವೇನಿ ಅವು ನಿನ್ನ ಶರೀರ ನಾವು ಗೊತ್ತಾಪ ಅಪ್ಪೆ ಮಗ ಮರ್ಯಾದೆ ಕೊಟ್ಟ ಜೋಕುಲು ಒಂತೆಲ್ಲ ಸಮ ಇಪ್ಪ ಅಪ್ಪೆ ಮನ ಗೆಲ್ಪ ನಿಂದೆ ಇಕ್ಕಿನ ಅಂಗನಾಟ ಜೋಕುಲ ಮತ ಅಂಗಿ ಬಾಡನ್ ಬರ್ತದೆ ಎನ್ನಾನೆಂಬೆ? ಎನ್ನಿನ ಎನ್ನಾನೆಂಬೆ ನಮ್ಮ ಮುಲ್ಪದ ಬೊಗ್ಗಿ ಹೊಡೆಯುತ್ತದೆ ಗುಬ್ಬೆ ಬುಗ್ಗಿ ಹೊಡೆಯುತ್ತದೆ ಉಬಿಜಿ ಯಾನ್ ಯಾನ್ ಬೆತ್ತಬಾಡ್ನೆ ಆಣ್ ಮಾರೆ ಯಾನ್ ಮೂಜಿ ಕಾಸ್ಟೈ ಹೌದು. ಯಾನ್ ಪಟ್ಟಿಂಗಿ ಅವು ಗೊತ್ತುಂಟು ಯಾನ್ ಕುರೆಕ್ಕಂದೋಡಿ ಹಾ. ಯಾನ್ ಎನ್ನ ಅಮ್ಮನೆ ಗೆಂತಿ ಆಣ್ ಮಾತ ಗೊತ್ತುಂಡು ಇತ್ತ ವಿಷಯ ಏನ್ ಪಾತೆ ಈ ಪಾತೆ ಇಂಡಿಯಾ ಸೋಮಶೇಖರ ದಾಣಬೆ ಇತ್ತ ಕಂಡನಿ ಬಿಡಿದ್ದಾಯ್ತಾನ ಬೇತೆ ಬೇತೆ ಆತೇನು ಆ. ಆಲ ನಿನ್ನ ಮಗಳತ್ತ ಆ. ಅಂಚಪ್ಪನಾಗ ಜೋಕುಲಾಟಿಗೆ ದಕ್ಕನ ಜೀವನನು ಹಾಳು ಮಲ್ಪನ ಸಮರ್ಥ ಆ. ನಮ್ಮ ಹಿರಿಯಾಕಳು ಇಲ್ಲ ಆ. ಕುರುಳುದೊಂಜಿ ಸರಿ ಒಂಜಿ ಪಂಚಾಯತ್ಗೆ ಅನ್ಪುಲ ತುಕ ಗುರಿಕಾರ ವಾ. ಯಾನ್ ನನ್ನ ಪಾತ್ರ ಹಾ. ಕಡೇತ ತೀರ್ಮಾನ ಪನ್ಪೆ ಹಾ. ಇಚ್ಛೇದನದ ಚೀಟಿನ ಗಡಪುಡ್ದೆ ಹಾ. ಐಕೊಂಜಿ ದಸ್ಕತ್ ಬಾಡಿ ಎಂಡಲ ಅವು ಹಾ. ಇಜ್ಜಿಂಡ ಎಬ್ಬೆಟ್ಟು ಒತ್ತಿ ಎಂಡಲ ಅವು ಎನ್ನ ಮಗಳಿಗೆ ಪರಿಹಾರ ಈತ ಲಕ್ಷ ಅಂದು ಬರೆದ ಕಡಪುಡ್ದೆ ಆತ ಕೊರ್ದು ಮರ್ಯಾದೆ ಇಡ್ಬೋಡು ಇಜ್ಜಿಂದ ಒರಿಯರಿ అని ಕೇರ್ವೆ ಇಂದ ವಿಷಯ ಅಂಚತ್ತಿ ಆ. ವಿಚ್ಛೇದನಂದು ಬುಕ್ಕ ಆ. ಇತ್ತ ಸುರುಕು ಎಂಚಿನ ನಂಜಿ ಕುಲ್ಲದ ಪಾತೇರ್ ಕತ್ತನ ಎಂಚಿನ ಕುಲ್ಲು ಎಂಕಿಲ್ ಮಾತಾಡ ಗುರಿಕಾರ ಈ ಬೋಲ್ ಅಕ್ಕಿಲ್ಲ ನಿಕ್ಕಲಿನ ಬೇತೆ ಬೇತೆ ಎತ್ತಿನಕ್ಲೆ ಒಂಜಿ ಮಲ್ಪೆರ್ಬೋದು ಮಾಮು. ಎಣ್ಣೆ ಇಲ್ಲ ಒಂಜಿ ಮಾಮು ಈರು ಗುರಿಕಾರ ಅಂತ ಏತ್ ಪಂಚ ಸಾಲಲ ಮಲ್ತದೆ ಮರ ಇಲ್ಲ ಏತ್ ಪಂಚಾಯತ್ಗೆ ಮಲ್ತಾರೆ ಪಂಚಾಯತ್ಗೆ ಹಾಕಬೇ ಎಂಚೆಂಚಿನ ಸರಿ ಮಲ್ತಾರೆ ಈರು ಒಂಜಿ ಎಂಚಿನ ಇರ್ನೊಂಜಿ ಇರ್ನ ತನ ತೋಜ ಉಂಟ ಈ ಮರ್ಯಾದೆದ ಗುರಿಕಾರತ್ತೆ ಅದೇ. ಏನು ಸರಿ ಮಲ್ಪೆಂದು ತುಂಬ ಐತೆ ಈ ಅತ್ತ ಓ ಪಾಠ ಓ ಹಣ್ಣು ಇಂಡಿಯಾ ತಾನೆ ಬೇ ಐತ ಗಡಿಬಿಡಿ ಮಲ್ಪೆರೆ ಎಲ್ಲಿಯ ಬೇ ಗಡಿಬಿಡಿ ನಮ್ಮ ಹಿರಿಯ ಯಾನು ಉಲ್ಲೆತ್ತ ಈ ಉಲ್ಲ. ಯಾನು ಉಲ್ಲೆತ್ತ ಇತ್ತ ಆಕಲಿ ಲೆತ್ತದಲ್ಲಿ ಕುಳ್ಳುದು ಪಾತಿರ್ದ ಇಲ್ಲ ಎನ್ನ ಮಗಲಿನ ಪಂಚಾಯತ್ಗೆ ಅನ್ಸ್ಮತ್ತು ಎನ್ನ ಮಗಲಿನ ಪಂಚಾಯತ್ಗೆ ಮಲ್ಪಡ ಅನಿವಾರ್ಯತೆ ಇದ್ದ ಅವನ ಅಮ್ಮ ಯಾರುಲ್ಲ ಅಂದೆ. ಆ ಮೂಜಿ ಕಾಸ್ತಾಗ ಅಮ್ಮ ಇಲ್ಲ ಹೋದ ಆಳ ಬಂದೆ. ಹೋದ ಆಳ ಬಂದೆ. ಮಾಮು ಈ ಯಾರಿಗೆ ಜೋರ್ ಮಾಡ್ತೀನಿ ಯಾರಿಗೆ ಜೋರ್ ಮಾಡ್ತೀಯ ಯಾರಿಗೆ ಜೋರ್ ಮಾಡ್ತೀನಿ ಹಾ ದನೆ ದನೆ ಎಲ್ಲಿ ದನೆ ಯಾರು ಗುರಿಕಾರೆ ಯಾರು ಗುರಿಕಾರೆಯ ಚೆದ್ದು ಗುಡ್ಲೆ ಕೊಟ್ಟರೆ ಇನ್ನು ಬೇಡ ಗೊತ್ತಿಲ್ಲ ಯಾಕಂದ್ರೆ ನಾನು ಬರೀ ಗೊತ್ತಿಲ್ಲ ಅಡಿಕೆಲ್ಲ ಏನ್ ಮಾಡ್ದ? ಒರಿ ಬಿಡಿ. ಅಡಿಕೆಲ್ಲ ಹೊತ್ತಾಗಿ ಅದೆಲ್ಲ ಗೊತ್ತಿಲ್ಲ ಹೋಗಿ. ಸೂಪರ್ ಮಣಿಪನ ದಾರ ಬೆಳೆ ಎದುರಲ್ಲ ಬೆಳೆ ಎದುರು ಕುಂದಲ್ಲ ಈ ವಡೆ ಈ ಪೋ ಇವಲ್ಲ ಲಗ್ಗೆ ಯಾನು ಉಂಟು ಅಂದ್ರೆ ಕುಲ್ಲೋಣ ಲಗ್ಗೆ ಇಡಲ್ಲ ಪಿರವು ದಾದಾ ಪೇಶ ಆರ್ ದಿನಲ ಗಲಾಟೆ ಮಲ್ಪುನಿ ಏನಡ ದಯಟೇಕಿ ಇಂಕ ಹಾಕುನು ದಿನಲ ಆರ್ ಅನ್ನವೇ ಬಿಡದಿಗೆ ಹಾಕ್ಯಾನಿ ಅಂದು ದೈ ಅವು ಉಪ್ಪು ಚಪ್ಪೆ ಅಂದು ವಿಷಯ ಉಪ್ಪು ಚಪ್ಪೆ ಐಕ್ ಗಲಾಟೆ ನಾಕೊಣ್ಣಿ ನಿಕ್ಕಲ್ನ ಒಯ್ಯುವಾಟದ ಮಾರಿ ಎಂಕ್ಲ ಎಂಕ್ಲ ನಿಷ್ಠುರಾತ ಇಂಡಿಯಾ ರಾಜಿ ಮಾಡುವ ದಾದಾ ಗೊತ್ತನಾ ದಾನೆ ಬೇ. ಯಾನು ದಾದನ ನಿಂದ ತೆರಿಯಂದೆ ಚೂರು ಜೋರು ಪಾತೆರಿಯ ಉಪ್ಪು ಚಪ್ಪೆದ ವಿಷಯಡು ಗಲಾಟೆ ಇಲ್ಲ ಅಪ್ಪಗ ಇತ್ತೆ ಇಂಡಿಯಾಗ ಮಂಡೆ ಸರಿಂಡ ಮಂಡೆ ಸಮಂಡ. ಉಪ್ಪು ಚಪ್ಪೆ ಅಂಡ ಬುಡೆತ್ತಿಗೆ ನೋಪುನತ್ತ ಮರಲ ಅಂಗಡ್ದ ಜನ ಅಂಗಡ್ದ ಜನಕ್ಕೆ ನೋಡ್ಯಾ? ದುಡ್ಡು ತಂದು ಎಂತ ಚಪ್ಪೆ ಉಪ್ಪು ಎಂತ ಮರ್ಯಾದೆ? ಏ, ಅವು ಕಾಣದ ಅಯ್ಯ, ಎಂತ ಚಪ್ಪೆ? ಅಯ್ಯ, ದುಡ್ಡುದೆ ತಂದು ಚಪ್ಪೆ ಉಪ್ಪು ಎಂತ ಮರ್ಯಾದೆ? ಬೇಕೇ ಬೇಕು. ಬೇಕೇ ಬೇಕು. ಬೇಕೇ ಬೇಕು. ಬೇಕು ಒನ್ನ ಉಪ್ಪು ಕೊಡ್ತೀನಾರ ಅಂಗಡಿಗೆ ಬಾಕಲು ಬಾರ್ದು ಮೂಳು ಬತ್ತು ಕುಳ್ಳುಂದಿರಣ್ಣ ಅತ್ತಾಯಿ 15 ರೂಪಾಯಿ ಇತ್ತು 15 ಆಯ್ತಾ ಏತಿ ಉಪ್ಪು ಅಂದಾಜು. ಏತಿ ಆತಿ. 15 ಮರಲ ಅವು ಅತ್ತ ಪತ್ತೆ ಪತ್ತೆ. ಐಕೆ ಬಂದ್ಪಣೆ ತಿಂಗೊಳ್ಡೋರು ಅಂಡ ಸಾಮಾನು ಕೊಂಡು ರೋಡ್ ಇಲ್ಲ ಒಮ್ಮೆ ಗಣಪನ ತಯಾನ ಅದು 10 ರೂಪಾಯಿ ಇತ್ತು ಚಪ್ಪೆ ಉಪ್ಪು ಚಪ್ಪೆ ಉಪ್ಪು ಮಾಮು ಉಪ್ಪು ಚಪ್ಪೆ ಆತು ಉಪ್ಪು ಸರಿ ಉಂಡು ಹಾ. ಕಜಿಪ್ಪುಗೂ ಉಪ್ಪು ಬಣ್ಣ ಕಮ್ಮಿ ಆದ ಕಜಿಪ್ಪು ಚಪ್ಪೆ ಓ ಆಂಡ್. ಕಜಿಪ್ಪು ಚಪ್ಪೆ ಎಣ್ಣೆಗೆ ಬಿಡದಿಗೆ ನೋತುನ ಕಜಿಪ್ಪು ಚಪ್ಪೆ ಅಂಡ ಅಲ್ಪ ಕರಡಿಗೆ ಅದು ಉಪ್ಪು ಬಾರ್ದು ನಿಂಗೆರೆ ಸಂಕ ಯಾರ್ ಪಂಡೆ? ಬಿಡದಿ ನಿನ್ನ ಬೇಳೆದಲ್ಲ ಅತ್ತು ಉಪ್ಪು ದಾನೆ ಚಪ್ಪೆ ಎಣ್ಣೆ ಹಾ. ಉಪ್ಪು ಬಾರ್ದು ಅಲ್ಲಿ ಅಂತ ಐಕು ಬಂಡಲ್ಲಿ ಇರ್ ನಮ್ಮಡವಲ್ಲಿ ಆ ತೋರ್ತು ನಿನ್ನ ಅಮ್ಮೇಲ್ ಪತ್ತಿ ಅಟಿಲ್ ತಗೊಂಡಿಡಿ ಸರಿಯತ್ತಾಲ್ ಬನ್ನೆ ಅಟಿಲ್ ತಗೊಂಡಿಡಿ ನಮ್ಮೇರ್ಲೇರು ತಾರ್ದ ಬನ್ನೆ ಕೊಣತದ ಬಾಡ್ಗ ತಿನ್ಕ ಜಪ್ಕ ನಿಂಕ ಗಾಡತ ಪೆದಂಬು ಒಣ್ಣೆ ಪೆದಂಬ? ನಮ್ಮಡವಲ್ಲಿ ಲಪ್ಪ ಎಂಕ್ಲ ಮರ್ಲು ಕಟ್ಪ ಅಂದು ಮರ್ಲೇರತ್ತು ಗೊತ್ತ ಎಂಕ್ಲೆಗ್ ಜವಾಬ್ದಾರಿ ಉಂಟು ಗೊತ್ತಾನ ನಿಂಡ ನಂಜಿ ಕೇಳ್ವೆ ದಾದಿ ಸೀದಾ ಕೇಳ್ವೆ ನಿಕ್ಕ ಆಯನೊಟ್ಟಿಗೆ ಪೋಯರೆ ಮನಸ್ಸುಂಡ ಇಜ್ಜ ಕೋಪನ ಅತ್ತಿ ಎಂಕ್ ಮನಸ್ಸುಂಡು ಆ. ಅಂಡ ದಾದಾ ಅನ್ಪುನು ದಾದಾವು ಅಮ್ಮೆರೊಂಜಿ ಷರತ್ತು ಬಾಡ್ದೇರೆ ನಡ ಬೊಕ ಎಲ್ಲಿ ಅಂಗಿ ಬಾಡೊಂಬೈದಿ ಕರೆಕ್ಟ್ ಬಾಡ್ ಷರತ್ತು ಬಾಡ್ದೇರಿ ನಿಬಂಧನೆ. ದಾದಿ ಅವು ದಾದಿ ಗೊತ್ತುಂಡೆ ಯಾನು ಇಡೆ ಬತ್ತು ರಡ್ನೇ ದಿನ ತಾನೇ ಯಾನು ಪೋಪೆ ಅಂದು ಪಂಡೆ ಹಾ ಆಯ್ ಕಾರ್ ಬಣ್ಣಿ ಈ ಪೋರ್ಚು ಮಗ ಆಯೆ ನಕ್ಕುರ್ದ ಲೆಕ್ಕ ಉಲ್ಲೆ ಹಾ. ಆಯನೆ ಈತ ಆಕ್ವೆ ನಿಕ್ ಹ್ಮ್. ನನ್ನ ಇಂಕ್ಲದಲ್ಲ ಕೇಂಡಿ ಜನ ನನ್ನಲ್ಲ ಆಕ್ವೆ ಹಾ. ಅಂಚದು ಆಯಗೊಂಜಿ ವಿಚ್ಛೇದನ ಕೊರ್ಕ ನಿಕ್ ಬೇತೆ ಮದ್ವೆ ಮಲ್ಪಾಗ ಅಂದ ಆರೆ ಪಣ್ಣಿ ಇಂದಪ್ಪೆ ಓ ಪೊಣ್ಣನು ತೆರಿನಕ್ಲು ದಾನೆ ಪಂಡೇರು ದಾದಿ ಪೊಣ್ಣು ಪೊಣ್ಣು ಪನ್ಪುನವು ಪೊಣ್ಣು ಪಂಡಂಡ ಸಂಸಾರದ ಕಣ್ಣು ಪಂಡೇರು ದಾಯಿ ಸಂಸಾರ ನಡಪನಲ್ಪ ಆಣು ಏತು ಖರ್ಚು ಮಲ್ತೇಂಡಲ ಐನು ನಿಜವಾಯಿನ ಒಂಜಿ ರೀತಿಡ್ ಸಂಸಾರ ನಡಪವನ ಜವಾಬ್ದಾರಿ ಇತ್ತು ನಾಲ್ಕು ಪೊಣ್ಣು ಅಂದ ಆನು ಪೊಣ್ಣು ಪಂಡನ ಒಂಜಿ ನಾಣ್ಯದ ರಡ್ಡು ಮೋನೆದ ಲೆಕ್ಕ ಒಂಜಿ ಪಾವಳಿನ ತುಳು ಆಯ್ತು ಒಂಜಿ ಪುಡೆ ಕಾಲಿತ್ತು ನಾನು ಐಕ್ ಬಿಲೆ ಜಪ್ಪೆ ಆನು ಕೊಂಡು ವಣ್ಣ ಒಂಜಿ ಗಾಡಿದ ರಡ್ಡು ಚಕ್ರದ ಲೆಕ್ಕ ಒಂಜಿ ಚಕ್ರ ಪೊಳ್ಳಿದಿತ್ತು ನನ್ನ ಒಂಜಿ ಚಕ್ರನ ಇದ್ದಿನಾಂಡ ಗಾಡಿ ಪೋಯರೆ ಸಾಧ್ಯ ಉಂಟಾ ಪೊಣ್ಣನ ಜೀವನ ಪಂಡ ದಾದವು ಪೊಣ್ಣಗ ಸ್ವಾತಂತ್ರ್ಯ ಇಜ್ಜಿ ತೆರಿನಕ್ಲೆ ಬಂತೇರಿ ನಾ ಸ್ತ್ರೀ ಸ್ವಾತಂತ್ರ್ಯ ಮರ್ಹತಿ ಐಕ್ ನಮ್ಮ ಏತ ಉದಾಹರಣೆ ಕೊರುವ ಬೋಡಂಡ ಪೊಣ್ಣನ ಜೀವನ ಬಂಡ ಎಂಚ ಗೊತ್ತುಂಡ ಎಲ್ಲೆ ಜೋಕುಳುಪ್ಪುನಗ ಅಮ್ಮೆ ತಮೇರಿಗೆ ಸಾಧಾರಣ ಪ್ರಾಯ ಬತ್ತದ ಮದಿಮೆ ನಡುವಕ್ಕ ಕಂಡನಿ ತಮೇರಿಗೆ ಪ್ರಾಯ ಆದ ಸೈಪುನ ಕಾಲೋಡು ಜೋಕುಳು ತಮೇರಿಗೆ ಅಂಚಾದಪ್ಪನಗ ಪೊನ್ನಾಯಿನಾಲೆಗೆ ಸ್ವಾತಂತ್ರ್ಯ ಇಜ್ಜಿ ಕೆಲವು ಪೇರು ಪೊಣ್ಣೊರ್ತಿ ದೇಶನೇ ಆಲ್ದಾಳು ಇಂದು ಅಂಚಂದಾಲೆಗೆ ಅಂಗರಕ್ಷಕರ ದಾಲ್ನ ಒಟ್ಟು ಗುತ್ತುನಕ್ಲು ಆನುಲು వంపు ನಮ್ಮ ಉಲ್ಪಲ ಮರಪೇರು ಬಲ್ಲಿ ಇಂದಪ್ಪೆ ಪೊಣ್ಣನ ಜೀವನ ಬಂಡ ಬಾರೆದಿರುತ್ತೆ ಲೆಕ್ಕ ಇರೇನೇ ಪೋದು ಕತ್ತಿಗೆ ಬುರಾಡು ಕತ್ತಿಯೇ ಪೋದು ಇರೆಕ್ಕು ಬುರಾಡು ಪರಿವು ಓಪಲ್ನ ಬಾರೆದಿರೇನತ್ತ ಒಂದು ದಾಯೇ ಅನ್ ಪನ್ಪೆ ಅಂದಜಾಂಡ ಒಂಜಿ ದನಿಜ್ಜೆ ಎಂದು ಗೊತ್ತಾಂಡ ಒಂಜಿ ಜಾಗಡುತ್ತನಂಚಿನ ಕುಕ್ಕದ ಮರಟು ನಾಳು ಕುಕ್ಕುತ್ತನ ಕಲ್ಲು ದಕ್ಕೇರು ಏತು ಜನ ತಯಾರಾಪೇರಿ ಅಂಚನೆ ಕಂಡನಿಜ್ಜೆಂದು ಬಂದು ಪೊಣ್ಣಗು ಗೊತ್ತಾಣಂದಾಂಡ ಆಲೆಗೆ ಇಸಿಲು ಪಾಡ್ದು ಬಲ್ಪುಡ್ದು ಬಯ್ಯ ಮುಟ್ಟ ಲೆಪ್ಪುನಂಚಿನ ಜನಕುಲು ಇತ್ತನಂಚಿನ ಸಮಾಜ ಅಪ್ಪೇಂದು ಅಂಚಾದಪ್ಪನಗ ಚೂರು ಯೋಚನೆ ಮಲ್ಪುಲ ಹೊರವನೆ ದುಡುಕೆರೆ ಬಲ್ಲಿಂದ ಆಯ ಉಳ್ಳತ್ತ ನಿನ್ನಮ್ಮಿ ಆಯೈತೆ ಇನಿಯ ಎಲ್ಲೆನ ಸೈಪನೆ ವಾಯ್ದಾತನಿ ಯಾಂಡಲ ಅಂಚನೆ ದಿಂಜ ಸಮಯ ಬದುಕುಜಿ ಎನ್ನಲ ವಾಯ್ದಾತನಿ ಆಯತುಲ ಆಯನಲ ವಾಯ್ದಾತನಿ ನಿಕ್ಲ ಅಂಚತ್ತು ಜೋಕ್ಲಾಟಿಗೆ ದಕ್ಕಲು ನಿಕ್ಲು ನೂತು ವರ್ಷ ಒಟ್ಟಿಗೆ ಎತ್ತದು ಸಂಸಾರದ ಸವಿನ ಅನುಭವಿಸಾಡು ಅನ್ಕೊಂಡು ಅಂಚ ಅದಕ್ಕೆ ಒಂದು ಮಾತಾಡ್ತು ವಿಚ್ಛೇದನೇ ಕೊರ್ಪುನ ಕೆಲವು ಕಾರಣಗಳುಂಡು ಘಟನೆ ಉಪ್ಪುಂಡು ಅಂಚ ಇತ್ತಿನ ಪುಕ್ಕ ತುಕ್ಕ ಇಂದಕ್ಕೆ ಮತ ಉಪ್ಪು ದೇಶ ಮತ ಗಲಾಟೆ ಮತ್ತು ಮಾತ ಸರಿ ಅಂತಪ್ಪೆ ಈ ಪೋಲ ಯಾನ್ ಪೋಪೆ ಪೋಪನ ಯಾನ್ ಪೋಪೆ ತಯಾರನ ಇತ್ತೆ ಅಪ್ಪಗ ಮಿಯೇನ ನಿನ್ನ ಆರಿ ಮಂಡೆ ತಿರ್ಗಾಯಿನಿ ಆಡ ಪಾತಿರಂತು ಯಾಕೆಂದರೆ ಯಾಕೆಂದ್ರೆ ಸ್ವಾತಂತ್ರ್ಯ ಬಲ ಎದುರು ಬಲ ಎದುರು ಬಲ ಅನ್ನಮೆ ನಿನ್ನ ಮಂಡೆ ಎತ್ತಿನ ಕುಜಾಲ್ ಮಾತ್ರ ತಾಳ್ದಿನ ಉಲಾಯ್ತ ಬಂಡುಲ ತಾಳ್ದಿಲ್ಲ ಬೊಂಡುಂಡು ಬೇ ಉಂಡ ನೀಕ ಆಲೋಚನೆ ಅನ್ಪಿನ ಸತ್ಯಕ್ಕೆ ಆನೆ. ನಿನ್ನ ಮಗಲ ಅಲ್ಪ ಕಂಡನೆ ಲಡಾಯಿ ಮಾಡ್ತು ಇಲ್ಲಾರ ಕೊಳ್ಳುತ್ತಾಳು ಇಯಾದ ವಿಚ್ಛೇದನ ಕಾಗಜಿ ಕಡಪದ ತರೆ ಸರಿಂಡ എനിക്ക് ಬೊಕ್ಕದಾನೆ ಆ ನಿಚ್ಚನ ಪೊನ್ನನ ಜೀವನಾಪ್ನ ಗೊತ್ತು ನನಗೆ ಏರ್ ಬಣ್ಣ എനിക്ക് ಏರ್ ಬಣ್ಣ ದಾನೆ. ಆನಾಗ ಪೂರ್ಣತೆ ಬರ್ಪುನ ಏಪ ಏಪ. ಪೊಣ್ಣ ಇಬಕ್ಕ ಪೊಣ್ಣು ಒಟ್ಟಿಗೆ ಬತ್ತಿ ಒಕ್ಕ ಗೊತ್ತಾಡುತ್ತಾ ಅಂಚಿನ ಈಶ್ವರ ಅನ್ಲ ಆಯ್ ಪುರುಷ ಆಯ್ನ ಏಪ ಏಪ. ಪಾರ್ವತಿ ಬಂದ್ಪುಣ ಚಿತ್ನ ಪ್ರಕೃತಿ ಆಯನ ಒಟ್ಟಿಗೂ ಸೇರಿ ವೈಕ್ಯ ತೆರಿನಕ್ಲು ಬಂತನೆ ಯಾವನೇ ಒಬ್ಬ S L C ಹುಡುಗನ ಹಿಂದೆ ಯಕ್ಷ ಚಾಲ್ಸಿ ಗೊತ್ತಾಡುತ್ತಾ ಎಸ್ ಎಸ್ ರಡ್ಲತ್ತವು ಬೊಕ್ಕ ಆಯ್ನ ಒಂದು ಎಸ್ ಎಚ್ ಅಂడి ಯಶಸ್ವಿ ಗೊತ್ತಂಡ H D F C ಬೊಟ್ಟೆ ತುರುಟೆ ಬಡ್ಕ S S I T ಐನ್ ಗುಡ್ಲೆ ಮಾರ ಯಶಸ್ವಿ ಒಂಜಿ ಎಡ್ಡೆ ಆಯ್ನ ಆನನ ಪಿರಾವು ಒಂಜಿ ಪೊಣ್ಣನ ಕೈವಾಡೆಪ್ಪು ಒಂಜಿ ಆಲಾಯಿನ ಆನನ ಪಿರವು ಕೆಲವು ಪೊಣ್ಣುಳ್ಳ ಕೈವಾಡ ಅವು ಈರೆಂತುನೆ ಗೊತ್ತಾಪ್ಜ ಗೊತ್ತಾಯ್ತಾ ಆ ಅಪಗ ನನ್ನ ಪೊಣ್ಣು ಎಲ್ಲಿ ಅಪ್ಪನಂತೆ ಎಂತ? ಇಲ್ಲ ನಿಕ್ ದಾಲ ಬರ್ಚಿ ನಮ್ಮ ದೇಶದ ಏತೋ ಸುದೆಕ್ಕುಲುಲ್ಲ ಒಂಜಿ ಸುದೆಕ್ಕ ಅನ್ಲ ಆನುಲೆನ ಪುದರುಂಡ ಉಂಡತ್ತ ಉಬಾರಡು ಕುಮಾರದಾರ ಕುಮಾರದಾರ ಬಂಡ ಎಂಜಿನ ಎಂಜಿನ ಕುಮಾರ ಬಂಡೆಂಚಿನ ಅವ್ವನ್ ಕುಮಾರೆ ಬಂಡ ಕುಮಾರದಾರ ಬಂಡೆ ಕುಮಾರಿ ಕುಮಾರದಾರ ಬಂಡೆ ಅವು ಕುಮಾರೆ ಪೋದಲ್ಪ ದಾರೆ ಮೈತ್ರಿ ದಾರೆ ಮೈತನತ್ತೆ ಕುಮಾರ ಬಂಡ ಜವನಿ ದಾರ ಬಂಡ ನೂಲು ಆಯ್ ನೂಲು ಪಾಡ್ನ ಸುದ್ದೆ ಓ ಆನೆ ಕೆಬಿಲ್ದ ಹಂಡೆ ಕುಲ್ಲಾಲೆ ಆಯ್ ಕೂಡ ಸುಬ್ರಹ್ಮಣ್ಯ ಸುದೆಕ್ಕಲೆಗೆ ಪೂರ ಪೊನ್ನುಲ್ಲ ಬುದಾರು ದಾಯಿ ದಾಯಿ. ನಮಕ್ ಜನ್ಮ ಕೊರ್ಪುನಾಲ್ ಪೊಣ್ಣು ನಮನ ಸಾಂಕುನಾಲ್ ಪೊಣ್ಣು ನಮನ ತುಂಬಿನಾಲ್ ಪೊಣ್ಣು ಬೀಜನ ಗಾಳಿಗಳು ಅಂಶ ಇಪ್ಪುನ ಹೂಕೆಂದ ಪೊನ್ನನ ಅಂದು. ಪೊತ್ತುನ ಸೂಕು ಪೂರಕ ಏರಿಂದು ಕೇಂದ ಪೊಣ್ಣು ಅಂದು. ಅಪಗಂದಾಂಡ ಜನನ ಮರಣ ನೆಕ್ ಮಾತೆಕಲ ಆದಿ ಮಧ್ಯ ಅಂತ್ಯ ರಹಿತ ಏರಿಕೆಂದ ಪೊಣ್ಣು ನಾನ ಬೊಡ್ಚಿ ಪೊನ್ನನ ಒಂಜಿ ನಮ್ಮ ಒಂಜಿ ಆರಾಧನಾ ಜಾಗ ಹಿಡ್ದು ಈತ ಬಂದದ್ದು ಪ್ರತಿ ಒಂಜೆಕ್ಕಲ ಪೊನ್ನನು ಒಲಿಸವು ಗೊತ್ತಾಣ ಬೊಡ್ಚಿ, ಬೊಡ್ಚಿ. ಬಿಡು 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 ಈ ಅಮ್ಮ ತಪ್ಪ ಕಿತ್ತದಲ್ಲ ಬಿಡು ಬಿಡು ತುಂಬುದೇನೆ ಬಾತಾರೆ ಹಾ. ಇತ ನಮ್ಮ ಪುರಾಣ ನಮ್ಮ ಪುರಾಣ ಅದೇ ತೊಂದ ರಾಮಾಯಣ ಏರೆಡ್ದಾಯಿನಿ ಏರೆಡ್ದಾಯಿನಿ ಒಂಜಿ ಪೊನ್ನರ್ದಾಯಿನಿ ಬಿಡು ಮಹಾಭಾರತ ಏರೆಡ್ದಾಯಿನಿ ಏರೆಡ್ದಾಯಿನಿ ಒಂಜಿ ಪೊನ್ನರ್ದಾಯಿನಿ ನಮ್ಮ ಪನಿಯರ ಸೀದಾ ಪಂಡನಾಯಿ ಏರೆಡ್ದಾಯಿನಿ ಯೋಚನೆ ಮಾಡ್ತು ಮಹಾಭಾರತ ಪೊನ್ನಾಡ್ತು ನಡ್ತೀನಿ ವಾ ಪೊನ್ನಾಡ್ತು ನಡತಂಡೆ ವಾ ಪೊನ್ನಾಡ್ದು? ಅತಿರೇಕ ಮಲ್ತನ ಪೊನ್ನಾಡ್ತು ನಡತಂಡೆ ಆಹಾ. ಅಂದ ಹಾ. ಕೌರವೆ ಜಾರ್ತ ಪುರ್ನಗ ಮಣಿಪಂದಲ್ಪ ದ್ರೌಪದಿ ಉಂತುದನ ಮಹಾಭಾರತ ನಡತಾರೆ ಇದ್ಯಾಂಡಿ ಹಾ. ಮಹಾಭಾರತೋಡು ಕಡೆ ಮುಟ್ಟಲ ಬಂಗವತ್ತಿನ ಏರು ಕಷ್ಟ ಅನುಭವಿಸೇನೇರು ದ್ರೌಪದಿಯೇ ಹಾ. ಕಡೆಕ್ ಹೋದ ಆನುಲೈನ್ ಸರಿ ಮಾಡ್ತೀನಿ ಹಾ. ರಾಮಾಯಣ ಬಿಡು ಪೊನ್ನಾಡ್ತು ನಡ್ತಾನೆ ವಾ ಪೊನ್ನಾಡ್ತು ನಡ್ತಂಡೆ ವಾ ಪೊನ್ನಾಡ್ತು. ಕಂಡನೆನ ಪಾತ್ರ ಕೇನಂದನ ಪೊನ್ನಾಡ್ತು ನಡ್ತಂಡೆ ಒಂಜಿ ಜಿಂಕೆಲಿ ಕೇಂದ್ರ ರಾಮದೇವರು ಅವು ರಕ್ಕಸೆನ್ನ ಮಾಯ ಅಂದು ಬೊರ್ಚಿಂದು ಸೀತಪ್ಪ ಪಣ್ಣಕ ಮಣಿಪಂಡ ಕೊಡುತ್ತನ ರಾಮಾಯಣ ನಡಪೇರಿ ಜನ ಕಷ್ಟ ಅನುಭವಿಸೇನೆ ಏರಿ ಏರಿ. ಏರಿ ಸೀತಾದೇವಿಯ ಕಷ್ಟ ಅನುಭವಿಸೇನೆ ಇವರ ಮಣಿಪಂದ ಕುಲ್ಲು ಮಾರೆ ಒಬ್ಬೊಬ್ಬ ನಾರಾಯಣ ದೇವರು ತಿಗಲೆಡೆ ಜಾಗೆ ಹೊರ್ತೇನೆ ಬೊಕದಾನೆ ನಾರಾಯಣ ದೇವರು ಚಿಗಾಲೆಡ್ ಜಾಗ ಹೊರ್ತೇರಿ ಏರ್ ಬನ್ನಿ ಏರ್ ಬನ್ನಿ. ಚಿಗಾಲೆಡ್ ಬನ್ನಿ ಅಲ್ಲಿ ಅವು ಬೊಕ. ವರ್ಗ ಸ್ಥಳ ವರ್ಗ ಸ್ಥಳ ಅತ್ಯ ವರ್ಷ ಸ್ಥಳ ಸ್ಥಳ ಏ, ವೃಕ್ಷಸ್ಥಲ ಹಾ ತಿಗಲೆ ಗೊತ್ತಾಣ ಬರ್ಚಿ ನಮಕ್ ರಾಮಾಯಣ ಬರ್ಚಿ ಮಹಾಭಾರತ ಬರ್ಚಿ ಪೂರ ಕ್ಲಸ್ ಕಲಿಯುಗ ಕಲಿಯುಗ ಬರ್ಕ. ಒಂಜಿ ಪೊನ್ನ ಸಾವಿರ ಒಂಜಿ ರಟ್ಟು ಉದಾಹರಣೆ ಕೊರು ಒಂಜಿ ರಟ್ಟು ಬರ್ಚಿ ಒಂಜಿ ಜನ ಬಾರಿ ಮಲ್ಲ ಭಾಗವತೆ ಎಂದು ಪುದಾರು ದುಂಬುದ ಪುರ ಮಲ್ಲ ಮಲ್ಲ ಮೇಲೊಡಿತ್ತುಂಡು ನರಮ್ಮಣಿ ಮೂಸೊಂದಿಜ್ಜಾಂಡು ಆ ಜನಕ್ಕೆ ಒಂಜಿ ಮರ್ಯಾದೆ ಬತ್ತು ನೀ ಅಪ್ಪ ಕಾಸಿ ಪಟ್ನಾಡು ಒಂಜಿ ಪೊಂಜೋನು ಮದಿಮೆ ಆಯಿ ಬೊಕ್ಕ ಆ ಜನ ಭಾಗವತೆ ಎಂದಾಯಿ ಬಿಡು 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 ಆ ಜನ ಒಂಜಿ ಮಂದಾರ ಕುಂಬ್ರದಲ್ಲಿ ಪೊಂಜನ ಆ ಜನ ತಿಕ್ಕಿನ ಕಳ್ಳ ಪೆಟ್ಟಿದಿನ ಒಂದೇ ಇತ್ತಲ್ಲ ಆ ಜನಕ್ಕೆ ಆ ಜನಕ್ಕೆ ಒಂಜಿ ಮರ್ಯಾದೆ ಆಗ್ತದೆ ಆ ಜನ ಒಂಜಿ 35-40 ಲಕ್ಷದ ಗಾಡಿ ತೆತ್ತ ನೀ ಅಪ್ಪ ಆ ಜನತ್ತ ಇಲ್ಲದೆ ಒಂಜಿ ಪೊಣ್ಣು ಬತ್ತಿ ಬೊಕ್ಕ ಅಂದ ಬಿಡು ಆ ಕಡಬದೋರಿ ಸಪುರ್ರೆ ಕೂಲಿಪುರ ಎದುರು ದಾಲಜ್ಜಿ ಮೂಜಿ ಸರ್ತಿ ಕಂಡದೆನ್ನೆ ಬರ್ತಿ ಸೈಪ್ಯಾನ್ ದಾಲಜ್ಜಾನ್ ಕಂಡದೆನ್ನೆ ಬರ್ತಿ ಕಂಡದತ್ತ ಕಂಡದೆನ್ನೆ ಗೊತ್ತಾಪುನ ಆಹಾ ಕಂಡಗ ಬುಡ್ಪುಣ ಎಣ್ಣೆ ಬರ್ದು ಸೈಪ್ಯಾನ್ ಇತ್ತು ಆ ಎಲ್ಲ ಇನಿಕ್ಕಾನಗಂದ ಈ ನಮೂನೆದ ಬಂಗಾರ ಮಲ್ಪಾದಿ ಒಂದು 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 ಆಯಣ ಈತ ತೋರದ ಈತ ತೋರದ ಆಯ ಮಲ್ಪಾಯಿನಿ ಎಂಚ ಎಂಚ ಆನ ಇಲ್ಲಡೆ ಒಂಜಿ ಪೊಣ್ಣು ಬತ್ತಿ ಬೊಕ್ಕ ಆಕಲ್ನ ಬುಡು ಬಡ್ಕ ನನ್ನೋರಿಯನ ಮನ್ಪೆ ಆ ಕೋಟಬದವು ದೇವರು ಇಲ್ಲಿ ಗೊತ್ತುಂಡ ದಿನೇಶ್ ಎಂದು ಕೂಲಿಪುರ ಇಡೀ ಬಾಯಿಡು ಕೂಲಿ ಕೂಲಿ ಬಾಯಿಡಿದ್ದೆ ಬೆರಿಟ್ಟು ಅಂಚತ್ ಇಡೀ ಕೂಲಿ ಇತ್ತನೆ ಆಯ್ ಕಡೇಕ ಆಟ ಬುಡ್ಸಿ ಬಂಡದ ಆಟ ಬುಡ್ದು ಗೂಡಂಗಡಿ ಮಲ್ತು ಒಂಜಿ ಲತ್ತು ರಡ್ ರಡ್ ಕಾವೂರುಡ್ಲ ಎಯ್ಯಾಡಿ ಎಯ್ಯಾಡಿಲ್ಲ ರಡ್ಡು ಗೂಡಂಗಡಿ ಮಲ್ತಿದ್ದು ಐಟ್ಲ ಬಡ್ಡಿ ದಾಖಲೆಗೆ ಕಾಸು ಕೊರ್ರ ಆವಂದೆ ಕಡೇಕ ಬಡ್ಡಿ ದಾಖಲು ಬೆರಿ ಬರ್ತದೆ ಜೋಡಿಜ್ಜಂತೆ ಜೋಡಿಜ್ಜಂತೆ ಪಡೀಲಿ ಮುಟ್ಟ ನಡತ್ಬೋದು ಪಡೀಲಿ ಕುಡ ಮಂಗಿಲವದಾವು ಮುಟ್ಟ ಬಲ್ತಿದ್ದು ಆಲ್ಪಾರ್ದ ಬೊಕ್ಕ ಇಲ್ಲಡೆ ಬೋನಾಗ ಇಲ್ಲಲಿ ಇರಲಜ್ಜಂದೆ ತುತುದು ನಾ ಕಂಬ ಇದೆ ಪಕ್ಕ ಸಿಗಬಾರ್ದು ಬಲ್ಲದೆ ತೊಂದು ಸೈಪ್ಯಂದು ಪೋಯಿನ ಎಲ್ಲ 75 ಲಕ್ಷದ ಇಲ್ಲು ಕಟ್ಟಿ ಮುರಣಿ ಎಂಚ ಎಂಚ ಆನ ಇಲ್ಲಡೆ ಒಂಜಿ ಪೊಣ್ಣು ಬತ್ತಿ ಬೊಕ್ಕ ಆಂಡ್ ಮಾತೇನಲ್ಲ ಮರ್ಯಾದೆ ಇತ್ತಾನ ನನ್ನೋರಿಯನ್ನು ಬುಡ್ಪುಂಡೆ ನಲ್ಲ ಬಂಕ ಏನಂಬೆ ಒರಿ ಗುರುವಾಣಿಕೆ ಇರುತ್ತ ಎತ್ತಿ ಇತ್ತೆಲ್ಲ ತುಯರ್ದಿಕ್ಕೆ ಅಮ್ಮಸರ ಗೋಲಿ ಬಜೆ ತಲಕ ಒಯ್ಟೆ ಒಯ್ಟೆ ಮತ್ತಂಚ ಪುಂಕಿ ತೋರದ ಕಪ್ಪೆ ಆಯೆ ನಮ್ಮನೆ ಇತ್ತವಂಡ ಮೂಂಕು ಮುಟ್ಟ ಗಂಡಸರ ಪರ್ದು ರಂಗಸರಡು ಏಸ ಮಲ್ತ ಅಲ್ಪನೇ ಕಕ್ಕದು ದನಿ ಕೊನದು ಮೂಜಿ ಮೂಜಿ ಸರ್ತಿ ತೋಡುಗು ದಕ್ಕನ ಇಲ್ಲ ಮುರಾಣಿ ಮುರಾಣಿ ಒಂಜರೆ ಕೊಟ್ಟಿದ ಇಲ್ಲು ಕಟ್ಟಿನ ಎಂಚ 35 ಲಕ್ಷ ಎಂಚ ಎಂಚ ಒಂಜಿ ಪೊನ್ನಾಯನ ಇಲ್ಲಡೆ ಬತ್ತಿ ಬುಕ್ಕ ನಮ್ಮ ಬೇತ ಬಾತಾರೆ ಅಂದ ಬೇತ ಬದ ಅತ್ತಮೆ ಇಂದ ಸೀದಾ ಪನ್ಪೇನು ನಮ್ಮ ಇಡೀ ದೇಶಡು ದಕ್ಷಿಣ ಕನ್ನಡ ನಡತನಾತು ವಿಚ್ಛೇದನ ಒಲ್ಪನ ನಡಪುಜಿಗೆ ಕಾರಣದಾನೆ ಬನ್ನಿ ನಿನ್ನ ಲೆಕ್ಕ ಮಂಡೆಡು ಬೊಂಡುತ್ತು ಆಲೋಚನೆ ಉಂಟು ಶಕ್ತಿ ಇದ್ದನ್ನು ಅಮ್ಮಲ್ಲುತ್ತು ನೆಟಿಯ ಮರ್ಮಯ ಬಂಡ ಮಗ ಲೆಕ್ಕ ಮಗಲು ಪೋದು ಮರ್ಮಯಡ ಲಡೈ ಮಲ್ತದ ಇಲ್ಲಡೆ ಬತ್ತಿ ಬೆಟ್ಟಿಗ ನಿಕ್ಕು ನೋತೇನ ನೆರಿಯೇನ ಅಂಚನ ಇಂಚನ ಕೆಂದು ಅಟಿಲ್ದ ಕೊಂಡಿಡು ಕುಲ್ಲವನತ್ಯ ಮಗಳ ಕತ್ತನ ಮರ್ಮಯನ್ಲೆತ್ತದು ದಾದ ಮಗ ನಿಕ್ಲೆಗೆ ಎನ್ನ ಮಗ ಮಗಳಿಗೆ ಈ ಪೆಟ್ಟುಬಾಡಿಗೆ ದಾದ ವಿಷಯ ಎಂಚಿನ ಅಂದು ಕೇಂದ್ರ ಪಂಚಾಯತ್ಗೆ ಮಲ್ತದು ಸಂಸಾರ ಒಟ್ಟು ಮಲ್ಪುನಂಜಿ ತಾಕತ್ತ ಅಮ್ಮಲ್ಲ ನಿಕ್ಲೆಗೆ ಇಜ್ಜೆಯ ನಿಕ್ಕಲು ತೆರಿನಕ್ಲು ಇಂಚ ಮಲ್ತನ ಎಂಚ ಜೋಕ್ಲನ ಜೀವನ ಹಾಲಾಪನೆ ತೇರ್ನ ಮತ್ತ ಜೀವನ ಹಾಲಾಪನ ಗೊತ್ತುಂಡೆ ಅಲ್ಲ ಜೀವನ ಹಾಲಾಂಡಿ ಆಯನ ಜೀವನ ಹಾಲಾಂಡಿ ಐನು ತೂತ ಆಯನ ಜೀವನ ಹಾಲಾಂಡಿ ಇಂಚಿಡ್ದು ತೂತ ನಿನ್ನ ಜೀವನ ಹಾಲಾಂಡಿ ಬೋಡನ್ನು ಮಾತ ನರಮಾಣಿ ತುಳ ಸಮಾಜಡು ನಮ್ಮ ಎಡ್ಡೆಡು ಎಡ್ಡೆ ಒಂಜಿ ಪೊರ್ಲುದ ಒಂಜಿ ಸ್ವಚ್ಛತನ ಅಂಗಿಪಾಡ್ಯನ ನಿನ್ನ ಬಗ್ಗೆ ನಂಜಿ ಕಾರ್ಯದ ಏತು ಜನಲ ತಯಾರಾಪೇರಿ ಗೊತ್ತಾನ ಈ ಎಂಚನೇ ಮರಲಿರ್ಲೆಕ್ಕ ತಿರ್ಕೊಂದುಪ್ಪು ನೀನನ್ನು ಸರಿ ಮಾಡ್ತಾರೆ ಏರ್ಲ ಬರ್ಪುಜೇರಿ ನರಮಣ್ಯಾಗ ಈ ಬೊಚ್ಚಂದನೆ ಮಲ್ಪೊಡ್ದು ನಿನ್ನ ಮಿತ್ತ ದ್ವೇಷ ಬರೋಡ್ದಂಡ ಲೆಕ್ಕೊಡ್ದೆಚ್ಚ ಎಡ್ಡೆ ಮಲ್ತನ ಇದ್ದಿನ ಲೆಕ್ಕೊಡ್ದೆಚ್ಚ ನಾಲ್ಕು ಜನ ಈ ಎಡ್ಡೆ ನನ್ನ ನಿಕ್ಕ ನಂಜಿ ಕಾರ್ಯ ಶುರು ಮಾಡ್ತೇರಿ ನಿಮ್ಮ ಮಾತ ಬೋಡೆಯ ಇತ್ತ ಪಿದ ಹಿಡ್ದು ನಿನ್ನ ಇಲ್ಲದ ಬಗ್ಗೆ ಎಂಚಿನ ಅನ್ಪೇರು ಗೊತ್ತು ನನಗೆ ಗೊತ್ತುನ ಬಕ್ಕ ಯೋಚನೆ ಮಲ್ಪಲೆ ಚೂರ ಅಲ್ಲ ಗುರಿಕಾರ ನಾನೇ ಎನ್ನ ಕಣ್ಣನು ಬುಲಪ್ಪ ಕುಸಲ್ದ ಅದನ್ನ ಪಾತೇರ್ ದಿಪ್ಪೆ ಅಣ್ಣ ನಮ್ಮ ಇಲ್ಲದ ಮುದ್ದೆ ಇಲ್ಲದ ಜಾಲ್ಡೊಂಜಿ ಊತದ ನಡ್ನ ಅನ್ಲ ಐಕೊಂಜಿ ನಾಲು ತಮೇರ್ನ ಕೊರ್ಪ ಅಂದು ದಾಯ ಪನಗೆ ಒಂಜಿ ಪೆತ್ತ ಬತ್ತ ಬಾಯಿ ಬಾಡ್ರ ಬಲ್ಲಿ ನಮ್ಮ ಕಂಡಡ ನಟ್ಟಿ ಮಲ್ ತಂದಂಡ ಐಕೊಂಜಿ ಬೇಲಿ ಬಾಡ್ಬ ಕೈಕಂಜಿಲ್ ಬೇಲಿ ಲಾಗ್ಯಾರ ಬಲ್ಲಿ ಆ ಬೇಲಿಯೇ ಬತ್ತ ಆ ಬುಲೆನ್ ತಿನ್ಪುಡು ಅಂದ ಬೊಕ್ಕ ಕೈಕಂಜಿಲಿನ ದೂರ್ದು ದಾದ ಪ್ರಯೋಜನ ಅಪ್ಪಂಡ ಜೋಕುಲ ಪಾಲಗ ಬೇಲಿ ಆದಿಪ್ಪುಡ ಆಯ್ನಂಚಿತ್ನ ಅಪ್ಪೆಮ್ಮೆ ಆಯ್ನಂಚಿತ್ನ ಎಂಕುಲು ಎಂಕುಲು ಇಂಚ ಮಲ್ಪರ ಕಾರಣದಾನೆ ಮೋಕೆ ಬೋಡು ಅತಿ ಅಂಡ ಅಮೃತಲಾ ವಿಷಾಪುಂಡು ಓಡೆ ಮುಟ್ಟ ಮೋಕೆ ಬೋಡು ಓಡೆ ಮುಟ್ಟ ಮಗಲಾಯ್ನಾಲ್ ಕಂಡನಿಯನ್ನು ಬುಡ್ದು ಬನ್ನಾಗ ಆಲೆನ ಪಜಮಾನಿ ಲೆಕ್ಕ ಅಮ್ಮೆ ಆಯ್ತು ಓಡು ಅಪಗಾಲೆಗೆ ಕಂಡನಿಯನ ಬಿಲೆದಾನೆ ಅಂದ್ ಗೊತ್ತಾಪುಡು ಅಂದು ಅಪಗ ಸಂಸಾರನ ಹಾಲು ಮಲ್ಪೊಡಾಯಿನ ನಿಜವಾದ ಕಂಡನಿ ಬುಡೆದಿ ಮಾತ್ರತ್ತು ಅಕ್ಕಲ್ನ ಪಿರಾವುಡಿಪ್ಪುನಂಚಿತ್ತನ ಅಪ್ಪೆಮ್ಮೆ ಆಯಿನಂಚಿತ್ತನ ಎಂಕುಲು ಪನ್ಪುನ ವಿತ್ತ ಅರ್ಥಾಂಡಮ್ಮ. ನನೊಂಜಿ ಪಾತೆರ, ಸಂಸಾರ ಪನ್ಪುನ ಮೂಜಕ್ಷರದ ಶಬ್ದ, ನಡುಟೊಂಜಿ ಸೊನ್ನೆ, ಆ ಸೊನ್ನೆನ್ ದೆಪ್ಪುಗೆ ಅಪಗಂದಂಡ ಸಂಸಾರ ಸಸರಾವರ ಒಂಜಿ ಸೊನ್ನೆ ದೆತ್ತಂಡ ಯಾವುಂಡು ಅಂದು. ಈತ ಮಲ್ಲ ಸಂಸಾರ ಸಸರಾವರ ಎನ್ನ ಲೆಕ್ಕ ಒರಿ ಅಮ್ಮೆ ಇತ್ತಂಡ ಯಾವುಜ ಅಂದು. ಐಕ ಬೋಡಾದಿ ಇನಿಕ್ ಬುಡಿಯ ನನ್ನ ಸಂಸಾರ ಸಂಸಾರಾದಿಪ್ಪರ ಆ ಸೊನ್ನೆದ ಲೆಕ್ಕ ಯಾನ್ಲ ಮೊಕ್ಕಲ್ನೊಟ್ಟಿಗೆ ನೇಲೊಂದಿ ಕೋಪನ್ನ ಕಡಪಡು ಬಾತ ಯಾನ್ಲ 25 ದಿನ ಹೋದ ಆಯನೊಟ್ಟಿಗೆ ಗುರು ಇಂದ ಬುಡೆದ್ದಿ ಪಂಡನ ನಮ್ಮ ಇಲ್ಲಡೆ ಬರ್ಪನ ಬೇಳೆದಾಲತ್ತಿ ಬುಡೆದ್ದಿ ಪಂಡ ನಮ್ಮ ಅರ್ಧಾಂಗಿಂದ ಬಂತೀರಿ ದಯ ಗೊತ್ತನ ನಮ್ಮ ಒಂಜಿ ಅರ್ಧ ಅಂಗದೆಲಕ ಜೀವನ ಪಂಪನ ಅರ್ಧವಾಸಿ ಜವಾಬ್ದಾರಿ ಅಲೆಗ್ಲ ಇಪ್ಪುಂಡು ಆನನ ಎಡ್ಡೆಡ್ಲ ಇಪ್ಪುಂಡು ಆನನ ಹಾಲಿಡ್ಲ ಇಪ್ಪುಂಡು ಕಂಡನೆ ಐನೆ ಅಲೆನ ಬೇಳೆದೆಲಕ ಬೇಳೆದಾಲ ಲೆಕ್ಕ ತೂವನ್ನತ್ತು ಪೊನ್ನ ಗೊರ್ತಿಗೆ ಮನಸ್ಸುಂಡು ಆಳು ನನೊಂಜಿಲ್ಲಡ್ದು ಬತ್ತನಾಲ ಅಂಡಲ ನಮ್ಮ ಲೆಕ್ಕನೆ ಅಲ್ಲ ನರಮಾನಿ ಪಂಡದು ನಮ್ಮ ಏಪ ವ್ಯವಹಾರ ಮಲ್ಪ ಓಲ್ಲ ನಮ್ಮ ತಪ್ಪುದು ತತ್ತದು ಪೋಪುಜೆ ನಿನ್ನ ಲೆಕ್ಕನೆ ತಾಳಿ ಗೊತ್ತಾಪ್ಜ ತೆರಿನಾರೂರಿ ಪಂತೆರಿಗೆ ಮಡದಿ ಮನೆಯ ದಾಸಿಯಲ್ಲ ಮನೆಯ ಮಹಾಲಕ್ಷ್ಮಿ ಕುಟುಂಬದ ಭಾಗ್ಯಲಕ್ಷ್ಮಿ ಪೊಣ್ಣನು ಲಕ್ಷ್ಮಿ ಲೆಕ್ಕ ಆರಾಧನೆ ಮಲ್ತರ ನಮಲ ಎಡ್ಡೆಪ್ಪ ದಾದ ಮಲ್ಪ ಒಂಜಿ ಪೊರ್ತು ಏನ್ ದಣ್ಣೊಂಚೂರು ಅಧಿಕ ಪ್ರಸಂಗ ಮಲ್ತರಿಯ ಬೊಕ ಬುಡೆದಿಗೆ ಹಾಕದು ಕಂಡನಿ ಪುರುಷತ್ವನು ತೋಜವಣತ್ ಬುಡೆದಿನ ಪೊರ್ಲುಡು ತೂಪುನಯೇ ಕಂಡನಿ ಆಯ ಪುರುಷತ್ವನು ತೋಜವಡು ಅಂಚಾದೆನ್ನ ತಪ್ಪುನು ಮಾಪು ಮಲ್ಪಲಿ ಬುಡೆದಿನ ಅಲ್ಲೇ ತೋಪೆ ತೋಪ ತಂದ ಇರಲ್ಲ ಈ ಉಂತೋಂದತ ಮಂಡೆಗಂತ ಬಾಡ್ದು ನೆಟ್ಟು ಮುಕ್ಕಾಲ್ವಾಸಿ ತಪ್ಪು ನಿನ್ನುಂಟು ಒಂದೇ ನಿನ್ನ ಇಲ್ಲಲು ನಿನ್ನ ಮಗಿ ಬತ್ತು ನನೊಂಜಿ ಇಲ್ಲಡ್ದು ಬತ್ತನ ಪೊಣ್ಣಾಗಿ ಇಂದ ಮಾರ ನಮ್ಮ ಒಂಜಿ ಗಾಡಿನ ತೊಂಡಲ್ಲ ನಂಗೆ ಸಾಧಾರಣ ಮುಲ್ಪಾಡ್ದು ಅಂಪನಾಟೆಗೆ ಎತ್ತೋಡ ಅಪ್ಪನ ಹೊಸ ಗಾಡಿ ಅಣ್ಣ ನಂಗೆ ಒಂಜಿ ಅಂದಾಜಿತ್ತು ಕೊಡ್ನಲ್ಲ ಅಂದ ಅಂಚಿತ್ತನಲ್ಪ ಒಂಜಿ ಪೊಣ್ಣೊರ್ತಿ ಆಯನ ಇಲ್ಲಲ್ಲ ಬದುಕನಾಲು ನಿನ್ನ ಇಲ್ಲಡೆ ಬತ್ತದ ಒಂಜಿ ತಿಂಗೊಲ್ದವಳ ಇಡಿ ಸರಿಯಾಗಿ ಅಟಿಲ್ ಮಲ್ತನದ ಅಕಲ್ ಲಡಾಯಿ ಮಲ್ಪನಾಗ ಈ ಮಣಿಪಂದ ಅಟಿಲ್ದ ಕೊನೆಡು ಕುಲ್ಲುದು ಕೂಲಿಗೆ ಕಟ್ಟಿ ಬಾಡ್ದು ತೆಲ್ತಾತ ಆಯ ಆಲೆ ಆಯಾಗ ಮಲ್ತನೇನೆ ಇಲ್ಲ ತಿಂತನೆ ತಿಮ್ಮ ಏನಾರ್ದು ಸರ್ವತಾ ತಪ್ಪಾತಂದೆಯ ತಿಮ್ಮ ತುಳಾ ಈ ಎಂಗಲ ಕುಟುಂಬದ ಗುರಿಕಾರೆ ಅದಕ್ಕೂ ಅಣ್ಣ ಈ ಪೊರ್ತುಡು ಎನ್ನ ಮಗನ ಜೀವನದ ಶೈಲಿನಿ ಬದಲಾವಣೆ ಮಲ್ತಿನ ಹರಿಕಾರೆ ಯಾನು ಎನ್ನ ಮಗನ ಮೆತ್ತಿತ್ತಿನ ಅತಿಯಾಯಿನ ಮೋಕೆ ಅತಿಯಾಯಿನ ವ್ಯಾಮೋಹರ್ದಾದ ಎನ್ನ ಮಗೆ ದಾದ ಮಲ್ತಲ ಅವೇ ಸರಿಯಿಂದ ಯಾನು ವಾದ ಮಲ್ತೊಂದು ಪೂತಿನೆ ಎನ್ನ ಇಲ್ಲಗ ಬೊಗ್ಗುನಂಚಿನ ಒಂಜಿ ಪೊಣ್ಣು ಅಲು ಬೇತೆ ಇಲ್ಲದ ಎನ್ನ ಮಗಲಾದಿತ್ತಲ್ಲ ಎನ್ನ ಇಲ್ಲದ ಮಗಲೊಂದು ಯಾನ ಅಲೆನ ಸ್ವೀಕಾರ ಮಲ್ಪೆಂದಾಂಡ ಮುಕುಲು ಕಂಡನಿ ಬುಡಿದಿ ಗಲಾಟೆ ಆಯರ ಇತ್ಯಾಂಡು ಅಂಡ್ ಐಕ್ ಅವಕಾಶ ಯಾನು ಮಲ್ತುಕೊರ್ನ ಎನ್ನ ತಪ್ಪಾಂಡು ನನ್ನರ್ಧ ಮಿತ್ತು ಹಾಲಿ ಎನ್ನ ಮರ್ಮಲತ್ತು ಎನ್ನ ಮಗಲಾದ ಯಾನು ಸ್ವೀಕಾರ ಮಲ್ಪುವೆ ನಮ್ಮ ಸಮಾಜೋಡು ಇಂಚಿತ್ತಿನ ಸಮಸ್ಯೆలు ಮಾತ ಉಂತೊಡ್ನಾಂಡ ಪ್ರತಿಯೊಂಜಿ ಇಲ್ಲಲಾಡ್ಲ ನಡಪಡಾಯಿನ ವಿಷಯದಾದ ಗೊತ್ತುಂಡ ಇಲ್ಲಡೆ ಮರ್ಮಲಾದ ಬರ್ಪುನ ಪೊಣ್ಣು ಅಕ್ಕಲು ಎನ್ನ ಮಾಮಿ ಸಮ್ಮಲೆ ಅತ್ತಿ ಕಂಡನೆನ ಅಪ್ಪೆಮ್ಮನಿ ಎನ್ನ ಅಪ್ಪೆಮ್ಮೆಂದೇ ಏಪ ಮುಟ್ಟ ಎನ್ನಿ ಬೇರು ಇಲ್ಲಡೆ ಮರ್ಮಲಾದ ಬರ್ಪುನಂಜಿ ಪೊಣ್ಣನು ಆಳು ಎನ್ನ ಇಲ್ಲಡೆ ಬರ್ಪುನ ಮರ್ಮಲತ್ತು ಎನ್ನ ಮಗಲು ಬಂಡದು ವಾ ಅಪ್ಪೆಮ್ಮೆ ಎನ್ನೇರೆ ಶುರು ಮಲ್ಪೇರಿ ಆನಿಗೆ ಇಂಚಿತ್ತಿನ ಬೊಚ್ಚನ್ನ ವಿಚ್ಛೇದನ ಮಾಡ್ಪುನಂಜಿ ಶಬ್ದನೆ ಕಡ್ಯಾಪುನ ಪಣೊಂದು ನಮಕ್ ಇನ್ನೇನು ಮಾತ ಇಂಚಿತ್ತಿನ ತುಳ ಒಂಜಿ ಇಲ್ಲಿ ಹಾಲು ಮಲ್ಪೆರೆ ಸುಲಭ ಇಲ್ಲಿನ ಒಟ್ಟು ಮಲ್ಪೆರೆ ಬಂಗ ಒಟ್ಟಾವಡು ನಂಡ ಏರು ಒಟ್ಟಾವಡು ಕಂಡನಿ ಬಿಡದಿ ಒಟ್ಟಾವಡು ಅಕ್ಕಲ್ಲ ಕಂಡನಿ ಬಿಡದಿ ಅಪ್ಪೆಮ್ಮೆ ಗೊತ್ತಾನ ಅಂಚ ನಮ್ಮ ಸಮಾಜ ಎಡ್ಡೆ ಆಪುಂಡು ಪ್ರತಿ ಇಲ್ಲಲ ಎಡ್ಡೆ ಆಪುಂಡು ಕಂಡನಿ ಬಿಡದಿನಿ ಏಪಲ ನಮ್ಮ ಮಕ್ಕಳಿಂದ ಏರು ಎಣ್ಣೆ ಬೇರೆ ಸಮಾಪುಂಡು ಮಾತ ಕಂಡನಿ ಬಿಡದಿ ಇರ್ದೆ ಸಮಾಪುನತ್ತು ಬೊಕ ಒಂತೆ ಗುರಿಕಾರರ್ಲ ಹಾಲಾಪು ಅಕ್ಕ ಗುರಿಕಾರೆ ಪೊಣ್ಣು ಹಚ್ಚಿದ ಕೊರ್ನಗನೆ ಕ್ರಮೊಜ್ಜಿಂದ ಅಂಡ ಬೊಕ ಓಡೆಗೆ ಆ ಸಂಸಾರ ಎಡ್ಡೆ ದಾದಾವು ಅವು ತಿರ್ಗದ್ ಬಾರ್ದ ಮಾರೆ ಓಡೆಗು ಪೊಣ್ಣು ಹಚ್ಚಿದ ಕೊರ್ನ ಪೊಣ್ಣನ ಇಲ್ಲಿ ಎಡ್ಡೆಪ್ಪುನ ಒಂದು ಎಡ್ಡೆ ಆನೆ ಒಂದು ಪಂಜಿ ತಿಂದದ್ದು ಕಂಜಿದ ಮೋಣಿ ಗುರುತುಲೆಕ ಮುಕ್ಕುಲು ಮಲ್ತನಕ್ಕೆ ಯಾನು ಜಾನಾಗ ಸರಿಯಾಡಿ ಅದು ಎಂಕ ಸೊಯದ್ಯಾನ ನಿಕ್ಲೆಗೆ ಅಕಾಲಿ ಜಾಂಡ ಯಾನಲ್ಲ ನಿಕ್ಕಲ್ನ ಜಾತಿ ಜಾತಿ ಈ ಸರ್ತಿ ಲೈತ ರಡ್ಡನೇ ಸರ್ತಿ ಮದಿ ಮ್ಯಾಲೆ ಕೊನೆ ಅಂಡೆ ಅಂಜಂಜಿ ಪೊಣ್ಣು ಹಚ್ಚಿದ್ ಕೊರ್ಲಿ ಕೊರು ಇನ್ನು ನಿನ್ನ ಕೈತೆ ಕೊರ್ಪೆ ಆಯ್ನ ಪೊಲಿಕೆಟೆ ಕೈಟ್ ಕೊರ್ದೇವ ನಿಂತ ಬರಡಿ ಆವಡಿ ನನ್ನ ಓಡೆ ಮಾರೆ ಅವರ ಮುಗಿಪ್ಯ ಪುನಃ ಮುಗಿ ಕತ್ತಲೆ ಆತಿಜಿ ಕತ್ತಲೆ ಓಡೆಗೆ 7 ಗಂಟೆಗೆ ಅವನು ಕತ್ತಲೆ ಅಲ್ಪ ಗುರಿಯರು ಉಂಡೊಂದು ಬೇಗ ಪೋತೇರಿಗೆಲ್ಲ ಪೋತೀರಿ ಆವಡಿ ದಾದನ ಒಂಜಿ ನಿಕ್ಕಲ್ನ ಜೀವನೋಡು ಒಂಜಿ ಬೊರ್ಚನ್ನ ನಡತ್ತಂಡೆ ಇನಿ ಮುಟ್ಟ ಎಂಚಿನ ನಡತದಿತ್ತನಲ್ಲ ಒಂಜಿ ಬೊರ್ಚನ್ನ ಕಣ್ಣಾಂದು ಎನ್ನಿದು ಇಸ ಇತ್ತನ ಕಡಪ ಬಾರ್ದ ಕಡಪಗ ಇಸ ಉಂಡತ್ತ ಒಂಜಿ ಕಡಪದ ಬುಕದೈತೆ ಇಸ ಇತ್ತನ ಎಂಚಿನತ್ತಲ್ಲ ಕಡಪ ಪಾಡ್ದು ಅಮೃತತ್ತನ ನಿಕಲೆಗಳ ನಿಕಲ್ನ ಕುಟುಂಬ ಸಂಸಾರಲ ಪಟ್ಟದಿಗೆ ತಂದು ಎಂಚಿನ ಬೊರ್ಚನ್ನತ್ತಲ್ಲ ನಿಕಲ ಮನಸ್ಸುದಳ ಇತ್ತನ ವೈಮನಸ್ಸಿನ ಮಾತ ಬಿಡ್ದು ನನದೊಮ್ಮಗು ಕಂಡನಿ ಬಿಡಿದ ಸಂತೋಷೋಡು ನಿಕಲೆ 10 15 ಜೋಕ್ಲಿಗೆ ಅಪ್ಪೆಮ್ಮಾದಿ ನಿಕಲೆ ಕೊಸಿಟಿ ಪಡ್ವಂಡದ ಬೊಣ್ಣನು ಕೂಡ ನಿನ್ನ ಕೈಟು ಕೋರ್ತು. ಅತ್ಯ ಸೋಮ. ದಾನೆಂಬೆ. ಎನ್ನೊಂಜಿ ಜನ್ಮ ಇಂಚನೆ ಅಂಡಂದತ್ತ. ದಾದಂಬೆ. ಈ ಬೆಲೆ ಎನ್ನ ಬಡಿ ನಿಂಚೂರ್ಲೆ. ತಿಕ್ಕನಾಕಲ್ನ ಪೊಣ್ಣನ್ ಒಚ್ಚಿದ ಕೊರ್ಪುನಟ್ ಎನ್ನ ಎಂಕೊಂಜಿ ಮದಿಮೆಂದಿದ್ದೆ. ತಿಮ್ಮಪ್ಪ, ನನ ಈ 14, 18, 20, 35, 40, 50 ಮುಟ್ಟದೇನು ಬಯಕಂಡ್ಲ ಐಕುಲ್ ನೀನಂತೂ ಪೂಜಾ. ತಿಕ್ಕಂದ. ನಿಕ್ಕ ನನ್ನ ಒಬ್ರು ಆತ ಇದ್ದಂತ ಒಬ್ರು ತಿಕ್ಕಂದ. ಅಪ್ಪ ನನ್ನ ವಾಯ್ದಾಯ ನಿನ್ನ. ನನ್ನ ವಾಯ್ದ ಆಯ್ನ ಅಂದತ್ತು ಒಲ್ಲ ಒರಿಯಂಡ ಪಾಂದೆ ಒರಿನ ಓಲ ಇತ್ತಂಡ ಒಂಜಿ ಆಪುನ ಇಟ್ಟೆ ಅವ ಅತ್ತಂದ ಈ ಆಪಂಡ ಒಂಜಿ ಪೊಣ್ಣುಂಡು ಪೊಣ್ಣು ಮಾತ್ರ. ಗೊತ್ತು, ಗೊತ್ತು. ಭಾರಿ ದೂರ. ಏತ್ ದೂರ ನಿನ್ನ ಜಾಗ ಮಾಡ್ದಲ್ಲ ಬಪ್ಪ. ನಮ್ಮ ಗಡಿನೇ ಬಜ್ಜಿ. ಜಾಗ ಮಾಡ್ದಲ್ಲ ಬಪ್ಪ. ಅದು ಅಂಚನೆ ಪೊಣ್ಣನ ಬಾಲ್ ಭಾರಿ ಗಟ್ಟಿ. ಅಲ್ಪ ಕೇಳಿ ಬ್ರಹ್ಮಚರ್ಯ ಸಾಲಾಗಿದೆ ಸಾಲ ಸಿಕ್ತದಲ್ಲ. ಅಂದ ಅಕಲ್ನ ಪೊಣ್ಣನ ಬಾಲ್ ಭಾರಿ ಗಟ್ಟಿ. ಅವ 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 ಅವ. ಅಕಲ್ನ ಒಂಜಿ ಎನ್ನ ಒತ್ತೊಂಡು ಪೊಣ್ಣು ಒತ್ತೊಂಡು. ಪೊಣ್ಣು ಒತ್ತೊಂಡು ತಾನೆ ಪೊಣ್ಣನ ಬಲಾಯ ಒತ್ತೊಂಡು ಬೇನೆ ಜನ. ಏ, ಎರು ಎರು ಎರು. ಎರು ಅಕಲ್ದುಂಡು. ಸರಿ ಕುಂತ್ಯ ಎನ್ನ ಪೊದ್ವೇರ ಅಲ್ಪ ಎರುಂಡು ಕಂಬಳದ ಎರು. ಹಾ. ಮದಿಮೆ. ಮುಟ್ಟರ್ಚಿ ಬೆನ್ನ ಪೊದ್ದೇರ ಬಲ್ ಬಾರಿ ಗಟ್ಟಿ ಅಪ್ಪ. ಆನಗ ಆನಗ ಆನ ಏರ ಅನ್ನಿ ನಾನು. ಆ ಪಲಾಯ ಒಪ್ಪೇನ ಜನ ಅಂದು ಒಂಚೂರು ಅನುಮಾನ. ಮಟನ್. ಆ? ಈ ಪೋಯಿನವಳು ಮಾತಾಡ್ಕೊಂಡು ವಶೀಕರಣ. ವಶೀಕರಣ. ಕರುಂಗುಳಿ ತರ್ಗ ಕರುಂಗುಳಿ. ಕರುಂಗುಳಿ ಪನ್ನೊಂಜಿ ಬೇಲ ते ಆನ್ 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 ಆನ್. ಒಂಜಿ ಅಮೃತ ವಚನ ಕೊರ್ದು. ಹಾ. ಮಾತ ಪಿದಾಡ್ದ ಪಿದಾಡ್ದು ಓ ಅಲ್ಪ ನಡೂ ಮಾರ್ಗೋಡು ಉಂಟು. ಹಾ. ಮಲ ಮಲ್ಲ ಗಾಡಿಲಿ ಬರ್ಪ. ಹಾ. ಅವು ನಿನ್ನ ಮೇಲ್ಡೆ ಪೋಣ. ಹಾ. ಆಯ್ ಬರ್ಪಿ. ಏನು? ಯಮಿ ಗೋಣದ ಬರ್ಪಿ ನೀನಲ್ಲೇ ತೋದು. ಅಪ್ಪ ಹೆಂಗ್ ಪೊಣ್ಣು? ಆಯ್ನ ತಂಗಡಿ ಮುರಿ. ಅಪ್ಪ ಎಂಕಮ್ಮ ಸಾಹಿತ್ಯ ಮದಿಮೆ ತಿನ್ನ ತಮ್ಮಿಯ ಪನ್ಪುನು. ನನ್ನ ಮೋಲು ಸರಿ ಇತ್ತನ ಅಕಲೆಗೆ ತಿಕ್ಕುಜಿ ಮಾರೆ ನನ್ನ ನಿಕ್ಕು ಓಡೆಗೆ. ಮಾಮು. ಎಂಚಲ ಅಂದ್ ಈ ಜನ್ಮಡು ಅವು ಆಸೆ ಬುಡು ಸೈಯಡ್ ಈ ಎಂಚಲ ಮಧ್ಯೆ ಚಾಲ್ ಮುಟ್ಟುದತ್ತ ಸೈಪುನ ಮುಟ್ಟ ಅಂಚೆನೆ ಇಪ್ಪು. ಆಪಿನ ಲೆಡ್ಡಿಗೆ ಆಯಿನ ಲೆಡ್ಡಿಗೆ ನಾನು ಆಯರ ಇಪ್ಪುನವಳು ಎಡ್ಡಿಗೆ. ಎಡ್ಡಿಗೆ, ಆ. ಮಂಡ್ಯ ಚಾಲ್ಪೊಚ್ಚಿ. ಆ. ಎಂಚಿನ ನೇಡು ಈತು ಬಿಡ್ತು ನಮ್ಮ ತಿಳಿತೊಂದು ಬಾಕಿದಾಗಲೇ ತಿಳಿಪ ಒಂದು ಒಂಜಾತಿ ಎಡ್ಡೆ ಸಂದೇಶ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತದ. ಅಂದ್. ಈ ಪ್ರಯತ್ನకు ಪೂರಕವಾದ ನಂಗೆ ಒಂಜಿ ಎಡ್ಡೆ ವೇದಿಕೆ ದಿಕ್ಕುತ್ತದೆ. ಅಂದ್. ಈ ವೇದಿಕೆನೆ ನಂಗೆ ಒದಗಾದ ಕೊರ್ನಕ್ಲು ಆ. ಬಂಟ್ವಾಳ ತಾಲೂಕು ಬಿಲ್ಲವ ಸಮಾಜ ಸೇವಾ ಸಂಘ ಆ. ನೆತ್ತ ಗೌರವ ಅಧ್ಯಕ್ಷರಿಗೆ, ಅಧ್ಯಕ್ಷರಿಗೆ, ಪದಾಧಿಕಾರಿಗಳಿಗೆ, ಸರ್ವ ಸದಸ್ಯರಿಗೆ, ಆ. ವಿಶೇಷವಾದ ಈ ಕಾರ್ಯಕ್ರಮದ ಪ್ರಾಯೋಜಕರಿಗೆ, ಆ. ಅಂಚನೆ ಪ್ರತ್ಯಕ್ಷ ಯಾ ಪರೋಕ್ಷವಾದ ಬೆಂತಿನ ಮಾತಾ ಕಾರ್ಯಕರ್ತರಿಗೆ, ವಿಶೇಷವಾದ ಈತು ಪೊರ್ತು ತಾಳ್ಮೀಡು ತೂದು ನಂಗೆ ಆಶೀರ್ವಾದ ಮಂತ್ರ ದೇವರಿಲಕ್ಕೊಂದ ಕಲಾಭಿಮಾನಿಲಿಗೆ ಆ. ಮಾತೆರೆಗಳ ಯಕ್ಷತಲಿಕೆ ಕೂಟದ ಪರವಾದ ಒಂಜಿ ಉಡಲ್ ದಿಂಜಿನ ಸೊಲ್ಮೆಲೆನ್ ಸಂದಾಯಿತ ಮಲ್ತನುವ. ಆ. ಮಾತ್ರ ಅತ್ ನಮ ನಮ್ಮಿನ ದೈವ ದೇವರು ಅಕ್ಲು ನಮ್ಮಿನ ದೈವ ದೇವರು ಜೀವನಡು ಆಯುಷ್ಯ ಆರೋಗ್ಯ ಸಕಲ ಸೌಭಾಗ್ಯಗಳನ್ನು ಕೊರಾಡು ಎನ್ನಿನ ಎನ್ನಿಲೆಕ್ಕ ಎತ್ತಾದ ಕೊರಾಡು ನನಾತು ಇಂಚಿನ ಎಡ್ಡೆ ಲೇಸ ನಡಪವನ ಆಸಕ್ತಿ ಆಶಕ್ತಿ ಗಡ್ಡೆಲ್ಲ ಅನುಗ್ರಹ ಮಲ್ಪಾಡು. ಬರ್ಪಿಯವ್ರ ಸಲ ನಮನೆ ಲೆಪ್ಪುಲೆ ಕೊಂಚ ಮನಸ್ಸುಲ ಕೊರಾಡ ಹಾಕ್ಲಿ. ಆಂದ್ ಪ್ರಾರ್ಥನೆ ಮಲ್ತೊಂದು ಈ ಕತೆಕ್ ಮಂಗಲ ಮಲ್ಪನಲ್ಪ ದೇವರ ಅಭಿಮಾನಿಲೆಲ್ಲ ಭಾಗವತರೆಲ್ಲ ಅನುಕೇಣೊಂದುಲ. ಭದ್ರಂ ಶುಭಂ ಮಂಗಲಂ. ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮನೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಗೆಜ್ಜೆ ಕಾಲ್ಗಳ